ಅಡ್ಡಪೂರಿಯೇ ರಾಯರೇ. ದಾಯೆ ಕಲ್ಪನ ಜಾಗೆಡ್ ಸಮವಸ್ತ್ರ ದಾಯೆ. ಅಪ್ಪ ಯಾನ್ ಸಾಲೆ ಗೊತ್ತು. ಆ, ಅವೇ ನಿಕ್ಲೆ ಪೋಲೆ ಬಣ್ಣಗ ಬೀಜದ ಗೆಲ್ಲ ನೇಲಿಯಾರು ಮೂಲ ಇತ್ತ ಸಮವಸ್ತ್ರ ಅಂಡ ಇಂಜಿನ ಅಂದು ಗೊತ್ತಿಜ್ಜಿ. ಬೊಕ ಬಂಡಿ ಉಡ್ಲಾನ್ ಪರಿ ಅನ್ಮಲ್ಲ ಭಾಗವತೆ ಅನ್ಪ. ದುಡ್ಡು ಗುತ್ತುನ ಬಿಲೆ ನರಮಣಿಯಾಗಿದ್ದಿ ಬೇರೆ. ಹೌದು. ನರಮಣಿ ಪಾತೆರಂದನ ಜಾಗಡ್ ಕಾಸು ಪಾತಿರುಂಡು. ಕಾಸುತ್ತನೆ ಎಂಚಿನನೇ ಹತ್ರವಾನ ಮಲ್ಪಾಡು, ಎಂಚಿನ ಬೊರ್ಚಂದನೇ ಮನ್ಪಾಡು. ಅಂದಪ್ಪ. ಮಿತ್ತು ಬರ್ಪುಂಡ ಬರ್ಪುಜಿ. ಹೌದು. ಕಾಸು ಇದ್ಯನ್ನ ಬೋಡಂಡ ಆಯ ನ್ಯಾಯ ಮಲ್ಪೇರ್ನೆ ಪೋವಾಡು, ಸತ್ಯನೇ ಪೋವಾಡು. ಆಯನ ಕೆಲವು ಜನ ನೆರ್ಪುನ ಪೆಟ್ಟು ತೋಡು ಬೇರೆ ಬೊಲ್ಪುಡ್ದು ಬಯ್ಯ ಮುಟ್ಟ ಕುಲು. ನಾನು ಡೊಂಕಾದರೇನು ನನ್ನ ಕೋಲು ಡೊಂಕೆ ವಿಠಲ. ಓ, ಅವು ಅವು ಇಂಚಿನ ಕೊಡ್ಬೇಕು. ಒಂದು ಗಂಟೆ ಹೊಟ್ಟು. ಗಂಟೆ. ಗಂಟೆ ಡೊಂಕಾದರೇನು ಶಬ್ದ ಡೊಂಕೆ ವಿಠಲ. ಸಾಯ್ತವನ. ರೋಹಿತ ಡೊಂಕಾದರೇನು ಚೆಂಡೆ ಡೊಂಕೆ ವಿಠಲ. ಒರಿ ಬರೆಪೆ ಒರಿ ನೆರ್ಪೆ ನಮ್ಮ ಇನ್ನಿ ಮುಟ್ಟ ಇನ್ನು ಗೆಂತಿನಕಲು ಇಜ್ಜಿ. ನಾನೆತ್ತ ಗೆನ್ಪೋಡ ಆಪಡ. ಆ, ಅವು ಪರ್ಜರ ತೀರದನೆ ಪುಂಚಿದೆ. ಸೈ ಅಡ್ಪೆ ನೀನು. ಯಾನೋ ಇಟ್ಲಜ್ಜಿ ಇಂಕದಾಲ ಗೊತ್ತಿಜ್ಜಿ. ಅಂದೊಂದು ಪಾಯ. ಅಂಗನವಾಡಿ ಇಲ್ಲ ಕಾಪು. Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಹರಿದ ಭಾಗ್ಯವ ನೀವ ಗಜ ಮುಖ. ಭರಿತ ಭಾಗ್ಯವನೀವ ಗಜಮುಖ ದುರಿತಗಳ ಪರಿಹರಿಸಿ ಪೊರೆಯೋರು. ಗಜಮುಖ ದುರಿತಗಳ ಪರಿಹರಿಸಿ ಪೊರೆಯೋ. ನಿರತ ನಿನ್ನನು ನುತಿಪೆ ಮನದಲ್ಲಿ ಹರಸು ಸುಮುಖ. ಗಜಮುಖ ನಿರತ ನಿನ್ನನು ಸ್ತುತಿಪೆ ಮನದಲ್ಲಿ ಕರಸು ಸುಮುಖ. ಭರಿತ ಭಾಗ್ಯವ ನೀವ ಗಜಮುಖ ದುರಿತಗಳ ಪರಿಹರಿಸಿ ಪೊರೆಯೋ. ನಿರತ ನಿನ್ನನು ನುತಿಪೆ ಮನದಲ್ಲಿ ಹರಸು ಸುಮುಖ ಗಜಮುಖ ಸುಮುಖ ಗಣಪ. ಗೇನುಗುಮಾನೋನೆ ಪನವಂಪಿ ಮಾನಿನೆ ಮೋನಪ್ಪಿ ಗುರು ಮಗೊಟು. ಓ ಓ ಓ ಓ. ಗೇನುಗು ಮಾನೋನೆ. ಏನೊಗು ಬಾನನೆ ವನ ಪಂಪಿ ಮಾನಿನಿ ಮೋನಪ್ಪಿ ಗುರು ಮಟುಟು ಆ ಮೋನಪ್ಪಿ ಗುರು ಮಟುಟು. ಜಾಣಗ ಬಿಲೆ ಓಲು ಗಾನದ ಇರುತಲ್ಚ, ಜಾಣಗ ಬಿಲೆ ಬೋಲು ಗಾನದ ಇರುತಲ್ಚ, ಯಾರಿರು ತೆರಿವೋ ನೋಡು. ಏನೋ ಮಾನನೆ ಮನ ಪಲ್ಪಿ ಮಾನಿನಿ ಮೋನಪ್ಪಿ ಗುರು ಮಟುಟು. ಓಯ್ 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 ಯಾನೋ ಇಟ್ಲೆಜ್ಜಿ. ಶಿಸ್ತು ಬೋಡು. ಯಾನೋ ಇಟ್ಲೆಜ್ಜಿ. ಅಲ್ಲವ ಇಟ್ಲಜ್ಜಿ. ಎಂಕದಾಲ ಗೊತ್ತು. ನರಮ್ಮಣಿಯಾಗ ಶಿಸ್ತು ಮುಖ್ಯ. ಬೊಕ ಜೀವನಡು ಶಿಸ್ತು ಇಜ್ಜನ್ನಾಯನ ಜೀವನ ಉಂಡತಿ. ಹಾ. ಅವು ತೂನಗನೆ ಗೊತ್ತಾಪುಂಡು. ಅತ. ನಡಪುಣ ನಡಕೇಡು, ಮಲ್ಪುಣ ವ್ಯವಹಾರಡು, ಪಾರ್ದನ ತುತ್ತೈತಾಡು, ಹಾ. ಪಾತೆರ್ನ ಭಾಷೆಡು ಆಹಾ. ಶಿಸ್ತು ಬೋಡು. ಅತ. ಗೊತ್ತಾಡತ್ತಿ. ಮಾತ ಶಿಸ್ತುಂಡೆ. ಹಾ. ಮೀಸೆ ಬೊಲ್ದ. ನಾನು ಏರು ಗೊತ್ತಾಂಡ. ಕುಜಲ್ ದತ್ತೀರಿ ಮೀಸೆಲ ಬುಡ್ಚ. ಏರಿ? ಮೀಸೆ ಬೊಲ್ದಾತ್ನ. ಮೀಸ ಬೋಲ್ದಾತನ ಅವು ಅನುಭವದ ಸಂಕೇತ. ಹಾ. ಗೊತ್ತಾಯ್ಜಿ? ಆಹಾ. ಆ ಮೀಸ ಮಾತ್ರ ಬೋಲ್ದಾತನ. ಹಾ. ತರೆಗುಜಲ್ ಬೋಲ್ದಾತನ ತೂತಿಜಾರ. ಓಡು ನಡು ನಡು. ಬೊಕ ಬೋಲ್ದಾತುಂಡು. ಹಾ. ಅವು ಅಂತೆ ತಡಾದ ಬೋಲ್ದಾತನ. ಹಾ. ದಾಯ ಗೊತ್ತುಂಡ? ದಾನೆ? ಅವು ಮೀಸೆಗಳ ಐಕಲ ಆತು ಎತ್ವಾಸುಂಡು. ಆ ಪ್ರಾಯ. ಹಾ, ಪ್ರಾಯಂಡು. ಹಾ. ಒಂದು 18 ನೋಡ್ದು ಬೊಕ್ಕ ಬತ್ತನತ್ತ. ಅಂದು. ಅಂಚೊಂದು ಬೇಗ ಪರಬೆ ಆತು ಆಂಡೆ ಇನ್ನೊಂಚೂರು ತಡ ಆತು. ಇಂದು ದುಂಬುಡು ಇಂಚು ಗಟ್ಟಿದ ಜೀವ. ಅಂದ. ದುಂಬುದಾದ. ಅವಿ. ಏರ್ ಗೊತ್ತಾಂಡಿ? ಏರು? ಮೋನಪ್ಪೆ. ಮೋಳಪೆ. ಮೋನಪ್ಪೆ, ದಿಷ್ಟಿ ಚಕ್ರ ಮೋನಪ್ಪೆ. ದಿಷ್ಟಿ ಚಕ್ರ. ದಿಷ್ಟಿ ಚಕ್ರ, ದಿಷ್ಟಿ ಚಕ್ರ ಅಲ್ಲೇ ಒಂದು. ಆಹಾ ಹಾ. ದಿಷ್ಟಿ ಚಕ್ರ ಪಾಡ್ದು ಏನನು ಜೋಕುಲು ಪೂರ ಮಕಾರ ಮಲ್ಪುಂಡು ದಿಷ್ಟಿ ಚಕ್ರ ಮೋನಪ್ಪೆ ಇಂದು. ಆಹಾ. ಮೋನಪ್ಪೆ ಇಂದ ಮಂಡ ಯಾನು ಮುಲ್ಪದೇ ಎತ್ತು. ಬೊಕ ಬಾರಿ ಅಂಚಿ. ಪಿದೇವ್ರ. ಆಮೆ ಬಿದೈ ಊರತ್ತೆ. ಹಾ. ಆಮೇಕ್ ಮಿತ್ತರ್ದು. ಹಾ. ಕುಂದಾಪುರ, ಕುಂದಾಪುರ. ಹಾ ಹಾ. ಆಯ್ಯ. ಹಾ. ನಾನ್ ಬಾರಿ ಎಲ್ಲಿ ಪುಣಗಣಿ. ಕುಂದಾಪುರ ಕಾಣಿ. ಹಾ? ಕುಂದಾಪುರ ಕಾಣಿ. ಕುಂದಾಪುರ ಕಾಣಿ. ಹಾ. ಅಲ್ಪ ಯಡಿಯೂರಪ್ಪರ್ನ ಮಗೆ. ಹಾ ಅಂದ. ಮೋನಪ್ಪೆ. ಇತ್ತೆ ಯಡಿಯೂರಪ್ಪ ಕುಂದಾಪುರ ಇಪ್ಪುನು. ಕುಂದಾಪುರದ ಯಡಿಯೂರಪ್ಪೇರಿ. ಹಾ, ಹಾ. ಹಿರೇಗ ಶಿಕಾರಿಪುರತ್ತ ಮಾತ್ರ ಗೊತ್ತಿಪ್ಪುನ ಗ್ಯಾಂಜನ ಎಡ್ಡೆ ಕತೆ ಮಾರೆ. ಹೌದು. ಒರಿ ಒರಿಯ ಲೆಕ್ಕ ಒರಿಯೇ ಪುಣ್ಣ ಮಾರೆ, ಯಾರು ಒರಿಯೇನ? ಆತೆ. ಬೇತೆ ಇಜ್ಜ. ಇಪ್ಪಪ್ಪ. ಹಾ. ಹೌದು. ಎಂಕಲ್ನ ಅಪ್ಪಣಕಲ್ನ ಕುಟುಂಬ. ಹಾ? ಅಪ್ಪಣಕಲ್ನ ಕುಟುಂಬ. ಅಪ್ಪ ಏತ್ ಜನ? ಏ ಯಾನ್ ಪನ್ನೆನೆ ಅರ್ಥ ಮಲ್ತೊಂಜಾರು. ಹಾ. ಅಮ್ಮೇರಿ ಯಡಿಯೂರಪ್ಪಿ. ಹಾ. ಸಿದ್ದಮ್ಮೇರಿ ಈಶ್ವರಪ್ಪಿ. ಹಾ. ಅಂಚ. ಅಂಚ. ಹಾ, ಅಜ್ಜೇರು ಸಿದ್ದಲಿಂಗಪ್ಪಿ. ಹಾ, ಪೂರ ಅಪ್ಪ. ಹಾ, ಪಲಯೆ ಚೆನ್ನಬಸಪ್ಪಿ. ಹಾ ಹಾ. ಯಾನು ಮೋನಪ್ಪಿ. ಅದ. ಹಾ. ಮಗೆ ನೆಯ್ಯಪ್ಪ. ಆ, ಆ, ಮಗೆನಯ್ಯಪ್ಪತ್ತಿ. ಹಾ. ಅಪ್ಪನಕಲ್ನ ಕುಟುಂಬ. ಅಂದಪ್ಪ. ಆಂಡತ್ತಿ. ಹಾ. ತುಯರ ಬರೆದು ವಾರ್ದನಿ. ಹೆಂಚಿನವು. ಸರ್ವಭಕ್ಷಕ ಸರ್ವ ವಿದ್ಯಾಲಯ. ಸರ್ವಭಕ್ಷಕ. ಸರ್ವಭಕ್ಷಕ ವಿದ್ಯಾಲಯ ಪಂಡ ನಮ್ಮನೆ. ಅಂಚ ಉಂಡ. ಸರ್ವಭಕ್ಷಕ ಪಂಡ ಮಾತೆರೆಗಳ ಸೂ ತೂ ಹಾ. ಅಗ್ನಿಗುಂಡತೆ. ಅಂದೆ. ಸರ್ವಭಕ್ಷಕ ಅಂದ ಪುದರುಂಡು ದಾಯ ಪನ್ನೆ. ಹಾ. ಅವು ಎಡ್ಡೆ ಹಾಲು ಪನ್ಪುಣೆನ್ ತೂಪುಜಿ. ಹಾ. ಮಾತೆಲ್ಲ ಸಮಾನವಾದದೆ ತೊಂಡು. ಅಂದಪ್ಪ. ಎಂಕಲ್ನ ವಿದ್ಯಾಲಯ ಲಂಚನೆ. ಹಾ. ಎಂಕಲೆಗ್ ಆಯ್ ಆಲ್ದೈ ಆಯ್ ಪಾಪದೈ ಇಮ್ಮೆ ಮಲ್ಲೈ ಪನ್ಪುನ ಭೇದ ಭಾವ ದಾಲ ಇಪ್ಪರ ಬಲ್ಲಿ ಪನ್ಪಿ ಕಾರಣವು ಪುನರ್ ಬರೆದು ಬಾರ್ದು ನಾತಿ. ಧರ್ಮದ ಶಾಲೆಡ ಪಾಪ. ಧರ್ಮದ ಶಾಲೆ ತನ್ನ ಧರ್ಮದ ಶಾಲೆ ಮರಲ. ಹಾ? ಅವಲ ಇತ್ತೆದ ಕಾಲೋಡು ಧರ್ಮದ ಶಾಲೆಲ ಧರ್ಮದ ಮರ್ದಲ ಕೊರ್ನುಂದಂಡ ಆಯ್ ಪೋಯಿ ಮಗಿ. ಅತ. ಅವ ಅಂದು. ಹ್ಮ್. ನಮ್ಮ ಶಾಲೆಡು ಕ್ರಯ ಉಂಡು. ಹಾ. ಕ್ರಯ ಬಂಡ ಐಕೊಂಜಿ ಈತೊಂದು ಪೂರ ಮಲ ಮಲಕ್ಲು ಕೊರ್ಪೇರಿ. ಹ್ಮ್. ಆಂಡೆ ಹಾ. ಅಂಚ ನೆತ್ತ ಒಂಜಿ ಪ್ರಧಾನಿ ಯಾನು. ಓಹೋ. ಮುಖ್ಯಸ್ಥೆ. ಹಾ. ಬೊಕ ಬೇತೆ ಬೇತೆ ಭಾಷೆಡ್ ಬೇತೆ ಬೇತೆ ಪುದರ್ಡ್ ಲೆಪ್ಪುವೆರೆ ನಾನು. ಆತೆ. ಅಂದ್ ಹಾ. ನಮ್ಮ ತುಳು ಅತ್ತ. ಅವು ಮೂಳು ಬೋಡ್ಚಿ. ಅಂದ್ ಅವು ನಮಕ್ ಬೋಡ್ಚಿ ತುಳುಟ್ಟು ಪ್ರಧಾನಿ. ಹಾ. ಪ್ರಧಾನಿ ಅಂದ್ ಪನ್ಪೇರು, ಮುಖ್ಯಸ್ಥೆ ಅಂದ್ ಪನ್ಪೇರು. ಅಂದಪ್ಪ. ಐಗುಲ ಮಠತ್ತ ಹಾ. ಬಾರಿ ಜೋಕುಲುಲ್ಲ ಮೇರೆ. ಅತ. ಬಾರಿ ಜೋಕುಲುಲ್ಲ. ಹಾ. ಏರೆ ಎಂಕತ್. ಇರೆಗ? ಎಂಕತ್ ಎಂಕತ್. ಬೊಕ? ಸಾಲೆಡ್ ಕಲ್ಪರ. ಹಾ. ಮೂಲು ಬಾರಿ ಜೋಕುಲುಲ್ಲ. ಅಂದಪ್ಪ. ಬಾರಿ ಬಂಡ ಒಂಜಿ ನಾಲ್ ನಾಲ್ವರು ಸಾವಿರ ಜೋಕುಲುಲ್ಲ. ಒಬ್ಬೊಬ್ಬೊಬ್ಬೊಬ್ಬ. ಆ. ಹಾ ಹಾ. ಪೂರ ಏರ್ಲ ಕಲ್ತು ಕಲ್ತು ಹೋಗುಜೇರು ಪೂರ ಮೂಲೆ. ಕಲ್ತದ ಪೋಪೇರಿ ಕಲ್ತದ ಪೋ ಅಂದ ಬೊಕ್ಕ ಮೂಲು ಇಂದು ಕೋರ್ದಾಗಿ ನೀನು ಸಾಂಕೊಂಡಾನೆ. ಕಾತು ಜನ ಬಾಕಿ ಇನ್ನು. ಅಂಚತ್ತು ಪೋಪನಾಕ್ಲು ಉಲ್ಲೇರು ವರ್ಷದ ವರ್ಷಗು ವರ್ಷದ ವರ್ಷಗು ಜೋಕುಲು ಜಾಸ್ತಿ ಜಾಸ್ತಿ ಬರಂದುಲ್ಲೇರು ನಮ್ಮಡಿ. ತಾಯಿ ತಾಯಿ. ನಮ್ಮ ಪ್ರತಿಷ್ಠಿತ ವಿದ್ಯಾಲಯ ಸಂಸ್ಥೆಗೆ ಇಡೀ ಇಡೀ ಕುಡ್ಲಾಡು ನಾಡ್ಲೆ ಇರಿ. ಹಾ. ಒಂಜೇ ಒಂಜಿ ವಿದ್ಯಾಲಯಡಿ ಇಂದು ಒಂಜಿನೇ ಉಂಡು ಅಂಕೇಡು ಅಂತ ಮಿತ್ತಿರ್ದು ಹಾ ಹಾ ನಮ್ಮ ಸರ್ವಭಕ್ಷಕತ ಸರ್ವ ಹಾ ಅಂಚಾದು ಪ್ರತಿ ಬಂಜೆಟ್ಲ ಭಾರಿ ಶಿಸ್ತುಬದ್ಧವಾದ ಎಂಕಲ್ನ ಮೂಲು ಐಗುಲ ಮಠೊಟ್ಟು ಹಾ. ಭಾರಿ ಶಿಸ್ತು. ಅತ ಎಂಕಲ್ ನೆಟ್ಟ ಪುರ ಒಂಜಿ ಅಪ್ಪೆಮ್ಮೆ ಪುರ ಒಟ್ರಾಸು ಬರಿಯರೆಚ್ಚು. ಹಾ, ಒಂಜಿ ಅಪ್ಪೆಮ್ಮೆ ಒಟ್ರಾಸಿ ಬರ್ರಿ. ಒರಿ ಒಂಜಿ ಅಪ್ಪೆಮ್ಮೆ ಒಟ್ರಾಸು ಅತ್ತು ಬೊಕ ಮಾತೆರೆಗ್ಲ ಒಂಜಿ ಅಪ್ಪೆಮ್ಮೆ ಅತ ಒಟ್ರಾಸು ಬರಿಯರೆದ್ದಿ. ಹಾ ಅಡೆ ಮುಟ್ಟ ಮಾತ್ರ ಪಡಿತ ಅಡೆ ಮುಟ್ಟ ಮಾತ್ರ ಹಾ. ಪಡಿತ ಉಲಾಯಿ ಬರಿಯರೆಜ್ಜಿ. ಓಹೋ ಪಡಿತ ಉಲಾಯಿ ಬರೋಡು ನಂಡ ಎಂಕಲ್ನ ಅಪ್ಪನ ದೆತ್ತೊಂದು ಐದೋಕ ಬರೋಡು. ಹಾ ಹಾ ಗೊತ್ತಾಯ್ಜಿ? ಅಂದಪ್ಪ. ಬೊಕ ಎಂಕಲ್ನ ಮೂಲು ಕೆಲವೊಬ್ಬರ ಕ್ರಮ ಉಂಡು. ಇಂಚ ಎಂಕಲ್ನ ಒಂದು ಐಗುಲ ಮಠ ಬಂಡ ಜಾತ್ಯಾತೀತ. ಹಾ ಹಾ ವಾ ಜಾತಿ ದಾಖಲೆಗಳ ಸೀಮಿತ ಅತ್ತು. ಹಾ ಹಾ ಬೇತೆ ಬೇತೆ ಮೂಲು ಎಂಕಲ್ನ ನೆಟ್ಟು ಭಾರಿ ಕ್ರಮ ಉಂಡು. ಹಾ ಬಾಕಿದ ಜಾತಿ ದಾಖಲು ಪೂರ ಎಂಚಾಲ ಬರೋಲಿ. ಹಾ ಅಂಡ ಕುಂಕುಮಳಕ್ಕೆ ಬಿತ್ತಲ ದಿವರೆ ಅಲ್ಲಿ. ಹಾ ಅದಿವರೆ ಅವಧಿಯರ್ನ ರಡ್ಡರೆ ಸಾವಿರ ದಂಡ. ಸತ್ಯ. ಅಂದು ವಿದೈವತನ ಥರೆ ಬಹು ತರೆ ಬೋಂಡ ತೊಂದರೆ ಇಜ್ಜಿ. ಹಾ ತರೆತ ಉಲಾಯಿ ಬೊಂಡು ಮಿನಿ ಇತ್ತನಾಗ ಅಂದ ಅವು ಮಂಡೆ ಹೆಚ್ಚ. ಆತ ನಮಕ್ಕದಲ್ಲ ಅವು ಮಂಡೆ ಹೆಚ್ಚ ಇಜ್ಜಿ. ಅವಾತಿ ಆಂಡೆ ಹ್ಮ್ ಅಂಚ ಹ್ಮ್ ಒಂಜಿ ಕೆಲವು ಕ್ರಮಕ್ಕಳು ಉಂಟು ದಾಯ ಗೊತ್ತುಂಟು. ದಾಯಿ. ಇತ್ತ ಬೊಟ್ಟು ದೀವೊಂದು ಬತ್ತೇರಂದು ಮನ್ಕ ಹ್ಮ್. ಅತ್ತ ಕೆಬಿತ ದೀವೊಂದು ಬತ್ತೇರಂದು ಮನ್ಕ ಹಾ ಅವು ದಾನೆ ಆಪುಂಡು. ಹಾ ಅವು ಒಂಜಿ ಧರ್ಮಗು ಸೀಮಿತ ಆಪುಂಡು. ಆತ ಅಂಚ ಆವರ ಬಲ್ಲಿ. ಹ್ಮ್ ಗೊತ್ತಾಗತ್ತೆ ನಮ್ಮ ಜಾತಿ ಆತಿತ. ಹಾ. ಈ ಕಲ್ಪನ ಜೋಕ್ಲೆಗ್ ಅಂಚಿನ ಪೂರ ಮಂಡೆಡ್ ಬೋಣಂದ ಹಾ. ಎಲ್ಲ ಏಸಿಗೆ ಆಪುಂಡು. ಹಾ. ಐಕ್ ಬೋಡದ ಅಂಚಿನ ಒಂಜಿ ಓಲಾನ ತುವರ ದಿಕ್ಕಂದ ಅಡೇಗೆ ರಡ್ಡರೆ ಸಾವಿರ ಹಾ ಹಾ ಆತೆರೆಜ್ಜಿ ದಂಡ. ಹೂ ಜಾತಿ ಇಂಚಿನ ಅಂತ ಗೊತ್ತಾರಲ್ಲಿ. ಗೊತ್ತಾಯರ ಅಲ್ಲಿ. ಹಾ. ಅಂದ ಕೆಲವೊಬ್ರು ಇಂಚ ಗುಬ್ರವಾಡೊಂದು ಬರ್ಪ. ಅವು ಪಾಡೊಲಿಯಾ? ಅವು ಪಾಡೊಲಿ. ಹಾ? ಅವು ಪಾಡೊಲಿ ಅವು ಪಂಡ. ಹಾ. ಅವು ನಮಕ್ ಎಂಜಿನ ಪಂಡ ಅಕಲ್ನ ಹಾ. ಅವು ಧರ್ಮದ ಹಾ. ಒಂಜಿ ಪ್ರಧಾನವಾಯಿನ ಅಂಗತಿ. ಹೂ ಆಕಲ್ನ ಬುಕೊಂದು ಬೊಟ್ಟು ಬೊಟ್ಟು ಅಂಗಣ ಹಾ ಬೊಕ ಇತ್ತಂದಲ ಇತ್ತದ ನಮ್ಮ ಪೊಣ್ಣುಲು ಪಾಡು ಜತ್ತ. ಆತ ಅಂಚಾದ ಅವು ತೊಂದರೆ ಇಜ್ಜಿ. ಹಾ, ಹಾ. ಅವು ತಾಯ ಬಂಡ ನಮ್ಮ ನಮ್ಮ ಮಕ್ಕಳಿಗಂಡ ನಮ್ಮ ಅರ್ಥ ಆಪುಂಡು. ಅಂದ ಅಂದ ಅಕ್ಲೆಗಾನಗ ಹಾ. ಅಕ್ಲು ಬೇತಾಕ್ಲತಿ ಹಾ. ನಮ್ಮ ಒಂಚೂರು ಅಕ್ಲು ಅತಿಥಿಲ್ ಅಕ್ಲೇನ್ ಪೂರ ನಮ್ಮ ಆದೇರ್ಪೋಡು. ಇನಿ ಅತ್ತೆಲ್ಲ ಅರ್ಥ ಅವು ತೂಕ. ತೂಕ ಏಪ ಅರ್ಥ ಆಯ್ಜಿಲ್ಲ ಎಲ್ಲ ಶನಿವಾರ ಅರ್ಥ ಆವು ಅಂದ ಅಂಡ್ ಆ ಇದನ್ನ ದಾನ ಐತರ ಗೊತ್ತ. ಆಯ್ತಾರ ಗೊತ್ತ. ಶನಿವಾರದಲ್ಲ ಒಂದು. ಇತ್ತೆ ಶನಿವಾರನೇ ಗೊತ್ತಾ ನೆರ್ಪುನಕ್ಲು ಪೂರ ಐತಾರ ಕಾಪುಜಿ ಶನಿವಾರ ನೆನಪು ಇದು. ಬುಕ್ಕ ಯಾನೋ ಇಟ್ಲೆ ಇಜ್ಜಿ, ನಿಂಕ್ ಒಳಗ್ ಗೊತ್ತು. ಯಾನ್ ಉಂಡಿ ನಮಕ್ ಮನುಷ್ಯ ಅದು ಪುಟ್ಟಿ ಬೊಕ್ಕ ಆಗ ಒಂಜಿ ಕರ್ತವ್ಯ ಅಂದು ಆತ್ ಮಲ್ಪೋಡು ಪೋಡು ಗೊತ್ತಾಯಿ. ಅಂಚ ನಮ್ಮ ಮುಂದೆಟ್ಟು ಪೂರ ಬಾರಿ ಕಲ್ತನ ಜೋಕುಲು ಬಂದ ನಮ್ಮ ಇಟ್ಟು ಬಾರಿ ಅಂಕೆ ಉಂಡತಿ. ಹಾ. ಕಮ್ಮಿ ಪೂರ ಕಲ್ತನಕ್ಲೆಗ್ ಉಲೈ ಪೊಗ್ಗರ್ನೆ ಇಜ್ಜಿ. ಆತ ಸೊನ್ಪೊರ್ದು ಮಿತ್ತೆ. ಹಾ ಸೊನ್ಪೊರ್ದು ಮಿತ್ತೆ. ಮಾತು ತೊಂದೆ ಬರೋಡು. ಆ, ಆತ ಗೆತೊಂದು ಬತ್ತಂದ ಅಂಡ ಬೊಕ್ಕ ದಾದ ಒಂದು ಎಂಜಿನ ಸಾಲೆನಾತ ಗಡಂಗ ಹಾ? ಸ್ವಲ್ಪ ನಿಂಗುನತ್ತು. ಅದ್ ಯಾನ್ಲ ಬನ್ನಿ ಅಂಕ. ಅಂಕ ಅಂದ. ಸೊನ್ಪೊರ್ದು ಮಿತ್ತೆ. ಅವೆ. ಬಣ್ಣಗನೆ ಸೊನ್ಪೊರ್ದು ಮಿತ್ತೆ. ಹ್ಮ್. ಬೊಕ ಮೂಲಂತೂ ಎಂಕಲ್ನ ಏಪಾಲ ತೂತಿದ್ದಾರೆ ಇದು ದಿನಪತ್ರಿಕೆ ಪೂರ ಬರ್ಪುಂಡು. ಹಾ. ಎಂಕಲ್ ನೆಟ್ಟಿ ಹೆಚ್ಚಾದು. ಬಣ್ಣಗ ಸೊನ್ಪೇಟ್ರಿ. ಆ, ಬಣ್ಣಗ ಸೊನ್ಪೇಟೆ. ಅಲ್ಪ ಕಟ್ಟುನ ಕೇಂದ್ರ ನೂತೆನ್ಪೇಟ್ ಪೋವಿರು. ಏರು ಅವು ತೊಂದರೆ ಇಜ್ಜಿ. ಅಪ್ಪೆ ಅಮ್ಮ ಅತ್ತ ಬೋಂಡ. ಆತ ಅವು ಎಂಚಾಲ ಜೋಕುಲೆಗುಂದಿ ಯಾನೊಂಜಿ ಇರೆಡ ವಿಷಯ ಪನಡನ್ನ ಹಾ ಇತ್ತೆದ ಒಂಜಿ ಕಾಲದ ವಿಷಯ ಪನ್ಪೇನು. ಹಾ ಇಲ್ಲಲು ಒಟ್ಟೆ ಮುಕ್ಕಾಲಿಜ್ಜಿಂದಾಂಡಲ ಹಾ. ಆಯನ ಜೋಕುಲು ಕಲ್ಪನಾ ಸಾಲೆ ಎಡ್ಡಂತನವೇ ಅವು. ಅಂದ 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 ಆಂಡ ಅವೊಂದು ಆಗ ತುತ್ತರೆ ಒಂಜಿ ಎಲೋತ್ರ ಇಪ್ಪುನನೇ ಆವಡು. ಹಾ ಆಯನ ಮಗೆ ಮಾತ್ರ 4,500 ಕುಂತುತ್ತಾಯ್ತಾನೆ ತುತ್ತೋಡು. ಅಂದ ಅಂದ ಇಂಚಿನ ಪುರ ಕೆಲವು ಮಧ್ಯಮ ವರ್ಗದ ಮಾರಿ ಸಂತಾನ ಇಪ್ಪುನಡೆ ಮುಟ್ಟ ಹಾ. ನಮಕ್ ವಾಮಂಡೆ ಚಲ ಪ್ರತಿಷ್ಠೆ. ಪ್ರತಿಷ್ಠೆ ಹಾ. ಆನತ್ತಿ. ಹಾ. ಬೊಕ ನಮ್ಮಲ್ಪ ದಾಲ ಪಿದೆ ಹಿಡಿದುಕೊಣಾರಿ ರಿಜ್ಜಿ. ಹಾ ಊರ ನಮಡನಿ. ಅಂದ ನಮ್ಮಡನಿ. ಹಾ ಗುಂಟು ಬಡದು ಬರೀರಲ್ಲ. ಕುಂಟು ಬಾಡಂದಲ್ಲ ಬರಿಯರಿ ಎಂಕುಲೆ ಉಲಾಯಿ ತುತ್ತಾಬ ಎಂಚಿನ ಮದಿಮೆದ ಇಲ್ಲ ಕುಂಟು ತುತ್ತಾವನು ಕುಂಟು ತುತ್ತಾವನು ಹತ್ತು ಅಂಚತ್ತು ಇದೆ ಬಣ್ಣಗ ಹಾ. ಜೋಕುಲೆಗ್ ಕಲ್ಪನ ಜೋಕುಲೆಗ್ ಹಾ. ಪುಸ್ತಕ ಹಾ. ಇಜ್ಜಿ ಬರೆಯವರ ಹ್ಮ್. ಇಜ್ಜಿ ಹಾ. ಬೊಕ್ಕ ಚೀರಾವು ಇಜ್ಜಿ. ಹಾ. ಅಂಗಿಗುಂಟು ಪೂರ ನಮ್ಮನೆ. ಆತ ನಮ್ಮನೆಯಿಂದ ಬಣ್ಣ ನಮ್ಮನೆಯಿಂದ ಹತ್ತು. ಎಲ್ಲವೂ ಒಂದೇ ಆ, ಒಂದೇ ಸೂರಿನಡಿ ಲಭ್ಯ. ಊರಿನಡಿ ಲಭ್ಯದಾಲಜ್ಜಿ. ಹಾ. ನಮ್ಮನೆ ಒಂಜಿ ಅಂಗಡಿ ಉಂಡು ಗುರ್ತದ ಹಾ ಫಲ್ಗುಣಿ. ಹಾ ಅಡೆಗೆ ಪೋದು ಕುಂಟು ದೆಪ್ಪು ಹಾ ಕುಂಟು ದೆತ್ತದು ಹಾ ಐನು ಸೀದಾ ಪತೊಂದು ಮೇರೆ ಹಾ ನಮ್ಮ ಉಬಾರಗ್ ಬೋಡು. ಅರ್ಧೆರೆ. ಅರ್ಧೆರೆತ್ತಿ. ಉಬಾರಡ್ ಪೊಲ್ಲರೆ ಕೊರ್ರ. ಅವು ಎಂಕಲ್ಲಾನೆ ಅಂಗಡಿ. ಅವಲೇ ಅವಲೇ ಪೊಲ್ಲು. ಅಂಚ ಪರಿನ ಗುಂಟು ಇತ್ತನ ಅವಳು ಹೋದಿರ್ತದೆ. ಪರಿನ ಕುಂಟತ್ತು ಆಯನ ಅಲತ್ತೆ ಕೊರ್ನ ಅಡೆ ಪೋದು ಉಬಾರು ಪೋದು ಅಲತ್ತೆ ಕೊರಡು. ಹೊಸತ್ತು ಹೊಸತ್ತು. ಹೊಸತ್ತನು. ಸಮವಸ್ತ್ರ. ಸಮವಸ್ತ್ರ ಸಮವಸ್ತ್ರ ದಾಯ ಗೊತ್ತುಂಡ ಇರೆಗ್? ದಾಯ ಕಲ್ಪನ ಜಾಗೆಡ್ ಸಮವಸ್ತ್ರ ದಾಯ. ಮೊಪ್ಪ ಯಾನ್ ಸಾಲೆ ಗೊತ್ತು. ಅವೇ ನಿಕ್ಲೆ ಪೋಲೆ ಬಣ್ಣಗ ಬೀಜದ ಗೆಲ್ಲ ನೇಲಿಯಾರು ಮೂಲ ಇತ್ತ ಸಮವಸ್ತ್ರ ಅಂಡ ಇಂಜಿನ ಅಂದು ಗೊತ್ತಿಜ್ಜು. ಬೊಕ ಬಂಡಿ ಉಡ್ಲಾನ್ ಪರಿ ಅನ್ಮಲ್ಲ ಭಾಗವತೆ ಅನ್ಪ ನಮ್ಮ ರಾಜ ಪುಗ ಆಂಡೆ ಸಮವಸ್ತ್ರ ದಾಯ ಗೊತ್ತುಂಡಿ. ಮಲ್ಲಾಯನ ಮಗಿ, ಪಾಪದಾಯನ ಮಗಿ, ತೀರ್ಥ ಜಾತಿ ದಯ, ಮಿತ್ತ ಜಾತಿ ದಯ ಪನ್ಪುನ ಭೇದ ಭಾವ ವಿದ್ಯಾಲಯ ತೋಜರೆ ಬಲ್ಲಿ. ದೇವಾಲಯ ಪನ್ಪುನವು ದೇವೇರ್ನ ಜಾಗಿಯನ್ನಂಡ, ವಿದ್ಯಾಲಯ ಪನ್ಪುನವು ಸರಸ್ವತಿನ ಜಾಗಿ. ಅಂಚಾದ ಅಲ್ಪ ಆ ಭೇದ ಭಾವ ಇಪ್ಪರ ಬಲ್ಲಿ ಬಂದದ ಅಂಚಿನ ವ್ಯವಸ್ಥೆ. ಸಮಾನ ವಸ್ತ್ರ. ಸಮಾನ ವಸ್ತ್ರ. ಒಂಜೇ ಅಲತೆದ ಒಂಜೇ ಅಲತೆದ ಆಪುಜಿ ನೆಕ್ ಪುರ ಓಡಿಗೆ ಎನ್ನ ಅಲತೆದ ನೆಕ್ ಪಾಡ್ನ ಪರಿಯು ಬಕ್ಕದಾದ ಆಯ್ತು. ಅಂಚ ಅಕಲಕಲ ಅಲತೆ ಕೊರ್ನಾಂಡು ಉಬಾರ್ಡು ಉಬಾರ್ಡು ಅಲತೆ ಕೊರ್ದು ಬಲ್ಲಿ. ಉಬಾರ್ಡು ಅಲತೆ ಕೊರ್ದು ಹೆಚ್ಚ ಕುಂಟು ತುತ್ತೈತೈ. ಸಮವಸ್ತ್ರ ಸಮವಸ್ತ್ರ ಸಮವಸ್ತ್ರದ ಬಣ್ಣ ಬೊಲ್ದತ್ತ ಬಣ್ಣ ಬೊಲ್ದತ್ ಬೊಲ್ದತ್ ಬೊಲ್ದತ್ತ. ಎಂಕಲ್ನ ಒಂಜಿ ಅರೆ ಪಚ್ಚೆಲ ಬೊಕ್ಕ ಅರೆ ಪಚ್ಚೆದ ಅಂಗಿ ಬೊಕ್ಕ ನೀಲಿದ ಚಡ್ಡಿ. ಈ ಬಣ್ಣ ಬರ್ಪು ಈ ಬಣ್ಣ ಆಂಡೆ ಅಂಚ ಬೊಕ್ಕ ಬಾರಿ ಮಲ್ಲ ಮಲ್ಲ ಕಲ್ನ ಪೂರ ಜೋಕುಲು ಮೂಲೆ ಕಲ್ಪುನಿ. ಮಲ್ಲ ಮಲ್ಲ ಕಾಸು ದಕ್ಕಲ್ನ ಅಂಗಡಿ ದಕ್ಕಲ್ನ ಎಡ್ಡೆಡ್ಡೆ ಪಣವು ದಕ್ಕಲ್ನ ಜೋಕುಲು ಪೂರ ಮೂಲೆ ಅಂದಪ್ಪ. ಆಕಳು ಇತ್ತನೆಡ್ದಾರ ನಮ್ಮ ಒಂದು ನಡಪುಡು ದಯ ಗೊತ್ತುಂಡಿ. ಒಂಜಿ ಆಮೆ ಇತ್ತ ಒಂಜಿ ಗೋಡೆ ಜಾರಿಯರ ಗೊತ್ತಿಜ್ಜಿ. ಜೋಕುಲ ಪಂಡ ಎಲ್ಲ ಪೋಷಕರ ಸಭೆ ಉಂಡು ಪೂರ ಬರ್ಪ ಜೋಕುಲ ಮಂಡೆ ಬೂರ್ನ ಜೋಕುಲ ಮಂಡೆ ಬೂರ್ನ ಇತ್ತುಂಡು ಇಂಬೇರ್ನ ಪ್ರಧಾನಿಯರ್ನ ಸಮಯ ಪ್ರಜ್ಞೆಡು ಜೋಕುಲ ಮಂಡೆ ಬೂರ್ನ ತತ್ತದ ಬೋಣ ಅನ್ಪುಡಿ. ಬೊಕ ಆಕಳ ಬಂಡಿ ಗುಡ್ಲ ಆಕಳು ಒಂಚೂರು ಐಕ್ ವಂತಿಗೆ ಪೂರ ಪಾರ್ದು ಒಂಜಿ ನಮ್ಮ ಕಟ್ಟಣನೆ ಮಿತ್ತು ಮಿತ್ತರ್ದು ಏರ್ತೊಂದು ಓಪಣ ಆಯ್ನಾತ್. ಬೊಕ್ಕ ಅಂದೆ ಬರೇ ಇಪ್ಪಡು ಏಪಣ್ಣ ಮಲ್ಪುಗ ತೂಕ ಒಂದು ಹತ್ತಂದ ಕುಡ 4,500 ಬರ್ಪು ಜನ ವಂತಿಗೆ ವಂತಿಗೆ ಅವ ಒಂದಿಪ್ಪು ಅವು ಆಯ್ಜಿಲ್ಲ ಎಂಕಲ್ ಮಲ್ತ ಒಂದಿಪ್ಪು ಆಂಡೆ ಅಂಚ ಈತೆ ಪೂರ ಪಂತುಂಡು ಜೋಕುಳ್ಳ ಪೂರ ಪಂತುಂಡು ಎಲ್ಲೆತ್ತೆಲ್ಲಂಜಿ ಒಂಜಿ ಪೋಷಕರ ಸಭೆ ಉಂಡು. ಬೊಕ ಈರೆಗೆ ಈರ್ನ ಯಜವಂದಿ ಪೆದ್ದೇರಿಗೆ ಅಂದ ಅಲ್ಲ ಅದೇ ಇತ್ತೆ ಸಾಲೆ ಅತ್ತು ಸೇರಾವಣಂದ ಇತ್ತೇನೆ ಪನ್ಲೆ ದಾಯ ಬಂಡ ಬರೆದು ಪಾಡೋಡು ಇತ್ತೇನೆ ಎಂಕಲ್ನೆಟ್ ಜಾಗೆ ಬುಕ್ಕದೇ ಸೇರಾವಣಿ ಜಾಗೆ ಆರು ನಿಗಂಟು ಮಲ್ತದ ಆತಂಡು ಆರ್ನ ಮಗನು ಇಜಿನ ಮಗಳೇನು ಎಂಕಲ್ನೆಕ್ಕೆ ಸೇರ್ಸಾವ್ ಅನ್ನೊಂದು ಆರ್ ಪಂತೇರು ಪಂಡ ಮದಿಮೆ ಆಪನ ಹಿಡ್ದು ದುಂಬೆ ನಿಗಂಟು ಮಲ್ತದೇರಿ ಪಂಡ ಆತ ಎಂಕಲ್ನೆಟ್ ಒಂಜಿ ಪ್ರತಿಷ್ಠಿತ ಸಾಲತ್ತ ಅಂಚ ಪ್ರಚಾರ. ಬೊಕ್ಕ ಈರ್ದ ಎಡ್ಡೆ ಪುಡು ಬೋಡಾದು ಬೋಡ್ನಂಡ ಈರ್ನ ಮಗಳಿಗೆ ಒಂಜಿ ಅವಕಾಶ ಕೊರ್ಕ ಸೇರ್ಸ ಬಾರ್ದು ಪಲ್ನೆ ಪನ್ನ ಯಾನು ಪೋಷಕರ ಸಭೆ ಉಂಡು ಅಂಚ ಐತ ಬಗ್ಗೆ ಪೂರ ಒಂಚೂರು ಜೋಕುಲು ಪೂರ ದಾನೆ ಪೋತು ಓಡು ಆಂಡತಿ ಯಾನು ಒರಿ ಜಿನ್ನ ಮಾರಿರ ಮುಲ್ಪದ ಅವಸ್ಥೆ ನರಮ್ಮನ್ ಈರ್ ಪಂಡ ನಂಬಾರು. ಅಯ್ಯೋ ದೇವರೇ ಯಾನು ಮೂಲುಲ್ಲ ಗೊತ್ತಾಡ್ಲಿ ಅಲ್ಪ ಬಾಪುಣ ಅವಸ್ಥೆ ಅಂದು ಮಾರಿ ಮಾತ ದಿಕ್ಕಡ್ಲ ಏನನೇ ಕೇಳಿ ಅದೇ. ಬಡವೆರೆ ಪಾಲಿಗೆ ಮಿಂಚಬು ಬೊಳ್ಪುಗೆ ಮಡಲವು ಮದೆತ ಗೋಡೆನಿಗೆ ಮಡಲವು ಮದೆತ ಗೋಡೆನಿಗೆ ನಡಪುನ ತಾದಿಡಿ ಕೊಡಿತಿನ ದೈಕುಲು ಕೊಡಿತಿನ ದೈಕುಲು ತಡದಾತಿನ ಮರ್ದಿಗೆ ಮೂಲು ಬಡವಿರೆ ಪಾಲಿಗೆ ಮಿಂಚವು ಪೊಳ್ಪುಗೆ ಮಡಲವು ಮದಿತ ಗೋಡೆನಿಗೆ ಬಡವಗೆ ಮಡಲವು ಮದಿತ ಗೋಡೆನಿಗೆ. ಆತೆ. ತೆರಿನಕಲೊಂಜಿ ಬಾತೆರ ಬಂಡೇರು. ಎಂಚಗೆ? ಬಡವೆ ಅದು ಪುಟ್ಟೆರ ಬಲ್ಲಿಗೆ, ತಜಂಕಾದು ಕೊಡಪೆರೆ ಬಲ್ಲಿಗೆ. ಕೊಡಪೆರೆ. ಕೊಡಿಪೆರೆ ಬಲ್ಲಿಗೆ. ಒಂಜಿ ಅಕ್ಷರ ತತ್ತಲ್ಲ ಬುಡುಪು ಜಾರತಿ. ಮಂಡೆ ಚೋಡು ಬಾತೇರ್ನು ಮಾರ್ರೆ, ಐನ್ ಮಾತ ಸರ್ ಸುಧಾರ್ತಂ ಬೋರ್ಡ್ ನಿಕ್ಲಿ. ಆವ್ ಆವ್. ದಯ ಬಂಡೆ ರಂಚ. ದಾಯೆ? ತುಲೆ ತಜಂಕಂದ್ ಮನ್ಪುಣ ಮಾರ್ಗದ ಬರ್ಟಿ ಸಾದಿದ ಬರ್ಟಿ ಮಾತ ಕೊಡಿಪು ನಂದ. ಅಂದ್ ಅಂದ್. ಏರಲ್ಲ ಐನ್ ಗೆನ್ಪುಯರ ಮಾತ ದೊಂಕೊಂದು ಪೋಪುಣ್ಯತಿ. ಅವೇ. ಪಾಪದಕ್ಲಾದ ಪುಟ್ಟುಂಡಲ ಅಂಚನೆ ಗೆನ್ಪಿಯರೆ ಗತಿ ಇಜ್ಜಿ. ಆಂಡಲ ಮರ್ದಗವೇ ಉಡು. ಓವು ಮರ್ದಗ್ ಬೋಡು, ಮರ್ದಗ್ ದಾಲದ್ದಿ ದುಂಬುದ ಕಾಲಡ್ ಆಟ ಹಿಡ್ದಾಲ ತಿಕ್ಕಂದೆಕ್ ಐನ್ ಪೇಜಿದ್ ತಿಂತು ನಾತಿ. ಅಂದಪ್ಪ. ಪೆಲತ್ತಾರಿಗೆ ಬೆರಕೆ ಆಡ್ದು. ಅವೇ. ಇತ್ತ ಏರ್ ತಿನ್ಪುನಕ್ಲು ಉಲ್ಲೇರು. ಅಂದಪ್ಪ. ತೊಕ ಇತ್ತಂಜ ಆಟಿಟ್ಟು ತಜಂಕಂದ್ ಮಂಡಂಡ ಐನು ತಿನ್ನಿರ ಕಜಿಪಡ್ ಬೇ ಒಲುತ್ತುಂಡಿ ಅವು ಅಲ್ಪ ಮಾರ್ಗದರ್ಶಿ ಅಲ್ಪ ಮುರಣಿ ನಾಡು ಜನ ಜವಣಿಯರು ತೋದಿತ್ತಾರೆ ಅಲ್ಪ ಮಿನಿ ತೋದ್ ಬತ್ತಾನೆ ಕೇಳ್ತೀರಿ ಗೊತ್ತು. ಹೌದೇನೆ ಜವಣಿ ಇರುಂತದ. ಜವಣಿಯರು ದಾನೆ ದಾಖಲ್ದ ಕೇಳಿ. ಅತ್. ಮಂಡೆ ಚೋಡು ಸಹಿತ ಒಂದಿಲ್ಲ ಯಾರು ಮರಲು ಆತಿರುದಿಲ್ಲ. ಪತ್ರೋಟಿಗೆ ಬೆರಕೆ ಆಡು. ಪತ್ರಾಟೆಗೆ ತಜಂಕ ನೀರು ಬೇರೆ ಕಾಡು ನಾನು ನಾವು ಕೇಳ್ದದ ತಪ್ಪತಿ. ಆಡುಜೇರ? ಏರ್ ವಾಡ್ನೆ. ಆಡ್ಬೇರ. ಇಜ್ಜಿ ಇದು ಐಕೆ ಪೇಟೆಡ್ ಕುಲ್ಲುಡ್ಚಿ ಹೊರಸೋಡೋರಲ್ಲ ಅಲ್ಲಿಡು ಹತ್ತು ಎರಡು ದಿನ ಕುಳ್ಳುಲಿ. ಅದ. ಆವು. ಇಕ್ಲೆಗೆ ಪೇಂಟೇನೆ ಅಂడి. ಒಕ್ಕಡೆಲ್ಲ ಇಪ್ಪಡು ಬೇರೆ. ಓ. ಅಂಚ ಹಾ. ಪಾಪದಾಯನ ಸ್ಥಿತಿ ಅಂಚನೆ ಆತನ ಬೇರೆ ಕಾಸು ಬೋಡು. ಹಾ. ಕಾಸು ದುಡ್ಡೇ ದೊಡ್ಡಪ್ಪ. ಹಾ. ಗೊತ್ತುಂಡೆ? ಹಾ. ದುಡ್ಡು ಚಿಂದಾಂಡ ಎರಡನ ನರಮನಿ ಗೆನ್ಪೇರ. ಇಜ್ಜ. ದಾಯ. ಆತ. ಏಪೆ ಕಾಸು ಕೆಲವೊಂದು ಪೇರು ಕಾಸು ದಾಯಗಿ ದಾಯಗಿ ಕಾಸು ಬೋಡಿ. ಆಹಾ. ಕಾಸು ಇತ್ತನ ಮಾತ್ರೆ ಪ್ರತಿ ಒಂಜಿ ತುಲಿ ವಿದ್ಯೆ ಕಲ್ಪನಾಡೆ ಪೊಲಿ ಕಾಸು. ಮರ್ದು ದಾಡೆ ಪೊಲಿ. ಹ್ಮ್. ಕಾಸು. ಹಾ. ಕುಂಟು ದಾಡೆ ಪೊಲಿ ಕಾಸು. ಅಂದ. ಓಟೆ ಪೊಂಡಲ್ಲ ಈರೆಗ್ ಕಾಸುಂಡ ಈರೆಗ್ ಮರ್ಯಾದೆ. ಅಂದ ಅಂದ ಅಂದ. ಕಾಸುದ್ಯ ಹ್ಮ್. ಈರೆನ್ ಗೆನ್ಪೇರೆಗ ತಿಪ್ಪುಜಿ ಬೇರೆ. ಒರಿ ಪಾಪದಯ ಮಾರ್ಗದ ಪೋಂದುಪ್ಪಾಡು ಆಡ ಮಾತ ಗಾಡಿಗೆ ಬೋಡೈನ ಪ್ರತಿಯೊಂಜಿ ಲಪ್ಪಾಡು. ಹಾ. ಉಂತಾಣ ನಾಂಡ ಆಯನೊಂಜಿ ಇರ್ನೂದನ್ಲ ದೆತ್ತೋಣಂದೆ ಉಡುಪು ಜೇರ್ದಾಯ ಪಾಪದೆ. ಅಂದ. ಅವೇ ಮಲ್ಲಾಯ ದಾಲ ಇದ್ದೆ ಅಂದೆ ಪೋಡು ಹೋದಲ್ಪ ಜತ್ತದನಗ ಆರ್ಡ ಬಾತಿರ್ಬೇನೆ ಬೇಡ ತಿರ್ಬೆ ಅಂದೆನ್ನ ಪೋಲಿ. ಅಂದ. ಕಡಪುಡಿಯರು. ಅಂದಪ್ಪ. ನಾನು ಏರ್ಡ ಬನ್ಪುನೇರ್ಡ ಐಕ್ ದುಡ್ಡು ಗುತ್ತುನ ಬಿಲೆ ನರಮಣಿಯಾಗಿದ್ದಿ ಬೇರೆ. ಹೌದು. ನರಮಣಿ ಪಾತೆರಂದನ ಜಾಗಡ್ ಕಾಸು ಪಾತಿರುಂಡು. ಹ್ಮ್ ಹ್ಮ್. ಕಾಸು ಇತ್ತನೆ ಎಂಚಿನನೇ ಹತ್ರ ಮಲ್ಪಾಡು ಎಂಚಿನ ಬೊಡ್ಚಂದನೆ ಮನ್ಪಾಡು. ಅಂದಪ್ಪ. ಮಿತ್ತು ಬರ್ಪುಂಡ ಹಾ. ಬರ್ಪುಜಿ. ಹೌದು. ಕಾಸು ಇದ್ಯನ್ನ ಬೋಡಂಡ ಆಯ ನ್ಯಾಯ ಮಲ್ಪೇರ್ನೆ ಪೋಡು ಹಾ. ಸತ್ಯೋಡೇ ಪೋಡು. ಆಯನ ಕೆಲವು ಜನ ನೆರ್ಪುನ ಪೆಟ್ಟು ತೋಡು ಬೇರೆ ಬೊಲ್ಪುಡ್ದು ಬಯ್ಯ ಮುಟ್ಟ ಕುಳ್ಳುತ್ತಾರೆ. ಈ ಪೋಯಣ ಅಂದ್ ಒಲ್ಲೊಂಜಿ ಮದಿಮೆಗೆ ಪೋಡು ರಡ್ಡು ಉಣ್ಕವಂಡು ಆಯನ ಲೆತ್ ಲೆತ್ ಈ ಉತ್ತಾದ ಮದಿಮೆ ಮಾಡ್ತೀನಿ ಬೋಡ. ಹೋದು ದೂರ ಉಂಟಲ್ಲ. ದೂರ ಉಂಟಲ್ಲ ಬಿಡುಜೇರು. ಮುಟ್ಟಡಿ ತಿರುಗ್ಲನೆ ಎಂಚ ಉಡುಪುಜೇರು. ಈ ಕಾಸುತ್ತನೆ ಬೋಡಂಡ ಚೆಂಬೇ ಪತ್ತ ನೋಡ್ಬೋದು ఆయన ಬಗ್ಗೆ ಪಾತೇರು ಪಾತೇರ್ತು ಸುಖ ಗುಡ್ಲೆ ರಂಜಿ ಕತೆ ಗೊತ್ತು ನನ್ನ ನರಮಣ್ಯಡ ಇದ್ದಿಲ್ಲ ಮಲ್ಲೇಜಿ ಇತ್ತು ಲೆಕ್ಕ ತೋಜ ಅವ್ರು. ಅಂದಪ್ಪ. ಬೊಕ ಅವಿ. ಸಾಲ ಮಲ್ಪುಂಡ ದೇವೇರ್ನ ಪುದರಡ ಸಾಲ ಮಲ್ಪೊಡು. ಅಂಚಾಪುಂಡವು. ಈ ರಂಜಿ ಕತೆ ಗೊತ್ತುಂಡ? ಹೂವ. ಒರಿ ಮಾರಿ ಬಡಪತ್ತದ ಐತೆ ಏನಲೆ ಕಾಣಿ. ಹಾ. ಬಡಪತ್ತೊಂಡ ದಾಲದ್ದಿ. ದಾಲೆ ಜಾತ. ದಾಲದ್ದಿ ಇಂಬಿ ಒಂಜಿ ನಾಲು ಒಂಜಿ ಉಪ್ಪರಿಗೆದ ಇಲ್ಲದ ಪೊಣ್ಣನು ಪ್ರೀತಿ ಮಲ್ತೆಗೆ. ಹಾ. ಪ್ರೀತಿ ಮಲ್ತದ ಮದಿಮೆ ಆವಡು. ಹ್ಮ್. ಮದಿಮೆ ಆಡು ಉಂಬಲ ಏಳ್ನೆ ಏಳ್ನೆ ಮಾಲಿಗೆಡು ಉಂತುದು ತೂಪುನೆ ಮ್ಯಾನೆ. ಅಂದಪ್ಪ. ಇಂಬಿಯ ಗಾಡೆ ಪೋಯರೆ ಆಪುಂಡ. ಅವಿ. ಎಂಚಿನ ಮಲ್ಪೊಡು ಮಂದ್ ಬತ್ತದ ಆಯನ ಗುರ್ತದ ರೀತಿ. ಹಾ. ಮರತ್ತ ವೇಲೆ ಆಪುನೆ. ಹಾ ಹಾ. ಗುರ್ತದೆ. ಹಾ. ಆಯಡ ಬತ್ತದ ಬಂಡೆಗೆ ದಾನ್ನ ಎಂಕು ನಿಂಚ ಪ್ರೀತಿ ಮಲ್ತದೆ ಅಲ್ಲೇನೆ ದಾಯ್ತಾಲ್ನ ಮಲ್ಪುಡು ಆಯ ಬಾರಿ ಉಸಾರ್ದಾಯಿ. ಹ್ಮ್. ಬೇಲ ಎಂಜಿನಲ್ಲ ಮಲ್ಪು ಆಡಗ್ ಓಡ ಮಾತ ಮಲ್ಪುನೆ ಆಯ ಬಂಡೆ ನಿಕ್ಕಿದ ಆಯ್ತ ಯಾನ ನಿಕ್ಕೊಂಜಿ ಉಪಾಯ ಅಲ್ಪ ಪಂಡೆ ಈ ಸುರೂಕು ಪೋತು ಲಲಿತಾ ಕಲಾಡ್ದು ಪೋತು ಒಂಜಿ ವಿಷ್ಣು ದೇವೇರು ಪಾಡ್ನ ಕುಂಟುವ ತೊಂದಲ್ಲ ಅಂಡಿ. ಹಾ. ವಿಷ್ಣು ದೇವೇರ್ನ ಅಂದಪ್ಪ. ಕುಂಟುವ ತೊಂದ. ಛದ್ಮೆ ಸ್ವಲ್ಪ. ಛದ್ಮೆ ಸತ್ತು ಲಲಿತಾ ಕಲಾಡ್ದು ಪೋತು ದೇಬೇರ್ನ ಕೊನತ್ತೆ ಕುಂಟಾಗಿ. ಹಾ. ಕೊನತ್ತೆ ಬೆಟ್ಟಿಗೆ ಇಂಬಿಯ ಮರಟ್ಟೊಂಜಿ ಪೊರ್ಲುದ ಗರುಡೆ ಮಲ್ತದ್ದು ಕೊರಿ. ಹಾ. ಗರುಡೆ ಒಡೆ ಮುಟ್ಟ ಬಂಡ ಅವು ಐತ ಮತ್ತ ಬೇಲೆ ಅನ್ಪನಕ್ಲೆ ಗೊತ್ತುಂಡು ಅಕ್ಲೆ ಜೂವ ಕೊರಿಯರ್ಲ ಗೊತ್ತುಂಡು ಅಕ್ಲೆ. ಅಂದ ಅಂದ. ಅಂದ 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 ಅಂಚಿತನ ಅವು ಹುಷಾರು ಓತಿ ಅವು ಅಂತಿ. ಹಾವು ಮಾರೆ. ಎಂದಂಚಿದೆ? ಮರತ ಬೆಳೆದ ತಾರೆ ಗೊತ್ತುಂಡು ಮತ್ತೆ ಆರಂಚ ಐಕ್ ಇಂದು ಗರುಡೆ ಮಲ್ತಾರೆ ಐಕ್ ಜೂವ ಕೊರಿ. ಹಾ. ಜೂವ ಕೊರ್ಪುನಂಡ ರಾಪುನಂಜಿ ವ್ಯವಸ್ಥೆ ಐಕ್ ಒಂಜಿ ಯಂತ್ರ ಮತ ಕುಲ್ಲಾದು. ಹಾ. ಮೇಡ ಬಯ್ಯ ಅನ್ನಾಗ ಕುಲ್ಲಾಯರು ಮೇನ ಕುಲ್ಲಾದ್ ಬಂಡೇರು ರಾಲ ಮಿತ್ತು. ಹ್ಮ್. ಏಳನೇ ಮಾಳಿಗೆಗೆ ಪೋಲ ಅಲ್ನ ಕಂಡಿದಲ್ಪ ಜಪ್ಪುಲ ಜತ್ತದ ಕಂಡಿದೆ ಪಣ್ಣ ಯಾನೇ ವಿಷ್ಣು ಬೈದಿನಿ ಪಲ್ನ. ಹ್ಮ್. ಬೊಕೊಂಜಿ ನಾಲ್ ದಿನ ಪೋತು ಬುಕ್ಕ ಸತ್ಯ ಬಣ್ಣ ಮಾತ ದಾಲ ಆಪುಜಿ ಬುಕ್ಕ ಬುಕ್ಕ ಮನಿ ಪೂಜೇರು ನೆರ್ಪುನಕ್ಲ ಮನಿ ಬಂದಿಲ್ಲ ಬೇರೆ. ಹಾ. ಅಂಚ ಆನಂದ್ ಮಂಡೆ ಎಂಬೆ ಗರುಡೆ ಪೋಯ್ ಹಾ. ಪೋದು ಸುರು ಕೊರ ಮಂಗೆ ಅಲ್ತೆ ಬಲ್ಲೆ ಯಾನೆ ದೇವೇರು ಬತ್ತನೆ ನಾರಾಯಣೆ ತುಲಾ ಎನ್ನ ಕೈಟ್ ತುಲಂದ ಮಂಡೆಡಿ ಅಂಚ ಮಾತ ತೋಜಿ. ಅಂದಪ್ಪ. ತೋಜದು ಮಂಗೆ ಅಲ್ತೇನೆ. ಹಾ. ಮಂಗೆ ಅಲ್ತ ಪ್ರೀತಿ ಮಾತ ಆಣ್ ಮಕ್ಕಳನ್ನ ಸಾಧಾರಣ ಒಂಜಿ ತಿಂಗಳು ಬೋನ ಗಾಲಿಗಳ ಸತ್ಯ ಗೊತ್ತಾಂಡ್ ಆ ಅಂಬಿಯ ಇಂಚಿನ ಏನಿಂದು. ಹಾ. ಆಂಡಲ ಅಂಬಿಯ ಬರೊಂದು ಪೇನೆ ಏಪಲ್ಲ ರಾತ್ರಿ ಬೈಯಾಡು ಗರುಡ ಬರ್ಪನೆ ಬಲ್ಡ ಬಾತಿರ್ನೆ ಕುಸಾಲ್ ಮಾತ ಬಾತಿರ್ನೆ ಬೊಲ್ಪನ ಲಾಕೊಂಡ್ ಪೋಪು ನಿಂದು ಯಾವೊಂದು ಇತ್ತು. ಹಾ. ಒಂಜಿ ದಿನ ಅಮ್ಮೆ ಬೇತೆ ಪೊಣ್ಣ ಆನೊಟ್ಟಿಗೆ ಮದಿಮೆ ಅಲ್ಪೇರೆ ನಿಗಾಂಟ್ ಮಾಲ್ತಿ. ಹ್ಮ್. ಆತ ಪೊರ್ತುಕು ಅಮ್ಮೆ ಎಂಬಲ್ ಬಂಡಲ್ ಯಾನ ಆಪುಜಿ. ಹಾ. ಯಾವಡು ಎತ್ತಿ ಯಾನು ಪ್ರೀತಿ ಮಾಡ್ತದೆ ಪ್ರೀತಿ ಏರೇನು ಮಲ್ತದಿನಿ ಮರೇದಿ ಯಾನು ಸಾಕ್ಷಾತ್ ನಾರಾಯಣ ದೇವರೇನು ಪ್ರೀತಿ ಮಾಡ್ತೇನೆ. ಅಪ್ಪಗ ಅಮ್ಮೇರಿ ಗಂಡೆ ನಾರಾಯಣ ದೇವರ ಅಂತ ಮತ್ತೆ ಬರ್ತಾರೆ ಇರಿ ಬೈಯಾಡ್ ಬತ್ತು ತುಳಿ ಅಂತ ಬೇಂಡ ಬೈಯಾಡ ಅಮ್ಮೆ ಬೋದು ದೆಂಗು ದುಂತಿ ಬಿ ಬತ್ತೆ ಗರುಡಾಡು ಬತ್ತೆ ಜತ್ತಿ ಉಲಾಯಿ ಪೋಯಿ ಮತ್ತೆ ಪಾತೇರಿ ಬಿಳಕೊಂಬೋಯಿ ಗರುಡಾಡು ನಾರಾಯಣ ದೇವರ ಅಂದತ್ತ ಇಂದು ಬಿ ತಿಂಗೋಲು ಗಟ್ಲೆ ಬಾಡಿಗೆ ಇದೆ ತೊಂದು ನೆಲ ಅಲ್ಲಿ ತಗಲಾಡು ಬಗ್ಗೆಲ್ಲ ನುಂಗಂಡು ರಾತ್ರಿ ಬಾಡ ಅರ್ಪಣೆ ಅಂಚ ಅಂಬಿ ಅಮ್ಮೇರಿ ಗಾಂಡು ಆ ಇಂದು ವಿಷ್ಣು ದೇವರಿ ಆ ಅರಸು ಅಮ್ಮೆ ಅಮ್ಮೇರಿಗೆ ಒಂಜಿ ರಡ್ಡು ದಿನ ನನಗೆ ಅಮ್ಮೇರ ಆಲೋಚನೆ ಆಲ್ತೀರಿ ಎನ್ನ ಮಗಲ್ನ ಕಂಡನಿಯೇ ವಿಷ್ಣು ಆದಿಪ್ಪುನಗ ಯಾನದಾಯೆ ಇಂಚ ಎಲ್ಲಿ ಒಂಜಿ ಅರಸು ಆದಿಪ್ಪೋಡು ಚಕ್ರವರ್ತಿಗೆ ಕಾಕಾಜಿವರೆಗೆ ಈ ಅಮ್ಮಗ ಪುಟ್ನಾಯಂಡ ಮಗ ಬಾಳ ಪೆಟ್ಟಿಗೆ ಚಕ್ರವರ್ತಿ ಚಕ್ರವರ್ತಿ ಮಣಿ ಪಂದ್ಯಗುಳ್ಳೋಣ ಅಂಬೇಡ ನಿಜವಾದ ದಾಲದ್ದಿ ವಿಷ್ಣು ಒಂಡದಿ ಮರ್ಮ ಎಟ್ಟು ಮರ್ಮ ವಿಷ್ಣು. ಉರ್ದು ಅಡ್ಜೇತ ಚಕ್ರವರ್ತಿ ಬೆಚ್ಚಾಡು ಮಾತ ಸೇನೆ ತಯಾರು ಮಾತ ಪೆಟ್ಟಿಗೆ ಬರಿಯರು ತಯಾರಾണ് ತಯಾರನ್ನಗ ಊರ್ದಕ್ಲು ಮಾತ ಬಂಡಿರಿಗೆ ಅಣ್ಣ ಈರು ಪೆಟ್ಟಿಗೆ ಬೋಪುನಂದ ఆయన ಮರ್ಮ ಏರು ಗೊತ್ತುಂಡ ನಾರಾಯಣ ದೇವೇರು ವಿಷ್ಣುತ್ತಿ ದಾದಾಲ್ಪರು ದಾದಾಲ್ಪುಂಡ ಚಕ್ರವರ್ತಿನ ಮರ್ಯಾದೆ ಪ್ರಶ್ನೆ ತಾ ಪೆಟ್ಟು ಪೆಟ್ಟು ಎಂದು ಮಂಡದ್ ನೀಗಂಟಾಡು ಬತ್ತೇರು ದಂಡು ಬತ್ತೊಂದು ಬಣ್ಣಗ ಅರ್ವ ಮರ್ಮ ಎಲ್ಲ ಎತ್ತದ ಬಂಡಿ ಆ ಭಾರತ ದಂಡ ಬಾರೇದ ದಂಡಿ ಅಂಚಿನ ದೋಸೆ ಅನ್ಪೇರ ತೊಂದರ್ಪನ ಪೆಟ್ಟಿಗೆ ಪೆಟ್ಟಿಗೆ ಮಾತ್ರ ಜನಕುಲೇನ್ ತಯಾರು ಮಲ್ತೊಂಬ ಬತ್ತೇರು ಬಣ್ಣಗ ಮರ್ಮ ಎಲ್ಲ ಎತ್ತದ ಬಂಡಿ ಸಮ್ಮಲೆ ಅಂದ ಯಾನ ನಿನ್ನ ದೈರೋಡು ನಾರಾಯಣ ದೇವೇರ್ ಇರ್ನ ದೈರೋಡು ಯಾನ ಪೆಟ್ಟಿಗೆ ನಿಗಂಟ್ ಮಲ್ದೆ ದಾದಲ್ಲ ಮಲ್ಪೋಡು ಇಂಬಿಯದ ಆಯ್ತಾ ಅಲ್ಪು ನನ್ನ ಇಂಬಿಯಾಗ ಇಲ್ಲದ ಉಲಾಯ್ಡಿ ಸೌಂಟು ಅವು ಚಮಚೋ ಒಂದು ಗೊತ್ತು ಇಂಬಿಯ ಪೋದು ಪೆಟ್ಟು ಮಲ್ಪು ನಂದ ದಾದ ಅಲ್ಪ ಬತ್ತು ಮಂಡೆ ಚುಡು ಕುಲಂಡಿ ಕುಲೊಂದ್ ಮಂಡೆಗೆ ನಾರಾಯಣ ದೇವೇರೆ ಈರೇ ಕಾಪೋಡು ಎಂಕ್ ಗೊತ್ತು ದೀನ್ ಆನ ಆತು ಬರ್ತುಗ ಅಲ್ಪ ಗರುಡೆ ನಿಜವಾಯಿನ ಗರುಡೆಲ್ಲ ನಾರಾಯಣ ದೇವರಲ್ಲಿದ್ದೀರಾ ಗರುಡ ಬದ್ದು ದೇವರಿನ ಬೊಟ್ಟದ ಬಂಡಿಗೆ ದೇವರೇ ಏಸಿಗೆ ಆಪುಂಡು ಅಲ್ಪಂದೇ ಇಂಚಂಚ ಈರ್ನ ಏಸ ಪಾಡ್ದು ಅಲ್ಪ ಮೋಸ ಆಲ್ತದೆ ಮುಲ್ಪ ಇತ್ತೆ ಗರುಡನ ಬುದಾರ್ಲ ಬಂತೆ ಮರತೊಂಜಿ ಗರುಡನ ಪತ್ತಂಬೋದು ನಮ್ಮ ಮರ್ಯಾದೆ ಪ್ರಶ್ನೆ ದಾದ ಅಲ್ಪುನು ಮಲ್ಪುನ್ ದಾದ ನಾರಾಯಣ ದೇವ್ರ ಕೆಂಡಿರ್ ದಾದ ಅಲ್ಪುನ ಗರುಡ ಮಲ್ಪುನ್ ದಾದ ನಮ್ಮನೆ ಪೋಯಿ ಪೆಟ್ಟಿಗೆ ಇಚಿನ ಸೋಪು ಸೋತನ ದಾನೆ ಅನ್ಪೇರಿ ನಾರಾಯಣ ದೇವರು ಪೆಟ್ಟರು ಸೋತೇರ ಅನ್ಪೇರಿ ಪೋಯಿ ಮುಕ್ಕುಲೆ ಬತ್ತೇರು ಪೆಟ್ಟು ಮಲ್ತೇರು ಇಂಬಿಯನ್ ಗೆಂದದು ಕೊರಿಯೇರು ಚಕ್ರವರ್ತಿ ಪೆಟ್ಟು ಮಲ್ತ ಅಣ್ಣ ಅಂಚನೆ ನಮ್ಮ ಸಾಲ ಮಲ್ಪುನಗಲ್ಲ ಮಲ್ಲಾಯನ ಪುದಾರ್ ಬಂಡದ ಸಾಲ ಮಲ್ತನ ನಮ್ಮ ಸಂದಾಯಿಗಿನ ಆಯನ್ಲ ಬತ್ತದ ಸಂದಾಬಿ ಆ ವಿಷ್ಣು ಮಲ್ತನೆ ಏರುದು ಮೂಡಿತ್ತು. ಅವು ಎಷ್ಟು ಮಲ್ತಾರೆ ಸುಮಾರು ಜನ ಒಳ್ಳೆ ಆಂಡ ಆಂಡ ಅಂಚ ಅಂಚ ಏನ್ ದಯಲು ಬನ್ನಿ ನಮ್ಮ ಬದುಕು ನಾವು ತುಲಿ ಎಂಚಿನ ಒಂಜಿ ದಾಲ ಇದ್ದ ನರಮಲ್ಲ ಬದುಕು ನಾವು ಮಂಡೆ ಖರ್ಚಿಡು ಬದುಕು ಅಂದಂದು. ಜೀವನ ಬಂಡ ಅಂಚ ಬೇರೆ ದಾದಾಲ್ಪುಂಡಿ ಎಂಕ್ ನಮ್ಮಡ ಮಂಡೆ ಉಂಡು ಖರ್ಚಿದ್ದಿ ಖರ್ಚಿಗೆ ಮಲ್ಪುನ ತಿದ್ದಿ ದಾದಾಲ್ಪುನು ಅಂದ ದಾದಾಲ್ಪುನು ಬೆನ್ಪ ಕಲ್ಲದ ಬೆಲೆ ಬಂದಿತ್ತೆ ಕಲ್ಲು ಆತ ಕಲ್ಲನ್ನು ಉಂಟಾయి ಕಲ್ಲನ ಕಲ್ಲನ್ನು ಅಂತ ಇರುತ್ತೆ ಕಲ್ಲು ಅಲ್ಲುಂಡು ಕಲ್ಲು ಅರ್ಪು ಓಡುಂತಾಯಿ ನೀವು ಕಲ್ಲನಂದೆ ಗೋಡೆ ಉಂತಾಯಿನಿ ಕಲ್ಲು ಅಂಚತ್ತಿ ಕಲ್ಲು ಅರ್ಪಿಯಾರೆ ಉಡುಪುಜಿ ಬುಡ್ಬುಜೇರಲ್ಲ ಬುಡಿ ಪೊಯ್ಯದಿಂಜಾರೆ ಪೋಂದಿತ್ತೆ ಪೊಯ್ಯಲ್ಲಿ ಉಂತಾಯಿ ಆತ ಕಲ್ಲಲ್ಲದ್ದಿ ಪೊಯ್ಯಲ್ಲದ್ದಿ ಒಂಜಿ ತುಳಿ ಉಂತದೆ ಪೊಯ್ಯದ್ದಿ ಆರು ಪೊಯ್ಯದ ಸುದ್ದಿ ವಾತೇರ್ನೆ ಉಂತದೆ ಕೆಲವರು ಸು ಅಂಚ ಅತ್ತು ಪಂಡನೆ ಬೇರೆ ಸಾಮಾನ್ಯ ನಂಕ್ ಪನಿಯರೆ ಸುಲಭ ಈರೆ ಗಿತ್ತೆ ತುಲಿ ಈರ್ಲೆತ್ತೆ ನನ್ನ ಒಂಜಿ ವರ್ಷ ಕಲ್ಲು ಬೊಯ್ಯ 10 ಜನ ಈರು ಬುಕ್ಕ ಏ ಓಳು ಏರ್ನ ಇಲ್ಲದ ಚಿತ್ರ ಅಲ್ಪಿಯರೋಪಾರು ಅತ್ತ ಅಂತ ಸರಿ. ಅತ್ತತ್ತಿ ಪನಿಯರೆ ಸುಲಭ ಕಲ್ಲುದ್ದಿ ಪೊಯ್ಯದ್ದಿ ತುಲೆ ಕಲ್ಲು ಪೊಯ್ಯ ಉಂತುಂದಾಂಡ ಗಡಂಗದ ಗಡಂಗದಕ್ಲೆ ಬೇರೆ ಆಪುನ ಹೋಲ್ತು ಆಪುಜಿ ಗಡಂಗದಾಗ ಬೇರೆ ಆಯ್ದಿನ ಮಲ್ಲ ಅಂಗಡಿದಾಗ ಬೇರೆ ಆಪುನ ಆಯಗ್ಲ ಬೇರೆದ್ದಿ ಪೂತಾಯಗ ಬೇರೆ ಆಪುನ ಇಂದು ಮಾತಾಯ್ದಿನ ಕಾರ್ಯಕ್ರಮ ಮಲ್ಪ ಬೇರೆ ಕಾರ್ಯಕ್ರಮ ಮಲ್ಪವನಕ ಇಟ್ಟು ಎಂಚಿನ ಮತ ಬೋಡು ತಗಡು ಬೋಡು ಬ್ಯಾಂಡ್ ಬೋದು ವಾದ್ಯ ಬೋಡು ಪೂ ಬೋಡು ಅಕ್ಲೆ ಬೇರೆ ಆಪುನ ಇಂಚಿಡ್ದು ಕಲಾವಿದರಿಗೆ ದಾಲ ಆಪುನ ದಾಲ ದಿನ ಪ್ರಪಂಚ ನಡಪುನ ಒಂಜಿ ಪ್ರತಿಭಟನೆ ಬೇರೆ ಉಂಡ ಓಳು ಪ್ರತಿಭಟನೆ ಅಡಕೆರ್ಲ ಕಲ್ಲಿಜ್ಜ. ಆ, ಇತ್ತಿ ಓ ಜಲ್ಲಿಗಲ್ಲತ್ತಿ ಕಡ್ಪಾಲು ಕಡ್ಪಾಲು ಹಾకునేది ಭೀಮೇನ ಪ್ರತಿಭಟನೆ ನಂತರ ಬೊಟ್ಟು ದುಲೈ ಬೊಕ್ಕ ಅಂಚ ಅಂಚ ಮತ ಆ, ನನ್ನ ಯಾನೆಂತು ಕಲ್ತು ಬೇರೆ ಎನ್ನ ಎಂಕ್ವರಿ ಮೆಗ್ಗಿಯಲ್ಲಿ ಅಂದ ಮೆಗ್ಗಿ ಓಹೋ ಏನಾದ್ರು ಬುಕ್ಕ ಪುಟ್ನೈ ಅವನು ಮೆಗ್ಗೇನ್ ಬಂಡ ಅಂಚೇನೆ ಸಂಬಂಧ ಆ ಸಂಬಂಧ ತಾವು ಎಂಕ್ಲಿಗೆ ಒಂತೆ ಸುಮಾರು ವರ್ಷದ ವ್ಯತ್ಯಾಸ ಉಂಟು ಹಾ ಹಾ ಏಳೆನ್ ವರ್ಷ 10 ವರ್ಷ ಕರಿಬುಕ್ಕ ಮಿಗ್ಗಿ ಪುಟ್ಟನೆ ಅಂದ ಆ ಅಂಚ ಅಮ್ಮೇರು ತುಂಬೆ ತೀರ್ದೇವಿ ಐದು ಬುಕ್ಕ ಐದು ಬುಕ್ಕ ಮೆಗ್ಗಿ ಬಿಟ್ನಾ? ಶಕ್ತಿ ಅಂಚ ಆಪುಂಡ ಎಂಕಲ್ನ ಈ ಉರ್ದು ಎಂಚಿನ ನಿಕ್ಕಲ್ನ ಬಾತೆ. ಉರ್ದು ಉಂಡ ಈ ಅಂಚ. ಎಂಚಿನ ಬಾತೆ ಎಂಚಿನ ಬಾತೆ ಅಂಡ? ಈ ಪುಟ್ಟು ಸುಮಾರು ಸಮಯಕ್ಕೆ ಅಮ್ಮೇರ್ ಸೈತರಿಗೆ ಮೆಗ್ಗಿ ಓ, ಬಿಟ್ಟು ಯಾನ ಪುಟ್ಟುನ ಅಂಚತ್ತು ಮೆಗ್ಗಿಯ ಪುಟ್ಟು ನೆಡ ಬೆರಿಕ ಅಮ್ಮೇರಿ ತೀರ್ಪೋಯರು ಪೆದ್ದಿ ಬೆಟ್ಟಿಗೆ ಅಪ್ಪೆಲ್ಲ ತೀರ್ಪೋಯರು ಐದು ಬುಕ್ಕಾಯಗ ಅಮ್ಮೆಗ ಅಮ್ಮೆ ಅದು ಅಪ್ಪಗ ಅಪ್ಪೆ ಅದು ಯಾನೇ ఆయన ಸಾಂಕನೆ ಹಾ ಹಾ ಸಾಂಕದ ಐದು ಬುಕ್ಕ ಯಾನ ಅಲಚನೆ ಮಲ್ತೆ ಯಾನ ಕಲ್ಪನ ಪೊರ್ತು ನಂಕ ಕಲ್ಪನ ವ್ಯವಸ್ಥೆ ಇದ್ದಾಂಡು ಕಲ್ಪೋಡುಂದೇ ದಾಲ ಇದ್ದಾಂಡು ಬಡಪತ್ತು ಬಡಪತ್ತು ಆನ ದುಂಬು ಮಾತ ಎಂಚತ್ತನ್ನು ಗೊತ್ತುಂಡಿ ಉದ್ಯೋಗ ಪನ್ಪುಣವು ಖಾಸಗಿ ಇತ್ತುಂಡು ಹಾ ಶಾಲೆಲು ಮಾತ ಸರಕಾರಿ ಇತ್ತಂದು. ಅಂದಪ್ಪ. ಇತ್ತೆ ಎಂಚಾತಂದು? ಎಂಚಾತಂದು? ಬೇಲೆ ಸರಕಾರದನೇ ಆವೋಡು, ಶಾಲೆಲು ಮಾತ ಖಾಸಗಿ ಆತಂದು. ಅಂದಪ್ಪ. ಅಂಚಾದ ಪ್ರಪಂಚ ಜನಜೀವನ ಬದಲಾಯಿನೆ ಕೇನಿಯರೆ ಒಂತೆ ಕುಸಲನ್ ತೋಜಿನಲ್ಲ ವಿಷಯ ಅಂದ್ ಅವೇ. ಗೊತ್ತುಂಡಿ. ಇತ್ತೆ ಬೇಲೆ ಬೇಲೆ ಸರಕಾರ ಅವ್ವೇ ಆವೋಡು, ಅಂದ. ಅವ್ವೇ ಪುಡಿಯರು ರಂದೆ. ಅಂದ. ಒಂಜಿ ಸರಕಾರಿ ಶಾಲೆ ಏತುಂಡನ್ನ ಅಂದಪ್ಪ. ಮಾತ ಮುಚ್ಚೊಂದು ಜೇರ ಇತ್ತಿನಾಡೆಲ್ಲ ಶಾಲೆಲು ಮಾತ ಹೋಗ್ಬೇಡ? ಓ? ಇತ್ತಿನಾಡೆಲ್ಲ ಇತ್ತಿನಾಡೆಲ್ಲ ಬೋಪುಜೇರು, ಶಾಲೆಲು ಮಾತ ಖಾಸಗಿ ಆತಂದು. ಅಂದ, ಅಂದ. ಖಾಸಗಿ ಮಂಡೆ ಹೆಂಚಿನ ಕಾಸು ಲೆಕ್ಕ ತೆಚ್ಚೋದೆ ತೊನ್ನವು ಖಾಸಗಿ. ಹಾ, ಕಾಸಿಗಾಗಿ. ಇತ್ತೆ ಅಂಚ ನಾವು ಕಾಸಿಗಾಗಿ ಕಾಸಿಗಾಗಿ ಬದುಕುಕ್ಕ ಖಾಸಗಿ ನೈನೆ. ಅಂಚ ಅಂಚ ಬೇರೆ ಏತು ದುಡ್ಡು ಏ ಅಂಡಾಟೆ ಕೊರುಡು. ಅತ. ಯಾನಂಚ ಯಾನ್ ಕಲ್ತು ಜತ ಎಂಕಲ್ನ ಊರ್ದೊಂಜಿ ಬಾರಿ ಪುದಾರ್ದೊಂಜಿ ವಿದ್ಯಾಲಯ ಉಂಡು. ಅತು ಬೇತೆ ಕಮ್ಮಿ ದೆಕ್ಕೊಲ್ಲ ಬಾಡ್ರೆ ಆಯ್ತು. ಕಮ್ಮಿ ದೆಕ್ ಬಾಡ್ನ ಅವು ಕಲ್ಪವನೆ ಪೋಡಿ ಅಟ್ಟ ಬೇರೆ ಮಾತ. ಅತ. ಕಲ್ಪವನೆ ಬುಕ್ಕ ಬೇಲೆಲ್ಲ ತಿಕ್ಕುಜಿಗೆ ಅದೇ ಬೇಲೆ ಬೇಲೆ ಅಲ್ಪ ಒಲ್ಪ ಕಲ್ತಿನಂಡಿದ್ದು ಅಲ್ಪ ಒಂದು ಮಲ್ಪು. ಅಂಚ ಸುರು ಒಂತೆ ಒಂತೆ ಮುಟ್ಟಾಯೆ ಎಲ್ಲಿಗೆ ಪೋಯ್ನೆ, ಎಲ್ಲಿಯ ಶಾಲೆ ಬೇತೆ ಶಾಲೆಗೆ. ಅಂದಪ್ಪ. ಎಡ್ಡ ಎಡ್ಡ ಹುಷಾರುಲಿ ಕಲ್ಪನೆ. ಅತ ನಿನ್ನ ಮೆಗ್ಗಿ ಅತ. ಎಂಡು ಎಣ್ಣಾಡ್ತಲ್ಲ ಹುಷಾರುಲಿ. ಅಂದ. ಅಂದ ಅಂದ ಅಂದ. ನಿನ್ನನೇ ತಡೆಯರ. ಅಂದ್ ಅಂದ್ ಇವತ್ತು ಏತ್ ಸರ್ತಿ ಅನು ವಾರಡೊಂಜಿ ಐನ್ ಸರ್ತಿ ಅನ್ಲ ಇಲ್ಲ ಬಿಡು ನಿತ್ತೀರಿ. ವಿಷಯ ಪೋಲಾಂದ್ ಈ ಮೂಲನ್ ತೋರ್ಚಿ ಪೋಲಾಂದ್ ನಿನ್ನೊಟ್ಟಿಗೆ ಸೇರಿನ ಒರಿನ ಜೋಕುಲ್ಲ ಕಲ್ಪಾರ ಪೂಜಾ ಪೋಲ ದಯೆ ಗುರುಕುಲೇಗೆ ಪ್ರಶ್ನೆ ಕೆನ್ನೆಗೆ ಅಂಚ. ಅಂದಪ್ಪ. I ಗುರುಕುಲು ನಾಚಿಕೆ ಆಯ್ತು ಮೇನ್ ಕಡಪು ನೀ ಪೋಲ ನಾಲ್ ಜನ ತೆದುರುಕೆನ್ಚಿ ಸಾಲೆ ಬುಡಿ ಕವಲೆ ಅನ್ ಕಲ್ಪ ಬೇನೆ. ಅಂದಪ್ಪ. ಅಂಚ ಅಂಚ ಇತ್ತೆ ಐಡ್ದು ಬುಕ್ಕ ಐಡ್ದು ಬುಕ್ಕ ಈ ಮಲ್ಲ ಶಾಲೆಗೆ ಸರ್ವ ಸರ್ವ ಭಕ್ಸಾಕಂದೊಂದು ಶಾಲೆ ಉಂಟು ನಮ್ಮ. ಅಂಚ ಐಕಿ ಪಾತಿರ್ದು ಅವಳದ್ದು ತೊಂಜರ್ತಿ ಎಷ್ಟೊಂದು ದುಡ್ಡು ಮಾತ ಸುಮಾರು ಇತ್ತು. ಅತ. ಯಾನ್ ಬುಕ್ಕ ಏರೇರ್ನ ಮಾತ ಕೈಕಾರ್ ಬರ್ತದೆ ಬುಕ್ಕಂಬಿಯಾಗಿ ಕಲ್ಪನೆಟ್ ಎದ್ದೆತ್ತತಿ. ಅಂದ. ನೂದೆ ನೂದೆಟ್ಟು 99.5, 99 ಅವ 75. ಅರ್ಧ ವೈಟೆ ಹೋಯ್ನೆ. ಅರ್ಧ ಅವು ಕೊರ್ಪುಜೀರ್. ಕೊರ್ಬುಜೇರ. ಕೊರ್ಪುಜೀರ್ ಅವು ಮಾತ ನೂದೆಕ್ ನೂದೆ ಎತ್ತಡ ಅಯ್ಯ ಊರ್ದಿವೇನ ಐಕ್ ಒಂಚೂರು ಕಮ್ಮಿ ಅಲ್ತೆ ಕೊರ್ಪುನೆ. ಅಂಚ ಐಟ್ ಐಟ ಮಿತ್ತೆ ಆಯಗ್ ಧರ್ಮ ಒಂಜಿ ಒಂತೆ ದುಡ್ಡು ಕೊರ್ತೆ. ಅದೇ. ಬೊಕ್ಕ ತಿಕ್ಕನಕ್ಲ ಮಾತ ಕೈಕಾರ್ ಬರ್ತದೆ ಶಾಲೆಗಂತೂ ಸೇರದ ಅಂಡ್ ಆವಡ. ಆಂಡೆ ಅಂಚ ಇತ್ತ ಕಲ್ಪೆಗೆ ಕಲ್ಪೊಂದು ಕಲ್ಪನೆ ಎಡ್ಡೆ ಕಲ್ಪೆ ಬೇರೆ. ಅಂಚ ಇನ್ನಿತ್ತೆ ಕೋಡೆ ಪಂಡಿತ ಅಡಪುಡ್ಜೇರು ಮುರಾಣಿ ಪಂತೇರ್ಗೆ ಮಾತ ಮಾತ ಬರೋಡು ಇಲ್ಲಲ್ದಕ್ಲು ಮಾತ ಬರೋಡು ಪಂಡ ಅವು ಏರು ಉತ್ತೀರ್ಣರಾತೇರು ಏರು ಅನುರ್ತಿರ್ ಅನುರ್ತಿರ್ ಅಯ್ಯೋ ಅನುತ್ತೀರ್ಣ. ಅವು ಎಂಕ್ ಬರ್ಪುಜವು ಎನ್ನ ಶಾಲೆಗೆ ಗೊತ್ತಿಜತೆ ಅವು ಮತ್ತೆ ಎಂಚ ಏರು ಕಲ್ತದೇರು ಏರು ಕಲ್ತದೇರು ಮಾತ ಪನ್ಪ ಅಣೆ ಬರ ಗೊತ್ತಾಪುನು ಅಂಚ ಪಿದಾಡ್ನೆ. ಸರಿ. ಎಂಡ ಎಂಡ ಬಂಡೆ ಎಕರ್ಲ ಬಂಡೆ ಐತೆ ಲೆತ್ತದ ಬಂಡೆ ನನ್ನ ಫೋನಾಗ ಒಟ್ಟಾರೆ ಬೋರ್ಡ್ ಚಾಲ್ ಒಂಜಿ ಪೊರ್ಲುದ ಪೊರ್ಲುದ ಅಂಚ ಅಂಗಿಟ್ಟು ಪಾಟೊಂದು ಪಿದಾಡ್ನೆ. ಅಂದಪ್ಪ. ಅಂದ್. ಲೈಕ್ ಆತುಂದ. ಲೈಕ್ ಅಂದು ಏತ್ ಎಪ್ಪುನೆಂದ. ಎಡ್ಡೆ ಆತುಂಡು. ಎಂಕ್ಲಂದು ಮಾತ್ರ ಎಪ್ಪುನೆ. ಅಂದಪ್ಪ. ಎನ್ನಂದು ಮೂಚಿ ಮಾತ್ರಿ. ಅವಿ. ಯಾನಂದು ಬೈಯಡ್ ಮೀನಾಗ ಅರ್ತದ ಒಡ್ನೆ ಬೊಲ್ಪುಗ್ಲ ಹಾಕೊಂದು ಪಾಟೊಂದು ಉಪ್ಪುನೆ. ಹಾ ಹಾ ರಾತ್ರಿ ಇಡ್ದಾಳೆ. ರಾತ್ರಿ ಹಿಡಿದ್ದಿ ಕಾಕಾಜಿ ತೋಡ್ನೆ ಎಂಚಿನೇ ರಾತ್ರಿ ಹಿಡಿದ್ದಿಂದ ಬೇತಂಜಿ ಬೈರ ಸುಂಡ ಅಂಚು ತೋಡ್ನೆ ಅಂಚ ಬರ್ಪ್ಯಾನೆ. ಅವು. ಅವೇ ಇದು ಅಂಚತ್ತೆ ಕಲ್ ಎಂಚಿನ ಕಲ್ತದೆ ಅಂದ್ ಪುನು ನನ್ನ ಪಾನಿಯರ ಅನ್ಪೆ ನಾವು ಇಕ್ಕಲ ವರತೆ ಇಕ್ಕಲೆ ವರತೆ ಅಂದಪ್ಪ. ಒಯ್ಕ ವರತೆ ಅಂದ್ರೆ ನಾನು ಅದು ತೂತು ಗೊತ್ತಾವಡ. ಆತಿ. ಅಂಚ ಬರ್ಪೆ ಪುದಾರು ಗೊತ್ತಾಯ್ತೇನ. ಇಂಚಿನ ಕುಸಾಲಪ್ಪಿ. ಏ? ಕುಸಾಲಪ್ಪಿ. ಐದು ವರ್ಷ ಆತೆ ರವೆ. ನಂಚ ಕುಸಾಲ ಹೆಚ್ಚಾವತ್ತೆ ಬರ್ಪೆ ಅವೇ. பெரிய சாந்திதராமி பெரியாயி சிறிபதி ஏ ஏ ஏ ஏ பெரிய சாதிதராமி பெரியாயி சிறிபதி தரை காப்பினி பூர ஜனதா ராமே தரை காப்பி பூர ஜனதா ಹಿರಿಯರೇ ಸಂಪತ್ತು ಒರಿದು ಕಾಪು ನಮ್ಮಲ್ಲಿ ಹಿರಿಯರೇ ಸಂಪತ್ತು ಒರಿದು ಕಾಪು ನಮ್ಮಲ್ಲ ದೇವರೇ ಅಪ್ಪ. ರಾಮ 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 ಅಂಡ ಆತು ಮಂಡೆ ಆಲಾತುಂಡು ಜನಯರಂದ ಜಾಂಡ. ಏರು? ಪೆರಿಯ ಶಾಂತಿತ ರಾಮಚಂದ್ರೆ. ಪೆರಿಯ ಶಾಂತಿ. ಪೆರಿಯ ಶಾಂತಿ. ಅವಳ ಅಪ್ಲು. ಅವು ಮುಲ್ಪ ನೆಲ್ಲಿ ಆದಿಡ್ದು ಚೂರು ದುಂಬು ಕೊಕ್ಕಡ ಬಣ್ಣದ. ಮುಟ್ಟ ಮುಟ್ಟನೆ ಉಲ್ಲ. ಮುಟ್ಟ ಮುಟ್ಟಲ್ಲ ದಾಲ ಆಪುಂಡ ಪೆರಿಯ ಶಾಂತಿಡಿ. ಪೆರಿಯ ಶಾಂತಿ ಬಣ್ಣ ಕೆಲವರು ಬಾರಿ ಓಡಿವೆ. ಗೊತ್ತಿದ್ದದ ಬರ ಏನಂತ. ಕಂದ ಜಾಪುಂಡು ನಿಗ್ಲಿ ಇಂಚಿನ ಮತ ಮಲ್ಪರಂದು ದಾಲ ಶುರು ಅತ್ತಾತ. ಜಾಗ ಬಾರಿ ಪೋಡಿಗೆದ ಜಾಗವು. ಆ ರಾತ್ರಿ ಮಾತಾಯ್ತು ಏರ್ಲ ಸಂಚಾರ ಮಲ್ಪುಜೇರು. ಹೌದನೆ? ಆ ಅವಳು ಬ್ರಹ್ಮ ರಕ್ಕಸೆ ಉಂಡು. ಹಾ? ಹಾ, ಗಾಡಿದಾಗ್ಲೇನ್ ಮಾತ ಒಯ್ತು ಪಾಡ್ನಗೆ. ಅವೇ ಬತ್ತುನ. ಎತ್ತಿ ಯಾನ್ ನರಮ್ಮನಿ. ಅಂದ. ಆಂಡ ನಮ್ಮ ದಾನೆ ಮಲ್ತದ. ನಮ್ಮ ದೇವೆರ್ದ ಇನಿ ಮುಟ್ಟಲ ದಾಲಾ ತೊಂದರೆ ಅಂದೆ ಪೊರ್ಲುಡು ಬದುಕೊಂದುಲ್ಲ. ಆಯ್ತ ಕೈಗೆ ದಿಕ್ಕದಿಜ. ಆ ದಾಯ ತಿಕ್ಕದ್ಯಾ. ದಾಯಿ. ನಮ್ಮ ನಂಬಿನ ದೈವ ದೇವೆರ್ನ ದಯ. ಅಂದಪ್ಪ. ಬೊಕ್ಕ ನಮ್ಮ ಮಲ್ತಿ ನಮ್ಮಟ ಬೋಡ್ತಿನಾತು ಉಂಡು. ನಮ್ಮ ಹಿರಿಯಾಕ್ಲು ಮಲ್ತ ನಮ್ಮ ಒಂತೆ ತೋಟ ಕಂಡ ಬೊಕ್ಕ ಅವು ಉಂದು ಮಾತ ಸೇರ್ದು ಸಂಪತ್ತು ಮಾತ ಬೋಡ್ತನಾತು ಉಂಡು. ಆಂಡ ಐನು ಒರಿತ್ತೊಂದು ಐನು ಬೋಡಿತ್ತಿಲೆಕ ವಿನಿಯೋಗ ಮಲ್ಪೊಡ ಐನ ಬುದ್ಧಿವಂತನ ಲಕ್ಷಣ. ಒರಿತ್ತು ಕಾಪೋಡು. ಆ ಐಕು ತುಲಿ ಪೆರಿಯ ಶಾಂತಿದ ರಾಮೆ ತೆರಿದು ನಡತೆ. ಅಂದಂದು. ನಮ್ಮ ಮಾತ ಕೆಲವು ವಿಷಯ ನುಂಡತಿ. ಪ್ರಪಂಚ ಎಂಚ ಪನ್ಪುಣೇನು ನಮ್ಮ ತೆರಿಯೊಂಡ್ರು ದಿಂಜ ಬಂಗಜ್ಜಿ ನಮ್ಮ ಸುತ್ತಮುತ್ತವರ ತೂಂಡ ಗೊತ್ತಾಪುಂಡು. ಏತ್ ಏತ್ ಎಡ್ಡೆನ್ನಗಳು ಒಯ್ತು ಇಟ್ಟು ಪೂರ ಧರ್ಮಗು ಬಲಿಯಾಪುಣ ಏತು ಬೋಡು ಏರೋ ದಾನ ಮಲ್ಪೆರಬೋದು ಏರು ದಾದನೋ ಆಪಿನವು ಏತು ಬೋಡು. ನೀವು ಒಯ್ಕೊಂಡ ವಿಷಯ. ಅತ್ತೆ ಪ್ರಪಂಚವನ್ನ ಅಂಚ ಈ ಪ್ರಪಂಚಡು ನಮ್ಮ ಬುದ್ಧಿವಂತಿಗೆಡು ಬದುಕೋಡು ವಾರಾರ ಬುದ್ಧಿವಂತಿಗೆ ಇಲ್ಲ ಅಟ್ರಿಗೆ ತಿಕ್ಕದೂರ್ನುಂಡು ಸಾಲ ಮಲ್ಪೆರ. ಅಂಚ ಅಂದು ಇಂದು ಪೂರ ನಂಕು ಜೀವನದ ಅನುಭವ ಉಂದಂಟ ದಾದ ಬೋಡು ಸರಿಯಾಯಿನ ವಿದ್ಯಾಭ್ಯಾಸ ಬೋಡು. ಆತ. ಐಕ್ ಒಂಜಿ ಎಡ್ಡೆ ಕೂಟ ಬೋಡು ಎಡ್ಡೆ ಒಂಜಿ ಶಾಲೆ ಬೋಡು. ಅಂಚೆತ್ತಿನ ಮಾತ್ರ ನಮ್ಮ ಒಂಜಿ ಎಡ್ಡೆ ಜನ ಯಾರ ಸಾಧ್ಯ. ಅಂದಪ್ಪ. ಅಂದ್ ಬೊಕ್ಕ ಕೂಟ ಎಡ್ಡೆ ಇತ್ತಿಲ್ಲ ಯಾವ ಎಡ್ಡೆ ಕೂಟೊಡ್ಲ ಹೊರೋರ ನಮ ಆಲಾಪಣೆ ಅವು ಎಂಚ ನಮ ಸರಿ ಆಲೋಚನೆ ಅಲ್ಪ ಅಂತೆ. ಬೊಕ್ಕ ಎಡ್ಡೆ ಸಾಲೆಡ್ಲ ಕೆಲವು ಆಳು ವಿದ್ಯಾರ್ಥಿలు ಇಪ್ಪುನಂದು ಎಂಚ ಎಂಚ? ಅವು ಕಲ್ಪವನಗಳ ತಪ್ಪತ್ತು. ಕಲ್ಪಂది ನಿಂಬೇನ ತಪ್ಪು. ಅಂದಂದು. ಸಹವಾಸ ದೋಷ. ಅಂಚ ಯಾನ್ ಎನ್ನ ಮಗನ ಶಾಲೆಗೆ ಪಾಟ್ನಲ್ಪ ಭಾರಿ ಯೋಚನೆ ಮಲ್ತದೆ. ದಯಪಂಡ. ಇದು ಮದಿಮೆ ಕೂಡ. ಹೋಯ್ ಮದಿಮ್ಮೆ ಆತ ಮಗ್ಗೆ ಉಳ್ಳಿ. ಸತ್ಯ. ಬೊಕಾಡಿ ಜನ. ಒಂಜಿ ಚಿತ್ರ ಮಾಡು ಮಾರೆ ಓಲ. ಮದಿಮೆದೆನ ಬರ್ಪುಂಡು ನನ್ನ ಬರ್ಪುಂಡು ಸದ್ಯೋಗು ಬರೋಂದುಂಡು ಮದಿಮೆದ ಮದಿಮೆಗೆ ಪೋಯಿನ ಪೂರ ಬರ್ಪುಂಡು ಮಂಡೆ ಚಾಲ್ಪಚ್ಚಿ. ಅಂಚ ಮಗಕ್ಕೊಂಜಿ ಎಡ್ಡೆ ಸಂಸ್ಕಾರಯುತವಾಯಿನ ಒಂಜಿ ವಿದ್ಯಾಭ್ಯಾಸ ತಿಕ್ಕೋಡು. ಕೊರಡು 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 ಬುಕ ನಿನ್ನಲೆಕ್ಕನೆ ಅಂಡ ಇಲ್ಲ. ಯಾಂದಲ ಅಂಚ ಹಾಳಾತು ಜಪ್ಪ. ಆತಿ. ಯಾನ್ ಎನ್ನ ಅಮ್ಮೇರು ಬರವಿಜ್ಜಿಲ್ಲ. ಅಂಡ ಜೋಕ್ಲು ನಮ್ಮಡ್ದಲ ಎಡ್ಡೆ. ಎಡ್ಡೆ ಅವಡು ಇತ್ತೆ ಎನ್ನ ಅಮ್ಮೇರೆ ಬರವಿಜ್ಜ ನಾನು ಎನ್ ಕಲ್ಪದು ಜರ. ಗುರುವನ್ನು ಮೀರಿದ ಶಿಷ್ಯ. ತಂದೆಯನ್ನು ಮೀರಿಸುವ ಮಗ. ಏ, ನಮಗೆ ಬಿಚ್ಚೆಡಿಗೆ ನೋಡು. ಅನ್ನ ಸಾಧಾರಣ ಎನ್ನ ಪುದರಿಕೆ ಅಂಡ ಕೆಲವು ಮೀರ್ಸವೇರು. ಆತ. ಅಂಚ ದಾನೆ ಮಲ್ತೆ ಮಾತ ಉಂಡು ಸುಮಾರು ಸಾಲೆಲು ಸುಮಾರು ಉಲ್ಲ. ಆತಿ. ಬೊಕ್ಕ ನಮ್ಮ ಪೂರ ಒಂಚೂರು ಇತ್ತನಗಳು ತುಲಿ. ಅಂದ. ನಮ್ಮ ಇತ್ತನಗಳು ಕುರೆ ಕಟ್ಟಣ ದಾನೆ ಅಪ್ಪುಡು. ಬುಕ್ ಏರಿಗವು. ಅವು ಇತ್ತನ ಏರಿಗ್. ಆತಿ. ಅಂಚ ಆಯನ ಬಾರಿ ಮಲ್ಲ ಸಂಸ್ಥೆಗೆ ಬಾಡ್ನಿ. ಹಾ ಹಾ ಸರ್ವಭಕ್ಷಕ ಅಂತ. ಸರ್ವಭಕ್ಷ. ಅಲ್ಲ ಅಲ್ಲ ಬಾರಿ ಶಿಸ್ತತಿ. ಆತ. ಓ ಬಾರಿ ಶಿಸ್ತೊಂದು ಬಂಡ ಅಲ್ಪ ನಮ್ಮ ಅವರ ಪಣವು ಕಟ್ಟೆರ ಮಾತ್ರ ಇಪ್ಪುಣಿ. ಬೊಕ್ಕ ಪೂರ ಅಕ್ಲೆ ಕೊರ್ಪೇರು. ಅಕ್ಲೆ ಕೊರ್ಪೇರು ಅಂಡ ನಮ್ಮಿನ ಒಯ್ತದೆ ಕೊರ್ಪುಣಿ. ಅಂದಂದು. ಆಂಡ ನಂಕೊಂಜಿ ರಡ್ಡ್ ಲಾಭ ಉಂಡು. ಓವ. ಒಂಜಿ ನಂಕ್ ಪ್ರತಿಷ್ಠಿತ ಪುದರ್. ಅಂದಂದು. ಎನ್ನ ಮಗೆ ಇಂಚಿನ ಸಾಲೆಡ್ ಓದುವೆ. ಅವಳು ಕಲ್ತನೆಗೆ. ಬುಕ್ಕ ನಮ್ಮಡ ಬೋಡಿತನ ತುಂಡು. ಆತಿ. ಅಲ್ಪ ದಾನೆಲ್ಲ ವಿದ್ಯಾಸಂಸ್ಥೆಗಳ ನಮ್ಮ ಒಂಜಿ ಕೊರೋಂದಿತ್ತಂಡ. ಒಂಜಿ ದಾನಿಲ್ಲ ಪುದರ್. ಅಲ್ಪ ಅಪಗ ಅಪಗಲಿತ್ತು ಬಂದಿಪ್ಪು. ಗೋಡೆಡು. ಬೊಕ ವಾರ್ಷಿಕೋತ್ಸವಗಳು ಅಂಚನೆ ನಮ್ಮ ಪುದರ್ ಒಂಜಿ ಮಲ್ಲೆಡಿಪ್ಪು. ಅಂದಂದು. ಬೊಕ ಒಂಜಿ ಈ ಸರ್ತಿ ಒಂಜಿ ಶತಮಾನೋತ್ಸವ ಕಟ್ಟಡ ಯಾರ. ಅಂಚ ಐಕ್ಲೊಂಜಿ ಮಲ್ಲೆಡ್ ಕೊರ್ಕವಂತೆ. ಕಟ್ಟಡ. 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 ಕಟ್ಟಡ ಕಟ್ಟಡ. ದೆತ್ತುಂಡ ಕಟ್ಟಲ ಇಜಿನ ಕಟ್ಟಡ ಅಂತ. ಅವು ವಸ್ತು ಕಟ್ಟೋಣ. ಅಂದಪ್ಪ. ಅವು ಅಂಚ ಅಂಚ ಐತ ಬಗ್ಗೆ ಒಂಜಿ ಇತ್ತೆ ಒಂದು ಕಾಕಜಿ ಬೈದಿನಿ. ಅಂದಂದು. ಬೇಗ ಬರೋಡು ಒಂಜಿ ಪೋಷಕರನ ಸಭೆ ಅವು ಈರ್ನ ಅಧ್ಯಕ್ಷತೆ ಅವಡು. ಸಾಲಿಡ್ ಮತ್ತ ಮಾತ ಅಧ್ಯಕ್ಷ ಯಾನೆ ಮಾತಾಡ್ಲ. ತಿಕ್ಕದೂರ್ನೊಳ ಯಾನೆ ಮಾತಾಡ್ಲ ಕಂಡ ಆ ಜವಾಬ್ದಾರಿ. ಈ ಬಚ್ಚೆ ಆತ ಅಂತೆ. ಅಂತೆ ಬಚ್ಚೆ ನಾನು ಅದೇ ಇರ್ಲ ಬಚ್ಚುವೆನಂತ ಹೋದು. ಅಂಚ ಹೊರ ಪೋದು ಬರ್ಪೇನೆ. ಆವ್ ಆವ್. ದಯಬಂಡ ನಂಕ್ ಎಲ್ಲೆ ತುಲೆ ಮುಳ್ಳಂಜಿ ಗ್ರಾಮ ದೈವದ ಚಾವಡಿದಾಡಿ ಬಾರೋಣ. ಅಂದ. ವಾರುಡ್ 4 ದಿನ ನಮ್ಮ ಫಿದೈ. ಆತಿ. ಅಂಚೆ ಮೂಜಿ ಸಮಾಜ ದಿನ- ಸೇವೆ, ಸಮಾಜ ಸೇವೆ. ಸಮಾಜ ಸೇವೆ ಅಮ್ಮೇರ್ ಮಲ್ ತಿನ್ನ ಉಂಡು. ಆತಿ. ಹಿರಿಯಕಲ ಸಂಪಾದನೆ. ಆತಿ. ಬುಕ್ಕ ನಮ್ಮಡೆ ಇತ್ತಿನ ದುರುಪಯೋಗ ಅಲ್ಪೆರ. ಅವೇ ಅವೇ ಅವೇ. ದೈವ ದೇವೇರು ಧರ್ಮ ಸಮಾಜ ಸೇವೆ. ಹಾ. ಇಂದು ಈತೆನ್ನ ಉದ್ದೇಶ. ಆವು. ಅಂಚೆ ಪೋದಾರ್ಪೆ. ಸರಿ. ಅಡ್ಡಪೂರಿಯೇ ರಾಯರೇ. ಅಡ್ಡ ಅಡ್ಡಪೂರಿಯೇ ರಾಯರೇ, ದಾದಾ ಉಡುಪಲ್ಲೆ ಎಡ್ಡೆಗಳಿಗೆ ನೀರಾಯರೇ, ದೊಡ್ಡದ ದೀಪದ ಪಾತ್ರ ಈರನ ಎಡ್ಡೆದ ತಾಜಿಗ ಕೊರುಬೆಲತಿಗಳೇ, ಅಡ್ಡ ರಾಯರೇ. ಅಡ್ಡಬುರಿಯೇ. ಅಯ್ಯೋ ದೇವರೇ. ಈ ನಿನ್ನ ತರಕ ದಿನವೇ ಬೂರ್ನ ತಂದೆ ಮಾರ, ಈ ಬೂರ್ನ ತೋಜ್. ಅವು ಎನ್ನ ವೆತ್ತ ಏರ್ ಹಂಡ ತಾನೆ ಬೂರ್ನ ಅಂಡ್. ಅಂತ. ಮುಜಿದಿ ನೋಡ್ದಿಂಚಿ ಊರುಡು ಸುಜಾರ ತೋಜಾರಿ ಊಟೆ ಪೋತೀನಿ. ಎಂಕ ಕಾರ್ಯಕ್ರಮ ಇತ್ತೇನೆ. ಅಂದ. ಹಾ, ಬೊಕ ಊರು. ಬಚ್ಚಿದಾರಿ ಇರು. ಬಚ್ಚಿದಾರಿ ಇದು. ಬಚ್ಚಿದೆ ಬಂತೆ ಬಚ್ಚಿ. ಗೊತ್ತಾನೆ ಎನ್ನ? ಗೊತ್ತಾಯ್ತಾ? ದಾನೆ ಗೊತ್ತಾ, ದಾನಿ ಬಣ್ಣಂಗ ಏಪಲ ಗಾಡಿ ದಲ್ಪ ತಯಾರು ಉಂತುನೇ ಆಯ್ತಾ. ಯಾನು ಸರ್ವಭಕ್ಷಕದ ಜವನಿ. ಜವನಿ. ಹಾ. ಬೇಲೆದೆ. ಬೇಲೆ. ಜವನಿ ಕೂಡ. ಜವಾನಿ. ಎಂಚಿನ ಜವಾನಿ. ಅಂದ. ಈ ಪ್ರಾಯ. ದಾನೆ ಇರು. ಯಾಮ್ ಪೋಷಕರ ಸಭೆ ತಬೆ. ಆ. ಅಂಚೆ ಬತ್ತೀನಿ. ಅಂದ. ಉಲ್ಲೇರ. ಕಾತೊಂದುಲ್ಲೇರು ಮಾತ ಪ್ರಧಾನಿ. ಪ್ರಧಾನಿ ಉಲ್ಲೇರ. ಮಾತ ಉಲ್ಲ ಮಾತ ಬರೊಂದುಲ್ಲೇರು ಮಾತ ಪೂರ ಕುಲ್ಲೊಂದುಲ್ಲೇರು ಮಾತ ಏನನ್ನು ಮಾತ ಮುಲ್ತ ಜಾಲದ ಜವಾಬ್ದಾರಿ ಕೊಡ್ತೇರು ಬೇರೆ. ಅಂದ. ಗೊತ್ತಾಡತ್ತೆ. ನಿನ್ನ ಜವಾಬ್ದಾರಿ- ನಾನು ಡೊಂಕಾದರೇನು ನನ್ನ ಕೋಲು ಡೊಂಕೆ ವಿಠಲ. ಓ, ಅವು ಅವು ಇಂಚಿನ ಕೊಡ್ಬೇಕು. ಒಂದು ಗಂಟೆ ಹೊಟ್ಟು. ಗಂಟೆ. ಗಂಟೆ ಡೊಂಕಾದರೇನು ಶಬ್ದ ಡೊಂಕೆ ವಿಠಲ. ಸಾಯ್ತವನ. ರೋಹಿತ ಡೊಂಕಾದರೇನು ಚೆಂಡೆ ಡೊಂಕೆ ವಿಠಲ. ಇತ್ತ ಜ್ಞಾನ ಪೂರ ಗೊತ್ತಾ ನಿಕ್ಕು ದೊಂಕ ಬಿಟ್ಟ. ಯಾನು ಯಾನ್ ಐಕ್ ಮಾತ ಪೋಡಿ ಪುಜಿಂಬೇರೆ ಇರ್ಲೆಕ್ಕ ಮಾತ ನಮ್ಮ ಎಂಚಿನ ಎತ್ತುಲ್ಲ ಉಲ್ಲ ಬಂಡ ಜೀವ ಪೋಯಿನೆಟ್ಲ ಉಳ್ಳಾಂಡೆ. ನಮ್ಮ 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 ಬಗ್ಗೆ ಚಿಂತನೆ ಮಲ್ಪುನಿಜ್ಜಿ, ನಮ್ಮ ನಮ್ಮ ಸಮಾಜದ ಬಗ್ಗೆ ಚಿಂತನೆ ಮಲ್ಪಿನ. ನಿಂಡ ಬಾರಿ ಖುಷಿ. ಇಜಿನ ಇರು ಒರೋನೆ ಮುರಾನೆ ತಿಗಲೆ ಬಿಡದು ಸೈದು. ನಿನ್ನ ಉಸ್ತುವಾರಿಟೊಂಜಿ ಎನ್ನೋ ದಾನೆಲ್ಲ ಆಪುಂಡ ಆವುಡಿ ಸರ್. ಒಕ್ಕ ಒರಿ ಬರೆಪೆ ಒರಿ ನೆರ್ಪೆ ನಮ್ಮ ಇನ್ನಿ ಮುಟ್ಟ ಇನ್ನು ಗೆಂತಿನಕಲು ಇಜ್ಜಿ. ನಾನೆತ್ತ ಗೆನ್ಪೋಡ ಆಪುಂಡ. ಆ, ಅವು ಪರ್ಜರ ತೀರಂದನೆ ಪುಂಚಿದೆ. ಸೈಯಡ್ಪೆ ನಿನ್ನ ಪುದರೆಂಚಿನಂತೆ ಇಂಕ್ ನಿಮ್ ಪೋರ್ಪುಜಿ ಮಾರೆ. ಕೇಸವೇ ನಗರದ. ನಗರ ಕೇಸ. ಆಯ್ ಒಂಜಿ ಎಂಕಿ ಏತು ಸಾಪ ದೀಪೆ ದೇವರಿಗೆ ಗೊತ್ತು ಮಾರೆ, ಆಯ್ ತಿಕ್ಕು ಜತ್ತ ಕಲುವೆ. ಅಲ್ಲತ್ತೆ ಕೇಸವ. ಆ? ನಿತ್ತ ಗಾಡಿ ಅವಳು ಇಪ್ಪಡತ. ಬೊರ್ಚಿ. ಈರ್ನ ಗಾಡಿ ಅವಳು ಸಾವು ದೀಪುನಿ ಐರೆ. ಏರ ಬಂಡೀರೇನ ಜಾ ಅವಳು ದಿಯರ ಪಂಥನೆ, ಈರ್ನ ಈರ್ನ ಗಾಡಿನ ಅವಳು ದಿಯರ ಪಂಥನೆ ಜವಾಬ್ದಾರಿ ಎಂಕ ಇಡೀ ವಿದ್ಯಾಲಯದ ಈರ್ನ ಗಾಡಿನ ಕಾಣತ್ತದೆ ಉಳಾಯಿ ಉಳಾಯಿ. ಅಂಚನ ಯಾನೊಲ್ಲ. ಕೊಣತ್ತದೊಲ್ಲ ಮಾರುವೇನಂದು ಮಾರಿಯಲ್ಲ ದಾನ ಉಂಡುಂದು ಬೋಟ ಆಯ್ತು ಅವೇ ಅವಳು. ಹೊಸ ಗಾಡಿ ಮೇ ಈ ಸರ್ತಿದ ಈ ಸರ್ತಿದ. ಕಲ್ಲದಕ್ಕೂ ಆಯ್ತೆ ಐಕೆ ಹೊಸ ಗಾಡಿಗೆ ತವಳ್ದಿಯಿಂದ ಕಲ್ಲದಕ್ಕೂ ಊರ್ದಾಕಲು ನಂಜಿ ನೀರ್ ನಂಚಿನ ವಾಹನ ಏರ್ಟೊಂಡು ಪೋಡಿತೊಂಡಾರ ಅಂದತೆ. ಇಂಚಿನ ಮಾತ ಜೀವನ ಪಂಡ ಇಂಚಿನ ಮಾತ ಸಮಸ್ಯೆ ಬರ್ಪುಂಡು ಬೇರೆ ಇನ್ನ ಮಾತ ಧೈರ್ಯ ಎದುರಿಸೌಡಿ ಎಲ್ಲೇ ಸೇತ. ಇವು ಇನ್ನೂ ವಾತೇರ್ನ ಬೇ. ಇದು ಹೀರೋಯಿನ್ ವಾತೇರ್ನಿ. ಯಾನ್ ನಿಕ್ಕದಲ್ಲ ಬುಕ್ಕ ಕೊರ್ಪೆ. ಯಾನ್ ಐನೆ ಇನಿ ಮಾತ ಸಮಾವೇಶ ಮಾತ ಉಂಡತ್ತ, ಅವಳು ಕೆಲವು ಮಾತ ಜೋಕುಲ್ನ ಬಗ್ಗೆ ಅಕ್ಕಲ್ನ ಅಪ್ಪ ಅಮ್ಮನ ಬಗ್ಗೆ ಮಾತ ಕೇನು ಏರಿ ಇರ್ದ ಮಾತ. ಎಂದ ದಾಲಕೇನ್ರೆ. ಈರೆ ನೀ ಸರ್ತಿ ಅಧ್ಯಕ್ಷ ಮಲ್ಪೇರಿಗೆ. ಅಂದ. ಪೂರ ಪನೊಂದಿಲ್ಲೇರಿ. ಮಲ್ಲೆ ಜೌನ. ಈರು ಎಂಜಿದ ಇವ ಇಂತುದು ಅಧ್ಯಕ್ಷ ಮಲ್ತೇರ ಈರು ಈ ನಮೂನೆ ಪೋಟಿ ಇಪ್ಪು ನೀನು ಈ ಪೋಡಿ ಪುನಕ್ಲೇನು ಮಾತ ಅಧ್ಯಕ್ಷರು ಮಲ್ತದು ವಿದ್ಯಾಲಯ ತಾನೇ ಬೇರೆ ಪೋಡಿ ಬೇರೆ ಅಲ್ಲಿ ನಮ್ಮ ಧೈರ್ಯ ಬೋಡು ಅವಳು ಎಂಚಿನ ಕೇಂದ್ರನೆಲ್ಲ ಉತ್ತರ ಕೊರಡಿ ರವೆ. ಏರಿ? ಈರು ಯಾನ್ ನಾನು ಈರು ಅಧ್ಯ- ಓ ಯಾನ್ ಏರುಂಬೆ. ಈರು ನನ್ನ ಅಧ್ಯಕ್ಷ ಪೆರಿಯ ಶಾಂತಿದ ರಾಮಚಂದ್ರೆ. ಅಂದಂದ ಅವಳು ಪೋಡಿ ಪವರಿಗೆ ಎತ್ತಿ. ಪೋಡಿ ಪೌಣಿಯರು ಬ್ರಹ್ಮರ ಕಸಿ ಪೊಸತ್ತು ಬತ್ತನವನೆ ನಮಕ್ಕು ಊಲೆಜ್ಜಿ. ಹೊಸತ್ತು ಬ್ರಹ್ಮ ರಕ್ಕಸೆ ವೈದಿನಿ. ಪೊಸತ್ತು ವೈದಿನಿ, ದುಮ್ಮುದ ಬ್ರಹ್ಮ ರಕ್ಕಸ ಬಚ್ಚಿದ್ದೀನಿ ಐಕಿತ ಪೊಸತ್ತು ವೈದಿನಿ. ಈ ನನ್ನ ಈ ಬ್ರಹ್ಮ ರಕ್ಕಸ ಬಚ್ಚಿನ ಈ ಬೋತುಂತೋನ ದಾಯ್. ಪಾಸೆಜ್ಜನ ಪೊಸತ್ತು ದಕ್ಲು ಪೋಡಿಯು ನಿಂದು ಎಂಕ್ ಬುರ. ಉಂಡೆ ಅವಳು ಪೊಕ್ಕಡೆ. ಪೊಕ್ಕಡೆ. ಹೌದಾ. ಯಾನ್ ಅಲ್ಪ ಆ ಊರುಡು ಅನ್ನ ಅಕ್ಕನ ದಾನ ಬೇಲೆ ಪೂಜೆ ದನ್ನ ಯಾ, ಅವಳ ಪೊಕ್ಕಡೆ. ಮರ ಸಾಗಿಸ ಒಂದು ಉಳ್ಳೇರ ದನ್ನ ಕಡ್ತದು. ಪೊಕ್ಕಡೆ. ಐಕ ಅವಳು ಪೋಡಿ ಪೌಂಡು ಬಂದು ಪೋಡಿ ಈ ಪೌಂಡು ಮಂಡಲಮಯ ಊರ್ದಕ್ಕೆ ಬರಲಿ. ರಡ್ಡರೆಕ್ ಪೆರಿಯ ಶಾಂತಿಡೆ ಪೋದು ಬತ್ತು ಜಿತ್ತದೆ. ಮಧ್ಯಾಹ್ನ. ಮಧ್ಯಾಹ್ನ ರಾತ್ರಿ ರಾತ್ರಿ ಏರಿ ಇರಿ ಇಂದು ನಂಬು ನಾವು ಕೊಕ್ಕಡಾಡಿ ಯಥಾರ್ಥ ಪನ್ಪೆ ನಿಗೆ ಸತ್ತ ಒಂಜೆ ಇರು ಕಾಣುಟ್ಟು ಹೋಗ್ತೀನಿ. ಈ ದಾನೆ ಆತ್ನ ಇರು ಈ ಈ ಜೀವ ಪುರ ನಮ್ಮೆ ಓ ಬ್ರಹ್ಮ ರಕ್ಕಸೆ ಎಂದತ್ತು ಬ್ರಹ್ಮೇಂದ ಬಂಡಲ ಬೋಡಿ ರಕ್ಕಸೆ ನೋಡು ವಿಷಯದ ಆತೋತನ ಕೊಕ್ಕಡ ಒಂಜಿ ಕಾರ್ಯಕ್ರಮ ಇತ್ತೆ ಕೊಕ್ಕಡೆ ಕೊಕ್ಕಡ ಇಂಚಿಡ್ದು ಬಂದಾಗ ನೆಲ್ಲಿ ಅಡ್ಡಿ ನಮ್ಮ ಸುಂದರನ್ನೇ ಮಗಡ್ದಿರನ್ನು ಸುದ್ದಿ ಬರ್ತದೆ. ಬಂಗಾಡಿದ ಬಂಗಾಡಿದತ್ಯ ನಮ್ಮ ಮಂದಾರ ಸುಂದರನ್ನೇ ಅಣ್ಣ ನಮ್ಮ ಏರಡಲ್ಲ ಪುಟೋಲಿ ಮಂದಾರ ತರನಿ ಎನ್ನ ಜೀವಮಾನೋಡು ನಾನಾ ಮರ ಪೂಜೆ ಮರಪಂದಿನಂಚಿನ ಗಾಯ. ಅಂಚಾದೆ ಬೊಕ್ಕ ರಡ್ಡರೆ ತೂನಗ ರಡ್ಡೆ ಕಾಲ ಆತಂಡು ಅಂದು. ಬೊಕ್ಕ ಉಪಾಯ ಇಜ್ಜಿ ಅಂದು. ಲಾಕೊಂದು ಸೀದಾ ಪೋದು ಸುಂದರನ್ನ ಲಕ್ಕಾದು ಏನ್ ನನ್ನ ಜೆಪ್ಪುನೆ ಬೊಡ್ಚಿ ಬಂಡಿತ ಅರೆ ಲಕ್ಕಾಯ್ನಿ ಸುರು ಅಂದ ಬರ್ಪೆಂಬೆ ಇಂದು ಈರು ಈರೆಗೆ ಪರಿಹಾರ ಈರೆಗೆ ವಿಶೇಷ ಪಾನೀಯದ ವ್ಯವಸ್ಥೆ ಅಂತ ನೀರೆಗೆ ಮಾತ್ರ ಪಣವಿತ್ತನಕಲಿಗೆ ಮಾತ್ರ ವಿಶೇಷ ಪಾನೀಯದ ವ್ಯವಸ್ಥೆ ಎಂಕ್ಲ ವಿದ್ಯಾಲಯ ಬುಡ್ಚಿ ಮತ್ತೆ ನಂಗೆ ಮಾತೆರೆ ಕೊರ್ನೆ ಇಪ್ಪಾಡು ಈರರ ಗುಲ್ಲೆ ಇದೇ ವಿದ್ಯಾಲಯ ದಾದಲ್ಲ ಬೋರ್ಡ್ ನನ್ನ ನಿಕ್ಲತೆ ಕೊರ್ಪುನು ಪಾಪದೇವರ್ ಫೇನ ಪಾಪದೇವ ಮುಳು ದಾನೆ ಉಂಡುದು ಕೇನಿಯರ ಫಿನೆ ತಂದೆ ಇದು ವಿದ್ಯಾಲಯ ಮಾರೆ ಅಂದು. ಮೂಳು ಮಾತ ಸಮವಸ್ತ್ರ ಬಾರ್ದು ಜೋಕುಳು ಬೋಪುಂದೈ ಅತೆ? ಮಾತೆರ್ಲ ಸಮಾನರಿಂದ ಅಲ್ಲೇ ಅಲ್ಲಿ ಬರೀತಾನೆ ತಲೆ ಕಡಿದು ಒಳಗೆ ಬಾ ಇದು ವಿದ್ಯಾ ದೇಗುಲ. ಓ ಕೆಪ್ಪರ್ಲಿಂಗ ತಲೆ ಕಡಿದು ಒಳಗೆ ಬಾ ಇದು ವಿದ್ಯಾ ದೇಗುಲ. ಓ ಕೇಶವ ನೀನು ಕೆರುವೆರು ಕೈ ಮುಗಿದು ಒಳಗೆ ಬಾ. ಕೈ ಮುಗಿದು ಈಗ ದೂರದ ಪುರ ಸೂಜಿ ಆತು ಐಗ ಮುಟ್ಟ ಓಡು ಮುಟ್ಟ ಬರ ಈರೆ ಬುಡ್ದು ಬಂಡ ಈರೆ ಬೋಡ್ತೋನ್ ಬರತ್ತ ಮುಳ ಈಗ ಬೇರೆ ಮೂಳು ಬುಡ್ದು ಅಡೆ ಬಾರ ಗೊತ್ತಿಜಿ ಬೇರೆ ಬೋಡ್ತೋನ್ ಬೇರೆ ಮೂಳು ಓಡಿಗೆ ಪುಕ್ಕಿಯಲ್ಲಿ ಅಂಚ ಬೇರೆ ಅದೇ ಮುಂಡು ಪೂರ ಪೂರ ಜನಕ್ಕಲ್ ಮಾತ ಬರೊಂದು ಮಾತ ಕುಳ್ಳೊಂದು ಮಾತ ಉಳ್ಳೇರ ಅಕ್ಲ ಕ್ಲಾಸ್ ಸ್ಪೀಕರ್ ಮಲ್ತೇರ್ ಸ್ಪೀಕರ್ ಅತ್ಯ ಸ್ವೀಕಾರ ಅಂದ ಮಲ್ತೇರ್ ನೀನ್ ನೀನ್ ಸರಿ ಹೊಲ್ತಿದೆ ಪೋಂಡು ಎನ್ನ ಜೀವನ ಈ ಕೂಡ ಬಾಕಿದೆ ನೋಯಿಸೋನು ಈಗಲೇ ಜೀವನ ಕೇಸವ ಬಲ್ಲಿ ಐಟ್ ಒಂಜಿ ಚೀಲ ಉಂಡು ಐಟ್ ಮತ್ತ ಒಂತೆ ಎಂತು ಮತ್ತ ಈರ್ನ ವಾಹನ ಓಲು ಅವಳುಂಡ ಯಾನ ಒಂಚೂರು ದೆಕ್ಕೋಡ ಬೊಡ್ಚೆ ಐತೆ ದೆಕ್ಕು ಚಕ್ ಬೊಡ್ಚೆ ಅವು ದೆಕ್ಕದನು ಕೋಡ ದೆಕ್ಕಿನ ಬೇ ಆನಿ ಬತ್ತದಲ್ಲ ಯಾನ್ ದೆಕ್ಕನಾಗ ಫೋನ್ ಅದನ್ನ ಎನ್ನ ಕೈ ಬೆಚ ಅಂತಾರೆ ಈ ಐಕ್ ಮಲ್ಲಜಿ ಐಟ್ ಬೆಚ ಅಂತಾನೆ ಸಾವ ಪುಗೆ ಉಪ್ಪನಿಗೆ ಕೈ ಬತ್ತದ ನೀನ ಬೊಕ ಬೆಚ್ಚ ಅಂದೆ ಐಟ್ ರಡ್ಡು ಕುಕ್ಕು ನಾಲ್ ಪೇರಳ ಮತ್ತೊಂದು ಬೇತೊಂಡು ಅವ ಎಂಕ ನನಗೆ ಇಲ್ಲಡೆ ಪತೋ ಬುಡಿ ಜೋಕ್ಲೆ ಮತ್ತ ಕೊರು ಯಾನ್ ಯಾನ್ ಒಂತೆ ನೀರ್ ಬತ್ತುವೆ ಎನ್ನ ಕಾರಗೀರ್ನ ಕೊರ್ನಾಗ ನಿನ್ನನೇ ಬುಡಿ ಜೋಕ್ಲೆ ಇರ್ನ ಕಾರ್ಗ ನೀರ್ ಬತ್ತುವೆ ಅಂತೆ ಬೊಡ್ಚಿ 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 ಉಳಾಯಿ ಬೊಕ್ಕನಾಗ ಬೊಡ್ಚಿ ಮೇ ಕಾರ್ ದಿಕ್ಕದು ಅತ್ತನೆ ಅಂದ ಅವಳು ವಾಣಗೊಂತೆ ನೀರ್ ಬತ್ತೋಡ ವಾಣಗೊಂತೆ ನೀರ್ ಬತ್ತೋಡ ಬೊಡ್ಚಿ ಮಾರ ಎಂಬಿ ದಾತ ಅರ್ಪುಟ್ಲಿ ಗೊತ್ತಾಬ್ಜೆಕ್ ಅತಿ ಎಂಕ್ ಮಲ್ಲಕ್ಲ ಸೇವೆ ಎಂದು ಪನ್ಪೊಂಡ ಎಂಕ್ ಬಾರಿ ಇಂಬಿ ಎಕ್ಕರ್ದಿಂಜಿ ವಾತ ಸೇವೆ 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 ಕರ್ಮ ಇಬ್ರ ನೀ ಸೇವೆ ಆಡತಾ ಸಮಾಧಾನ ಅವು ಗಿಜಿಕ್ಕಿಂದಕ್ಕೆ ಏನ್ರಿ ಗಿಜಿಕ್ ಮರ್ವಾಯ್ದ ಒಟ್ಟೆ ನಾನು ಚಿಲ್ಲರೆ ಚಿಲ್ಲರೆ ಒಳ್ಳೆ ಡಬ್ಬಿಗೆ ಐವರ್ದು ಗನ ಇದನ್ನ ಎತ್ತ ಮರ್ಲ ಎಂಕ್ ಡಬ್ಬಿಗೆ ಐವರ್ದು ತೋಜಿ ಬೆನೆ ಏನನ್ ತೂನ ನಿಕ್ಕುರಿ ಅಂಚ ತೋಜಿದೆ ತೂನ ತೋಜಿ ಪುರ ಅನುಭವಿಸದೆ ತೋಜಿ ಮುಲೆ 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 ಇಂಚ ಬಾರ್ದ ಅವನೊಂಜಿ ಬಾಕಿಲ್ ಕೊಟ್ಲಿ ಅವಳು ಬಾಕಿಲ್ ದೆತ್ತರೆ ಉಲ್ಲೇರ ಪ್ರಧಾನರು ಉಲ್ಲೇರ ಪ್ರಧಾನರು ಉಲ್ಲೇರ ಅಂದ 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 ಎಂಜ ಊರ ನಮ್ಮ ಐತೆ ತೂನೇರ ನಮ್ಮನೆ ಏರ್ ಮತ್ತೆ ನಟ್ಟು ಪರದೇಸಿ ನಡಪಂಜೆ ಬಂಡೆನೋ ಓ ನಟ್ಟು ಪರದೇಸಿ ನಡಪು ನಡಪು ನಡಪಂಜೆ ಬಂಡೆನೋ ಕೊಟ್ಟಮಾನಿಯ ಬಂಡುದು ಕೊಟ್ಟಮಾನಿಯ ಬಂಡುದು ನಡಪು ನಡಪು ಓಡೆ ನಡಪು ಓಡೆ ಅಡೆ ನಡಪು ಅಡೆ ನಡಪು ಒಂದು ಬಂತಿನ ಓಡೆ ನಿನ್ನ ಅಮ್ಮಡೆ ಹಂಚಿ ಹೋಪ ಓಲೆ ಬರ್ತಾರೆ ಓಡೆ ಬ್ಯಾ ಓ ಓ ಏರು ಒಣಕೆ ಒಬ್ಬ ಒಣ ಸಂತಾನದೇನ ನೂರೊಂದು ಪಾಪ ಓಟೆ ಓ ಕಲ್ವ ಓ ಮುಂಗ್ಲಿ ಮುಸುಂಟದೆ ಓಟಿ ನಾನು ಉಳ್ಳ ಮಾರೆ എന്നോട് ಒಂಜಿ ಪಾತೆರ ನೆತ್ತಿಗೆ ಆನೀರು ಬೊಟ್ಟುವೆ ಎಂದ ಇಂಚ ದಿನ ಬರ್ತನ ಮಾತ್ರ ಗಂಟೆಗೆ ಬೊಟ್ಟೇರೆ ಇಂಚ ದಿನ ನೆತ್ತಿಗೆ ಆನೀರು ಬೊಟ್ಟೇರೆ ಗೊತ್ತಾಂಡ ಓಡೆ ಫೋಪಿನ ನೋಡುವೆ ಅಲ್ಲಿ ಎಂಜಿನ ಮಲ್ಲ ಮಲ್ಲ ಮಗ ಮತ್ತ ಅಧ್ಯಾಪಕರು ಮಲ್ಲ ಮಲ್ಲ ಮತ್ತ ಸಾಕಾದ್ರು ಪಾಪ. ಅಂದೆ ಬಚ್ಚಿದ್ ಸೈಪುಂಡು. ಬಚ್ಚಿದ್ ಸೈಪುಂಡು ನಾನು ನಮ್ಮ ಪೆರ್ಚಿ ಕಟ್ಟಿ ಅಂಡ ಸೈಪಿನ. ಯಾನ್ ಪೋಯರಂಡು ಮಾರೆ, ಇಂಕ್ ಪೋಯರಂಡು ಉಲೈ. ಓವ? ಉಲೈ ಪೋಯರಂಡು. ನೋಡ್ಸದು ಬಾರ್ದು ಕೂಡ ಪೋಯರಂಡು ಓಡೆ ಪೋಪಿನ. ಇಂಕ್ ಓಡೆ ಇನಿಕ್ ಯಾನ್ ಉಂತು ಯಾನ್ ಉಂತು ಎನ್ನ ಜವಾಬ್ದಾರಿ ಇನ್ನೊಂಜಿ ತರೆಟ್ ದಿಯೋನುವೆ ಉಂತು ಓ ದೀದಾವಡ್ ಯಾನ್ ಬುಕ್ಕ ವರ್ತೆ. ಯಾನ್ ಏರ್ಂದು ಗೊತ್ತಾವಡ್ದಾಂಡ ನಿಕ್ ದೀದಾವಡ್ ಬುಕ್ಕ ವರ್ತೆ. ಈಜಿ ಬೊಕ್ಕ ವಾರಜಿ ಓಡೆ ಬಿನೆ ಓಡೆ ಬಿನೆ. ಯಾನ್ ಎನ್ನನ್ ಮುಲ್ಪಡ್ದು ಕಾಕಾಜಿ ಬತ್ತದ ನಿಂಕ್ಲಿಗೆ. ಓಡೆ? ಇಲ್ಲಡಿಗೆ ಅಂಚೆ ಇಲ್ಲಡಿ ಕಾಕಾಜಿ ಬತ್ತದ. ಕಾಕಾಜಿ ಇಲ್ಲಡೆ ಕಾಕಾಜಿ ಬತ್ತದ ಸರಿ ಓದ್ಯಾನ. ಅಂದು ಅವು ಎಂಜಿನ ಅವು ಅವು ಕಾಕಾಜಿ ಕಾಕಾಜಿ ಬರೀತಾನೆ ಉತ್ತರ ಕ್ರಿಯೆ. ಉತ್ತರ ಕ್ರಿಯತೆ ಉತ್ತರ ಬರೀತೀನಿ. ಉತ್ತರ ಆ ಮಕ್ಕಳ ಪೋಷಕರು ಬರಬೇಕು ಅಂದು. ಹೈಗೆ ಈ ಊಟೆಯ ಯಾನ್ ಎನ್ನ ಮಿಗ್ಗೆ ಇತ್ತವು ಮಲ್ಲ ಮಲ್ಲ ಅಕ್ಕಲ್ನ ಮಾತ ಅಲ್ಪ ಒಂದು ಆ ಒಂದು ಪುಡಿ ಮಲ್ಲ ಮಲ್ಲ ಸಮಾವೇಶ ಅಕ್ಕಲ್ನತ್ತು ಎನ್ನ ಮಿಗ್ಗೆ ಕಲ್ತೊಂದು. ಬೇಗ ಸಾಲೆ ಬಗರ್ದು, ಬೇಗ ಸಾಲೆ ಬಗರ್ದು. ಉತ್ತಮ ಇತ್ತೆ ಬಲ್ಲ ಎಂಚಿನಂದು ಶಾಲೆ ಬಂಡಂದು ಎಂಚಿನ ವಿದ್ಯಾ ದೇಗುಲ ಬಂಡ ಎಂಚಿನಮ್ಮ ಶಾಲೆ. ಒಂದು ಮಲ್ಲ ಮಲ್ಲ ಅಕ್ಕಲ್ ಜೋಕುಲೆ ಮಾತ ಕಲ್ಪವನ ಅಂತ ಅಂದ್. ಅವಳು ಬರ ನಿನ್ನಂಚಿನ ಒಂಜಿ ನಟ್ಟು ಪರದೇಶಿನ ಅಕ್ಕಲ್ ಮಾತ ಕಲ್ಪನ ಉಲಾಯ್ ಮಾತ ಯಾನ್ ಬಾರಜಿ ಮೇ ಕಲ್ಪುನತ್ತೆ, ಎನ್ನ ಮೆಗ್ಗೆ ಕಲ್ತೊಂದು. ನಿನ್ನ ಮೆಗ್ಗೆ ಉತ್ತಮ ಓ ಎನ್ನನ್ನು ಬೇಲೆ ಇರ್ದು ದೆಪ್ಪೇರು ಮಾರೆ. ಬೇಲೆ ದೆತ್ತನ ಬೇತೆ ಬೇಲೆಗೆ ಹೋಲಿ ಬೇಲೆ ಏ. ಸಾವಿರ ಉಂಡತ್ತ ಅಲ್ಪಡು ದಾಳ ದಿನ ಕುಂಬುರಾಡು ಭಜನ ಒಂದಿರ ಅಡಿಪುಗ. ಯಾವ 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 ಈ ಭಜನೆ ಅಂದಿರೋಡು ನೋಡ್ಸೋದು ಬಾರ್ದು ಇತ್ತ ಎನ್ನನ್ನು ದಿಕ್ಕದ ಬಾರ್ದಿನ ಯಾವ ಈ ದಾ ಯಾನಿದಂಜಿ ಯಾನ ಈ ಯಾನ ಎದ್ದೆಡು ಪನ್ಪಿನಮ್ಮ ಅಂಜ ಅಂಚೆ ಬುರ ನೂರಿಯರಜ್ಜಿ ಮುಲ್ಪ ಅಂತ ಶಿಸ್ತು ಕ್ರಮ ಮಾತ ಉಂಡಮ್ಮ ಬಾಳೆ. ಎಗ್ಡೇಡ ಪಲ್ನ ನನೋರೇಡ ಪಲ್ನ ಎಂಕ್ ಬೇಲೆ ಉಂಡಲ್ಪ ಪೋಯರ ಬಂತೇರ. ಓಟೆ ಪೋದ ಒಂಜಿ ಅಕ್ಕಲ್ ಒಂಜಿ ಆವಡೆ ಅವು ಒಂಜಿ ಇತ್ತೆ ಆಯಿರದಲ್ಲಿ ಎಂಕ್ಲೆ ಪೊರ್ತಾಂಡ್ ಓ, ಪತ್ತೆ ಇಂದ ಈ ಮುಕ್ಕಲಿ ಉಲಾಯಿ ಬಾಯ ಅಂದಾಂಡ ಒಂಜೇ ಪೆಟ್ಟು ದೀಪೆ ಮಗನಿಕ್ ಯಾನ್ ಬಣ್ಣ ಅರ್ಥ ಬಿಡನಿಕ್ ಈ ಯಾನ್ ಕೇಂದ್ರ- ಪೋಯರ ಉಂಡು ಮುಲ್ಪ ಸಾದಿರ ಉಂಟು ಪೋಯರ ಇಂದ ಇತ್ತೆ ಪಿದಾಯಿ ಕುಲ್ಲೋಡು ಅಕ್ಕಲ ಮಾತ ಅತ್ತ ಅವು ಯಾನ್ ಇತ್ತೆ ಇಲ್ಲಡ್ದೆ ಬತ್ತನತ. ಈ ಇಲ್ಲದ ಬತ್ತನೆ ನಿಕ್ಕಿ ಇತ್ತೆ ಪ್ರವೇಶ ಇಜ್ಜಮ್ಮ ಈ ಪಿದಾಯಿ ಕುಲ್ಲೋಡು. ಅತ್ತ ಅವ್ವೆ ಇತ್ತೆ ಅಕ್ಕನ ಇಲ್ಲದ ಮಾತ ಬತ್ತನೆ ಮಾತ್ ಇಂದ ಪನ್ಪಿನಕ್ಕೆ ಏನ್ ಅಕ್ಕನ ಮಾತ ಬುಕ್ಕ ಬಣ್ಣಗ ಪಾತ್ರೆ ಬಣ್ಣ ಪಾತ್ರೆ. ಅಚ್ಚೆ ಇಂಬಿಯೆ. ಏ, ನಿಕ್ ಒಂಜೇ ಪೆಟ್ಟು ದೀಂಡ ನಿಕ್ ರಡ್ಡು ಬುಡ್ಕ ಬಣ್ಣಗ ಎನ್ನಂದು ಬುಡುಪು ಜತೆಯ ನಾನು ನಿಕ್ ಪಂಡ ಒಂಜಿ ಬಾಸೆದ ಸಂತಾನ ಇಜ್ಜ ಪಂಡ ಎನ್ನ ಮೆಗ್ಗೆ ಕಲ್ತೊಂದುಲ್ಲೆ ನಿನ್ನ ಮುಲ್ಪ. ಮೆಗ್ಗೆ ಅತ್ತ ನಿನ್ನ ಅಮ್ಮೆ ಉಲಾಯಿ ಕಲ್ತೆಂದ ಅಲ್ಲ ಇತ್ತೆ ಪೋಯರೆ ಇಜ್ಜಮ್ಮ. ಎಂಚಿನ ಪೋಯರ ದಿನ ಮುಲ್ಪ ಪಡಿತಾಲ್ ಮುಲ್ಪ ಕಲ್ಪೇರುಂಡ. ಹತ್ತು ಒಂದು ಎಂಚಿನ ಓ ಇಂಚಿನ ಮುಲ್ಪ ದೇವರೇ. ಬೇಲೆಗ್ಲಿಂಚಿ. ನಿನ್ನಂಚಿನ ಯಾನ್ ಎಂಚ ಯಾನ ಮೂಲು ಒಂಜಿ ಜವನಿ ಪಂಡ ಬೇಲೆ ಅಲ್ಪಿನ ಎನ್ನ ತುತ್ತೆ ಐತ ಅನ್ನ ತೂಲ. ಜವಣಿ ಸಾವು ಜವಣಿ. ಎಂಜಿನ ಎಲ್ಪೋರ್ ಸಕಾರಿಂಡಿ ಜವಣಿಗೆ. ಏಲ್ಪೋರ್ ಸಣ್ಣ. ಬೊಲ್ದು ಮಂಡೆ ಕಪ್ಪು ಜವಣಿ. ಜವನ್ ಎತ್ತು ಜವಾನಿ ಯಾನ್ ಜವಾನಿ ಮುಲ್ಪದ ಯಾನ್ ಪಂಡಿಲೆಕ ಫಿದಾಯಿ ಉಲಾಯಿ ಆರ ಪ್ರಧಾನಿರು ಪಂಡಿಲೆಕ ಉಂದು ಮಾತ ಒಂಜಿ ಎಂಕ್ಲ ಈ ವಿದ್ಯಾದೇಗುಲಗ್ ಬರ್ಪಿನ ತುತ್ತೈತ ನಮ್ಮ ಎಡ್ಡೆಂಗಿ ಎಂಚಿನ ಮದುವೆ ಮತವನ್ನು ಪೂರ ಇರುವತ್ತ ಎನ್ಮ ಹೊಟ್ಟೆಲುಲ್ಲ ಮಾರೆ. ಬೊಡ್ಚಿ ಬೊಡ್ಚಿ ಅವಳು ಅಕ್ಕಲ್ ಬೊಕ್ಕ ನಿನ್ನನ್ನು ಪೂರ ತೂಂಡುಂದಾಂಡ ಎಂಕ್ ನೆರ್ಬೇರೆ ಎನನು ಬೇಲೆ ಇರ್ದು ಬರಿಯರ ಬಂತೇರಿ ಅಕ್ಕಲು ಬರಿಯರೆ ಪನ್ನಾಡು ಉಲಾಯಿ ಪೋಡುಂದಾಂಡ ಎನಡಕ್ಕೆ ನಂದೆ ಉಲಾಯಿ ಪೋಯರ ಅಪುಜಮ್ಮ ಬಂಗಾರು ಯಾನ್ ಎಡ್ಡೆಡ್ ಪನ್ಪಿನಿ. ಮತ್ತೆ ಈಚೆಲ್ಲ ಈ ದಾದ ಎನ್ನ ಬತ್ತೆ. ತಾಳ್ಮೆ ನೀವು ಪರೀಕ್ಷೆ ಪಡಿತಾಲ್ ಅಂತಾರೆ. ತಾಳ್ಮೆ ಅಲ್ಲಿ ಇಂದ ತಾಳ್ಮೆನ್ ಪರೀಕ್ಷೆ ಮರ್ಯಾದೆ ಪಿದಾಯಿ ಕುಲ್ಯ ಕುಲ್ಯ ಮಗ ಅಂದ ಯಾನ್ ಯಾನ್ ಬುಲ್ಪೆ ಬೊಕ್ಕ ಉಲಾಯಿ ಪೋಯರ ಬಂತೇರಿ. ಉಲಾಯಿ ಪೋಯರ ಇಜ್ಜಿ ಮಾರೆ ಮಲ್ಲ ಮಲ್ಲ ಅಕ್ಕಲ ಮಾತ ಪೂರ ಪಾತೆರ್ನ ಮಾತುಕತೆ. ಮಲ್ಲ ಮಲ್ಲ ಅಕ್ಕಲ್ ಪಾತೆರ್ನಲ್ಲ ಎನ್ನ ಮೆಗ್ಗೆಲ ಮುಲ್ಪನೆ ಕಲ್ಪನತ ಬರಿಯರ ಬಂತೇರಿ. ನಿನ್ನ ಮೆಗ್ಗಿ ಕಲ್ಪಾಡು ಆಯ್ ಕಲ್ಕಡ ಅವತ್ತು ವಿಷಯ ಎನ್ನ ಜವಾಬ್ದಾರಿ ನಿನ್ನಂಚಿನಕ್ಲು ಈ ನಮೂನೆ ದಕ್ಲು ಪಾಪ ದಕ್ಲು ಮತ್ತೆ ಉಲ್ಲ ಇತ್ತೆ ಪೋಯರೆ ಜಿಂದ ಜಾಸ್ತಿ ಪಾತೆರ್ ನಾನು ಬುಲ್ಪೆ ನಿನಗೆ ಪಂಡ ಅರ್ಥ ಅವ್ನಿಗೆ. ಏನ್ ಬುಲ್ಪನೆ ಅಂತ ಅಲ್ಪುಡಿ ಎನ್ನ ಬೇಲೆ ಪೋಪುನು ಮಾರೆ ನಿನ್ನನ್ನು ಉಲಾಯಿ ಕಡ ಪುಂಡ. ನಿನ್ನ ಬೇಲೆ ಪೋಪು ನನ್ನ ಅಲ್ಪ ಸಾಲೆ ಪೋಜಿ ನಿನ್ನ ಮೆಗ್ಗೆ ಬುಲ್ಪೆ ಅಂತ ಅಲ್ಪುಡು. ಅಯ್ಯೋ ನೀನು ಎಂಚ ಸರಿ ಮಲ್ಪುನಿಗೆ ಪಂಡ ಅರ್ಥ ಬಿಡ ಜಾನು ಒಂಜೇ ಪೆಟ್ಟು ದೀಪ ಸುತ್ತಿ ಮರ್ಯಾದೆ ಪೋ ನಡ್. ಲೇ, ಪೋ, ಪೋ. ಆ ಮೊಟ್ಟೆ ಉಂಟೆ ಕುಲಲ್ ಮನೆ ಬರಗಿತ್ತ ಒಂಜೇ ಪೆಟ್ಟು ದೀಪ ಉಲಾಯಿ ಮಿನಿ ನೂರ ಎರಡು ಮಿನಿ ಪೋಯ ಅಂದ ತಾನೆ. ವಿಷಯ ಗೊತ್ತಿದೆ. ವಿಷಯ ಗೊತ್ತಿ ವಾ. ಓಯ್ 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 ಎಂಚ ಅಂಡ ಎನ್ನ ಬೆಲೆ ಪೋಂಡ್ರು ಯಾನ್ ಅನ್ಪುಣಿ ನಾನು ಎಂಕೊಂಜಿ ನಿಕಲ್ ಭಾಗವತಿಗೆ ಅಲ್ಲ ಕಲ್ಪಾರ ನಿಕ I ನಿಕಲ್ ಒಟ್ಟು ಕಲ್ಲ ಮಂಡೆ ಸಮ್ಮಚ್ಚು ಅನರ್ಡ್ ಜಾರ್ನ ತುಯ್ಯೆ ಯಾರು ಅಯ್ಯ ದಾನೆ ಅನ್ಪುಣಿ ತುಗ ದಾನೆ ಹೆಚ್ಚು ಕಮ್ಮಿ ಆನಂದನ ಪ್ರಧಾನಿ ಭಕ್ತಿ ಸಿರಿ ಮೊದಲು ಎಂಚ ಎಂಚಲ್ಲರು ಪ್ರಧಾನರೇ? ದಾಲ ತಂದರೆ ರಾಮೇರತ್ತೆ. ಅಂದು ಪೆರಿಯ ಶಾಂತಿ ರಾಮಚಂದ್ರ. ರಾಮಚಂದ್ರ ಇರು ರಾಮೇರನ್ ಮಂಡಪ ರಾಮೇರು ಪರಶುರಾಮೇರ ಕೋದಂಡ ರಾಮೇರ. ಅತ್ತ ಅಮ್ಮೇರಿ ಎನ್ನ ದಸರಥ ಲತ್ ಜಮಲಗ್ನಿ ಲತ್. ಈ ರಾಮೇರ್ನಕ್ಲು ಸುಮಾರು ಜನ ಉಳ್ಳೇರು ಜೋಕುಲು ರಾಮೇ ಪೆರಿಯ ಶಾಂತಿ ರಾಮಚಂದ್ರಿ. ಪಿ ಪಿ ಐಟ್ ಬರ್ಪುನು. ಓ Pay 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 ಪೆರಿಯ ಶಾಂತಿ ಪೇರಡು ಬರ್ಪುಂಡದ ಪೇರಡು ಬರ್ಪುಂಡು ಆ ಮಲ್ಲೆಜಿ ಪೇರಡು ಬತ್ತು ಜಿಲ್ಲ ಪೇರು ಬರ್ಪುಂಡು ಇಲ್ಲ ಮಲ್ಲೆಜಿ ಇದು ಒಂದು ಪೋಷಕರ ಸಭೆ ಬಾರಿ ಬೇಗ ಮುಗಿಪೋಡ್ದು ಆಯ್ತದೆ ಈರ್ನ ಬಾಲ್ಯದ ಪುದರೆಂಜಿನ ಉಂಡಾರು ಏನ ಈರ್ನ ವಿಕ್ರಾಂತಿ ವಿಕ್ರಾಂತನ ಪಪ್ಪನ ಭಾರಿ ಸರ್ಲೆ ಕಲಿ ಭಯಂಕರ ಈರ್ಲೆ ಕಡೆ ಎಣ್ಣ ಮಗ ರಾಜಿದೆ ತ್ವಾಲೆ ದೇವ್ಯಾನೆ ಬರಗಿಟ್ರೆ ನೂರೊಂದು ಬರ್ತದೆ ಯಾರು ಉಂಟದ ಬಣ್ಣ ಕೊಂಚ ಕೇನ್ಯಾರ ಪೂಜಾ ಬರಡುನ್ ಮಂತೇರೆ ಏನ್ ಪೊಗ್ಗೋಲಿಯ ಪೊಗ್ಗರ ಬಲ್ಲಿ ಅಂದ ಕೇನ್ಯಾರ ಇದ್ದ ಮೂಂಕು ನೀನಲ್ಲಿ ಬೇಲೆ ತಕ್ಕೋಡು ಮೂಜಿ ಕಾಸ್ತ ನಾನು ಮೂಂಕು ನಿಕ್ಕದ ಹೇಗೆ ಮರವಾಯ್ದ ಕೊರ್ಪುಣ್ಣ ಸಂಬಳ ಕೊರ್ಪುಣ್ಣ ನಾನು ಮೂಂಕು ಅರಿಬಾರ್ದು ಬಂತೆ ಉಳ ಮೂಂಕು ಗಾರಿ ವಾಡ್ನೆ ಅಂಜನಕ್ಕೆ ಪೆರ್ಗುಡೇನ ಮೂಂಕು ಗಾರಿ ವಾಡ್ರ ಹಾಯ್ ಬಣ್ಣ ಕೇಂಜಿ ನೂರೊಂದು ಬರ್ತದೀನಿ ಹಾಯ್ ನೂರೊಂದು ಬರ್ತದ ನಿನ್ನ ಕರ್ತವ್ಯ ಲೋಪದ ಪಾದ ನಿನ್ನಂದೆ ತಕ್ವೆ ಕಡಬಡಿ ಅನ್ಬಿದೆ ಮೆಗ್ಗೆ ಕಲ್ತೊಂದುಲ್ಲೆ ಮೆಗ್ಗೆ ಕಲ್ಪಡಿಯ ನಿನ್ನ ಮೆಗ್ಗೆ ಕಲ್ ಮುಳು ಮಲ್ಲ ಮಲ್ಲ ನಿಂಗೆ ಸಂಭಾಷಣೆ ಒಂದುಂಡು ಮಾರ ಬಂತೆ ಬೇರೆ ಪ್ರಧಾನಿ ಬಂತೆ ಕೇಂಜಿ ಕಡಬಡಿಯ ಬಿದೆ ಕಡಬಡಿ ಫಾಯ್ ಕಡಬಡಿ ಕಡಬಡಿಯ ಬಿದೆ ಈ ಪೋಯರೆ ಓ ಬಿದೆ ಏರ್ ಬೋಯರೆ ಯಾನ ರಡ್ಡು ಜನಲ ಪೋಲೆ ಒಂದು ಬೇರೆ ಏರು ಜನ ಆ ಉಬ್ರಂಚಿನವು ಸಾವಿರ ಬರ್ಪ ಇಡೀ ನಮ್ಮ ಬಾರಿ ಒಂಜಿ ಪುದರ್ ಬೋಯಿನಂಚಿತ್ತಿನ ವಿದ್ಯಾಸಂಸ್ಥೆ ಕೆಲವು ಪುರ ಎನ್ನ ಎನ್ನ ಮಗಕ್ಕೆ ಒಂಜಿ ಅವಕಾಶ ಕೊಡ್ಲೆ ಎನ್ನ ಮಗಕ್ಕೆ ಒಂಜಿ ಅವಕಾಶ ಏತ್ ಅಂಚಪುರ ನಮ್ಮ ಮಾತೆರೆಗಳ ದಾನ ಮಲ್ತೊಂದು ಬೋಣದಾಂಡ ಬೇರೆ ಶ್ರೀಯುತ ರಾಮೇರೆ ದಾನಕ್ಕೆ ದಾನೆ ಅವು ಈ ಪ್ರಗತಿ ಪರಿಶೀಲನೆ ಎಂದು ಬಂಡರತ ಇದು ಎಂಚ ಎನ್ನ ಮಗನ ಮತ ಎಂಚುಂಡು ಪ್ರಗತಿ ಪೋಖ್ರಿ ಬಾರಿ ಹುಷಾರುಳ್ಳಿ ದಾದ ಪನ್ಪರೀರಿ ಇಂದೇ ಆಯ್ ಕಲ್ಪನೆಟ್ಟುಂಡತ್ತೆ ಈರ್ನ ಮಗಿ ಅತ್ತಾಯ್ ಬಾಲೆ ಮುನಿ ಪಗಡ್ತಾರ ವಿಕ್ರಾಂತಿ ಎನ್ನ ಮಗೆ ವಿಕ್ರಾಂತಿ ಈರ್ನ ಮಗೆ ಅಂದ್ಯ ಈರ್ನ ಮಗೆ ಅತ್ತೆ ಸಾಲೆದ ಬಾಲೆದ ಲೆಕ್ಕ ಪೋ ಬಂಡಲ ಬೋಪುಜೆ ಸಾಲೆದ ಬಿದಾಯಿ ಸಾಲೆದ ಬಿದಾಯಿ ಬಾಪುಜೆ ಅತ್ತ ಹೊರರ್ ಇಲ್ಲ ಅಲ್ದಲ ಪೋ ಬಂಡಲ ಬೋಪುಜೆ ಕಲ್ಪನೆಟ್ಲ ಆತ ಹುಷಾರು ಕಲ್ಪನೆಟ್ ಒಂಜಿ ವಿದ್ಯೆದ ಬಗ್ಗೆ ಜೋಕಲಾಟಿಗೆ ದಾಲಜ್ಜಿ ದಾಲಜ್ಜಿ ಮೈ ನೀರ್ ಮೈ ಪರ ಪೋನಾಗ ಅಲ್ಪ ಪುಗ್ಯ ಬರೋದು ಓಜುನ್ ಕೆಲವರ ಆತೆ ಬೊಕ್ಕದಾಲ ದಿಂಜದಾಲ ಅಂಚದಾಲ ಒಂದು ಪಂಡ ಅಲ್ಪ ಒಂಚೂರು ದಾದ ಜವನಿಯರ್ ಒಟ್ಟುಗು ಬರೋ ಒಂಚೂರು ವೈಪುಣ ಒಂಜಿ ಇತ್ರ ಆತೆ ಆತೆ ಧೂಮಪಾನ ಧೂಮಪ್ಪನ ಅತ್ತೆ ಪುಗೆ ಉಡುಪುಣ ಧೂಮಪ್ಪನ ಅವೇ ಧೂಮಪ್ಪನ ಅತ್ತೆ ಪುಗೆ ಉಡುಪುಣ ತಿಗಲ್ದ ಕಟ್ಟ ಕಡೆ ಅವು ಅವು ಮಲ್ಲ ವಿಷಯ ದಯಪಂಡ ಈರ್ ಪನ್ಪಾರ ಯಾನ್ ಕಲ್ಪುನಾಗ ಕಟ್ಟ ಕಟ್ಟ ಹೋಯ್ತು ಎನ್ನ ಅಮ್ಮೇರು ಹೋಗಿ ಪುಳಿತ ಮರಕ್ಕೆ ನೇಲ್ಪಡದು ಕೋರಿಗೆ ಹಾಕ್ಲಕ್ಕ ಆಂಡೆ ಬೊಕ ಬೇಟೆ ದಾಲ ದುರಭ್ಯಾಸ ಬಂಡ ಸಾವಾಸ ದೋಸೆ ಬೊಕ್ಕ ಪೊಣ್ಣು ಜೋಕುಲ್ದಂಚೂರು ಸಂಭಾಷಣೆ ಅವು ಬಂಡ ಎಂಚ ಗೊತ್ತುಂಡಿ ಪರಸ್ಪರ ಸಂಭಾಷಣೆ ಸಂಭಾಷಣೆಗೆ ಆಯ್ತಾಯ್ತು ನಾಟಕ ಸೇರ್ತದೆ ನಮ್ಮ ಗುರುಮಟ್ಟಕ್ಕೂ ಸೇರ್ತದೆ ಕಲ್ಪುನಗ ನಮ್ಮ ಸಮಾಜದ ಬಗ್ಗೆ ಸಮಾಜ ಡಿಪ್ಪುನಂಚಿತ್ನ ಕುಂದುಕೊರತೆದ ಬಗ್ಗೆ ಪೊಣ್ಣುಲು ಮಲ್ಲ ವಿಷಯ ಸಮೂಹವಾದ ಕಲ್ಪುನಗಳು ಚರ್ಚೆ ಮಲ್ಪಡ ಬೊಕ್ಕದಾಲ ಅಂಚದಾಲಜ್ಜಿ ಮುರಣಿ ಮಾತ್ರ ನಾನು ಕುಳ್ಳು ಸಯ್ಯ ಕುಳ್ಳು ಸಯ್ಯ ಉಡುಪಿಗೆ ಕಿಂಕುವೆ ಮಾರಿ ಅಲ್ಲ ನೂರೊಂದು ಬೈದಿನಿ ಅಂದ ಅಣ್ಣ ಎನ್ನ ಬೇಲೆ ಹೋಗುಣ ನಿಕ್ಲೆಗ್ ಒಂಜಿ ಚೂರು ತರೆ ಗೊತ್ತು ತರೆ ಗೊತ್ತು ನತ್ತು ಐಕೆ ಇಂಜಿನ ಅನ್ಪುನಿ ಮುದಲು ಮುದಲ ಅತ್ಯ ಮುದಲ ಅವು ಅಲ್ಪ ಬಿಜಾಪುರದ ಅಲ್ಪ ಮೆದುಳು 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 ಒಂಜಿ ಮೂಲು ಎಂಕುಲು ಮಲ್ಲ ಮಲ್ಲಕುಲು ಪಾತೆರಂದುಲ್ಲ ದಾದಮ್ಮ ನಿನ್ನ ಅವಸ್ಥೆ ದಾದಪ್ಪ ಎಂಜಿನ ಎನ್ನ ಕುರ್ಚಿ ಈ ಕುಲ್ಲು ಅಣ್ಣ ಬಲ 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 ಕುಲ್ಲು ಪುರ ಎತ್ತುವೆ ಬಿದಂತ್ಯ ನಿನ್ನ ಕೊಳ್ಳಬೋ ಮಾರ ಅಯ್ಯೋ ನಿದಾಯ ಸೈಕೋ ಮಾರ ಎನ್ನ ಬೇರೆ ದೆಪ್ಪೆರೆ ಎಂಬಿಯ ಒರಿ ಅವು ಮಾರೆ ಎಡ್ಡಂಗಿ ಬರ್ದು ಕೊಂದಲ್ಲ ಐನಂಚೂರು ನೊರೆಕಾಯ್ಡು ಬರೋ ಮುರ್ಕಾದು ಎಡ್ಡಂಗಿ ಕೊಣಪ್ಪ ಮಾರೆ ಕೊಣಪ್ಪ ಮಾರೆ ನಮ್ಮೊಂಜಿ ಬೇಲೆ ಅನ್ಪುಗಣ ಎಂಜಿನ? ನಮ್ಮ ಮಲ್ಲಕ್ಲಿನ ಪೂರ ಪಿದಾಯಿ ಕಾಡ್ಬುರ್ಗ ಪಾಪದಕ್ಲಿನ ಪೂರ ಲೆಪ್ಪುಗಣ ಆ ಜನ ನನ್ನ ಪಿದಾಯಿ ಪಾಡ್ರೆ ಮಲ್ಲ ಬಂಗ ಇಜ್ಜಿ ಬೇರೆ ಸೆಡಿನ ಪೋಪುಣ ಎಂಚಿನ ಉಮಿಲ ಮಾರೆ ಸೆಡ್ಡಿಂದ ಪತ್ತೆರಲ್ಲ ದಿಕ್ಕುಯ ಮಾರೆ ಮೇ ನೂರೊಂದು ಮಾರೆ ಪಿಂಡೆ ಓಡೇಡೆ ಕಿನ್ಕುಡು ಮಾರೆ ಸಾವು ಓಡೆಂದಲ ಇಜ್ಜಿ ಒಂಜಿ ಸ್ಪಷ್ಟವಾಯಿನ ನಿಖರವಾಯಿನ ಜಾಗೆಜ್ಜಿ ಓಡೆಂದಲ ಇಜ್ಜಿ ಮಾರೆ ಆಯ್ ಕಿನ್ಕ್ ಬೆತ್ತ ಈ ಚುಚ್ಚಿ ಹಾ, ಪೋ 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 ಎನ್ನ ಬೇಲೆ ಪೋಪುಣಲ್ಲ ಎನ್ನ ಬೇಲೆ ಪೋಪುಣ ಬೇಲೆ ದಪ್ಪತ್ತೆ ಕೊಣ ಅಂದೆ ಪ್ರಧಾನಿ ಬೇರೆ ಪ್ರಧಾನರೇ ಇರಿಯಪ್ಪ ನೀವು ವೃತ್ತರ ಆಯ್ ಐಕೀ ಕಾತೊಂದು ಎನ್ನ ಜಾಗೆಡ್ ಬతుಕು ಪೋಯ್ ಬಿಡೈ ಓಲೆ ಬರ್ಪಿ ಐನು ಕೊಣಪ್ಪ ಮಾರೆ ಓಲೆ ಬರ್ಪಿ ನಿಕ್ಲೆ ಎಂಚಿನ ಮಾರೆ ಆ ಕಂಬನಲ್ಲ ಅಶ್ವತ್ಥ ಮರ ನೆಂಗಿದಾರ ಮಾರೆ. ಇನ್ನೊಂಜಿ ಮೂಲೆ ಮುಚ್ಚ್ಯಾರ ಕಮ್ಮಿ ಆಗ್ಬಿಟ್ಟು ತೆಲಿಪುನ. ಮೂಲೆ ಮೂಲೆ ಮುಚ್ಚ್ಯಾರ ಆಪುಂಡ ಮೇ ಮೂಲೆ ನೂರ್ದು ಬರ್ಪಿ ಮೂಲೆ ಮುಚ್ಚ್ಯಾರ ಅಲ್ಲ ನೀನು ಅನ್ಕೊಂಡು ಅಲ್ಲ ಗುಂಡಿಗೆ ಬಾರ್ದು ಮುಚ್ಚೋಡು ನೀನು ನೀನಾನು ಜವಾನೆಂದು ದಾಯ ದೀತಂದ ದಾಯಿಗೆ ಎನ್ನ ಒಂದು ಶರ್ರದು ಸರ್ರದು ಅಂದ ಆಂದೊಂದು ಫಾಯ ಅಂಗನವಾಡಿ ಅಂಗನವಾಡಿ ತುಯಿಲೆ ಕಾಪು ಅಂಗನವಾಡಿ ಅತ್ತ ಎಂಕೊಂದು ಸತ್ಯ ಪನ್ಪೆಂದು ಇರ್ನನೇ ಅತ್ತ ವಿದ್ಯಾಲಯ ಎನ್ನ ಸರ್ವಭಕ್ಷಕ ಅತ್ತ ಇರ್ನ ಮಂಡ ಎಂಕಲ್ ಪೂರ ಊರ್ದಾಕಲ್ ಮಲ್ತಾನೆ ದೆತ್ತ ಒಂಜಿ ತುವಣ್ಣಾರು ಇದೆ ಅತ್ತ ಈರ್ನ ಮಗೆ ಉಂಡತ್ತಿ ಬಂಗಾರ ಬಾಳೆ ಬಂಗಾರ ಬಾಳೆ ಉಂಡ ಮುರಣಿಂಜ ಎಲ್ಲಿ ಏ ಆಯ್ಬೋತೆ ಆಯ್ಬೋತೆ ಆಯ್ ಬಾಂಡೆ ವಾಟಾಲೆ ಮುಲ್ಲೆ పోలే అంత ముట్టాలే ಅವು ಬೋರ್ಡ್ ಮಾರ ಇಂಚಿನ ಪ್ರಸಂಗ ಮಾರ್ರೆ. ಇಂಚಿನ ಪ್ರಸಂಗ ಇಂಚಿನ. ಇಂಚಿನ ಮಾರ ಎನ್ನ ಸಾಲೆ ನಾ ಮಲ್ಲೇರ್ನ ಜಾಗೇನ ಇಂಚಿನ ನಂದ ಜಾಗೆ ನಿಗಲ್ದಲ್ಲ ಗೊಬ್ಬುಣ್ಣ ಆ ಫುಲ್ಲ ತಿಂಚ ಆ ಆ, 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 ಗೊಬ್ಬುಣ್ಣ ಅತ್ತ ಆಗ ಐಕ್ಲೆ ಒಂಜೆ ಕ್ಲಾಸ್ ಸ್ವಯ ಜೈಕ್ಲೆ ಸಂಬಳ ಕೊರ್ರವಲ್ಲಿ ಪೆರಿಯ ಶಾಂತಿದ ರಾಮಚಂದ್ರ ಕೊಂಚ ಮರ್ಯಾದಿಜ್ಜೆ ಅಂದ್ರಿ ರಾಮಚಂದ್ರನ ಪುಣಾನ ಒಂದು ಓಯ್! ಅಂದೆ ಓ ಎಂಚಿನ ಪುನಃ ಈರೆಗೆ ಮರ್ಯಾದೆ ಇದು ನಮ್ಮ ಮಗೆ ಸರಿ ಇತ್ತ ಎಂಚ ಅಂಕಬ್ರು ಎಂಚೊಂಡು ಮೇರೆ ಅಂಕ ಪಾತಿರ್ರಣಿಜ್ಜಿ ಪಾತಿರ್ರಣಿಜ್ಜಿ ಅಂದ ಆಗಿನೂ ದೆಟ್ಟು ನಾಲ್ನುತ್ತ ಇರುವ 420 ಹೆಚ್ಚಿನ ತಿರುಪುನ. ಇರ್ನ ಮಗನ 420 ನಾಲ್ನುತ್ತ ಇರುವ ಯಾಡುಂಜ ಐನುತ್ತ ಇರುವ ಅಲ್ಲ ಕೊಂತು ಬೊಡ್ಚಿ ನಾಲ್ನುದ ಆತುಲ್ಲ ಪೆಂಚಿ ನಾಲ್ನುತ್ತ ಇರುವ ಮುರಣಿ ಒಂಜಿ ಎಲ್ಲಿ ಪೆಟ್ಟಾಣು ಪೆಟ್ಟಾಣು ಬೂರ್ದ ಜಾರ್ದು ಗೊತ್ತಾತು ಒಂಚೂರು ಜವನಿಯರ್ನಕುಲು ಒಂಜಿ ರಡ್ಡ ಕಂಡಿದ ಕುಪ್ಪಿನ ಪೊಡಿ ಅಂತೆ ಕನ್ನಡಿನ ಪೊಡಿ ಅಂತೆ ಅವು ಮಲ್ಲೆ ಜೇತಾಪಡೆಗೆ ಅವು ಈರ್ನ ಮಗೆ ಪಂಡ ಅವು ಬೋರ್ಡ್ ಅತ್ತೆ ಆಯ್ ಕಲ್ಲು ಬಂದದು ಏರ್ನ ಮಂಡೆಗೆ ದಕ್ಕಿನಿ ಅವು ಮಂಡೆ ಊರಂದ ಕನ್ನಡಿ ಊರು ನತ್ತೆ ರಡ್ಡ ರಡ್ಡ ಕನ್ನಡಿ ಹೋತನು ಅಜಿ ಪಜಿ- ದಾಯ್ತ ಮುಳ್ಳು ದಾಯ್ತ ಮಲ್ಪು ಅಂದ ಪಗ ಈ ರಿಜ್ಜರ ಮುಳ್ಳು ಕಲ್ಪನೆ ಕಲ್ಪನೆ ಜೋಕಲ ಅಂಚನ ಈ ರಿಂಜಿನ ಅನ್ಪ ಯಾನು ಯಾನು ಕಲ್ತೊಂದಿ ಪುನಃ ಕೆಲವು ಪೊಡಿ ಅಂತ ಚೊಕ್ ಕನ್ನಡಿನ ಅಂದಂದು ಆಡೆ ಅವು ಮಲ್ಲ ವಿಷಯ ಆತು ಒಂದು ಈ ಮೇಯ್ತೊಂಡತಿ ಅವೊಂಜಿ ಗೋಡೆನೆ ಸಾಧಾರಣ ಒಂಜಿ ಈತಿ ಎತ್ತರ ಮಲ್ಪರ ಜೋಕುಲು ಇಜ್ಜಿಂದ ಬರೆಲಾಗಿದೆ ಆಮೇಲೆ ಪೋಪ ಆಯ್ತಾ ಹಿಡ್ದು ಎತ್ತರ ಮಲ್ತಲ್ಲಿ ಇತ್ತದ ಜೋಕುಲ್ ಆಗಿ ಹೋಗ್ಲಿ ಅದ್ ಐಕೆ ಐನೊಂಜಿ ಸಾಧಾರಣ ಈಟಿ ಎತ್ತರ ಮಲ್ಪ ಮಲ್ಪ ಈತಿ ಎತ್ತರ ಮಲ್ಪೋಡು ಐಟಿತ ನಮ್ಮ ಪೋಷಕರ ಒಂದುಂಡತ್ತೆ ಇಂಜಿನ ನಮ್ಮ ಒಂಜಿ ಸಂಘಟನೆ ಉಂಡತ್ತ ನಿಧಿ, ಪೋಷಕರ ನಿಧಿ ಪುರ ಉಂಡು ಐತ ಸಂಘಟನೆದ ಅಧ್ಯಕ್ಷ ಇರತ್ತ ಈರಂದಿ ಮಂಡ್ಯ ಚಾಲ್ಪೆ ಐನ್ ನನ್ನ ಇತ್ತನ ಅಕಲ್ದ ಮಾತ ನಮ್ಮ ಐನ್ ಮಾತೆಗಳ ಕೇಳತ್ ಐತ ಏತಾಪುಡು ಅವಿನಂಜಿ ಮೇಸ್ತ್ರು ಲೆಬಡಾದು ಒಂಜಿ ಐತಂಜಿ ಲೆಕ್ಕಾಚಾರ ಗೆಲ್ಲೆ ಪದ್ನೈದು ಮುಟ್ಟ ಬೋಡವು ದಾಯ ಬಂಡ ಇತ್ತ ಕಲ್ಲು ತಿಕ್ಕುಜಿಗೆ ಅವ ಮಲ್ಲೆ ಜೋ ಮಲ್ಪುಗ ಯಾಸ ಮಲ್ಪುಗ ಯಾ ಮಲ್ಪ ಕಲ್ಲು ಕಲ್ಲು ಈರು ಕಡ್ಪೋರ ಕಲ್ಲು ಅಂತ ಅರ್ಪವ ಕಡ್ಪುಣೆ ಏನು ಕಲ್ಲು ಕಡ್ಪುಣೆ ಲೆಕ್ಕ ತೋಜೇನಿ ಅಂಚ ಯಾದು ಒಂಜಿ ಕಲ್ಲು ಕೊಂಡು ಬುಕ್ಕ ಏನನ್ನು ಬುಕ್ಕೋರಿ ಕೊಂಡು ಆತಾತು ಈರೆ ಪನೆ ಬರೋ ಉಂಡತ್ತು ಸುಮಾರು ಅಂಚಕೆನ್ಯ ಮಲ್ಲಜ್ಜಿ ಅವು ಒಂಜಿ ಬರೆ ಒಂಜಿ ಅಂಡ ಬೊಕ್ಕ ನಮ್ಮ ಈ ಸುವರ್ಣ ಮಹೋತ್ಸವ ಕಟ್ಟಡ ಒಂಜಿ ದಾದಾಲ್ ಬೇರೆ ರಾಮೇರೆ ಎಲ್ಲಂತ ಸಭೆ ಕದಿಕ ಈ ನಿತ್ಯ ಸಭೆ ನಮ್ಮ ಪ್ರಗತಿ ಪರಿಶೀಲನೆ ಮಲ್ತು ಬೊಕ್ಕ ಮಧ್ಯಾಹ್ನದ ಪಾರ್ಲುಂಡು ಐನ್ ನಮ್ಮ ಎಲ್ಲಂಜಿದ ಸಭೆ ಕದಿಕ ಪ್ರಗತಿ ಪರಿಶೀಲನೆ ಬನ್ನಗ ಅಂಕಬಟ್ಟಿ ಈರ್ನ ಮಗೆ ಮಗನ ಅಂಕಬಟ್ಟಿ ಒಂಜಿ ಒಂಜಿ ಪಲ್ಲಿ ಇಂಚ ಬಂಡ ನಂಕದಾಯ ಬಂಡ ನಮ್ಮಂಜಿ ಬತ್ತನ ಬುಕ್ಕ ಹಿಡಿದು ಕಡ ಮಂಜಿ ಕಣನೀರು ದೆಪ್ಪುವದಾಯೇ ಬದುಕೆ ಕಣ್ಣೀರಿನ ಮಂತಿನಿ ಮಾಯೆ ಎಂಚಿ ನಮ್ಮಳು ಈರ್ನ ಮಗನ ಪದ ಒಂದು ಪಟ್ಟಿ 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 ಮಗನ ಪಟ್ಟಿಗೆ ದಂಡ ಪಿಂಡ ಈರ್ನ ಮಗೆ ಅತ್ತಿಯೇ ಒಂಜಿ ಪ್ರಶ್ನೆ ಬತ್ತಿತ್ತು ಪ್ರಪಂಚಡು ದಂಡ ಏರು ಪಿಂಡ ಏರು ಆಯ್ತ ಬಗ್ಗೆ ಒಂಜಿ ಉಬಾಟು ಬಿಟ್ರು ಅಪ್ಪಡು ಬರಲಿ ಬಂಜಿ ಬಡವುದ ನಾನೊತ್ತ ಇರುವ ಈರ್ನ ಮಗಕು ದ್ವಿತೀಯ ಸ್ಥಾನ ಈ ಸರ್ತಿ ಇಡೀ ರಾಜ್ಯೋಡು ದ್ವಿತೀಯ ಸ್ಥಾನ ಈರ್ನ ಮಗೆ ಪಕ್ಕ ಎಲ್ಲಿ ವಿಷಯ ನಾವು ಎಲ್ಲ ವಿಷಯನ ಎಲ್ಲ ಬರಡು ದಿನಪತ್ರಿಕೆ ಇತ್ತು ಮಲ್ಲ ಈರ್ನ ಮಗ ಇಂಚ ಪತೊಂದು ಗೊತ್ತಾಡತ್ತ ರಾಜ್ಯೋಡು ರಾಜ್ಯೋಡು ದ್ವಿತೀಯ ಸ್ಥಾನ ಅದು ದ್ವಿತೀಯ ನಂಡಂಜಿ ಪ್ರಥಮ ಅಂದು ಬಿಡ್ಚ ಪ್ರಥಮ ಉಂಡಪ್ಪ ಅವು ಉಂಬಿನೇ ಪ್ರಥಮ ಬೈದುವೆ ಅವು ಆನಿ ಪರೀಕ್ಷೆದಾನಿ ಒಂಚೂರು ಗಲಾಟೆ ಅನ್ ಪಂಡತ್ತೇನ ರಡ್ಡ ಕಣ್ಣಾಡಿ ಬೊಡಿ ಮಲ್ದೇರು ಅಂಚಾದ ಇಜ್ಜಿನ ನಾನು ಆನಿ ಕುಲ್ಲುದು ಎಂಡ ನಿಗಾಂಟು ಚರ್ಚ್ ಬೀಸ್ ಪ್ರಥಮ ಏರು ಪ್ರಥಮ ಅವೇ ಒರಿ ಮುಲ್ಪ ಸುರಿಯಾರೊಂದಿಜ್ಜಾಲ ಕೇಳಂಜಿದಲ್ಲ ಐಕಲ್ ನಂಜ ಅವಸ್ಥೆನ್ ಪನ್ಪುನು ಮಾರರೆ ಐಕಲೆಗ್ ಉಣಿಯರ ಸರಿಗಟ್ಟು ನೊಪ್ಪಿಜ್ಜಿ ಐಕಲೆಗ್ ನಮ್ಮ ಸರ್ವಪಕ್ಷ ಕೆಡ ಆವಡು ಸಾಲ ಸೋಲ ಮಲ್ತದು ಬತ್ತೆ ಈರು ಈರ್ನ ಜವನ ಲೇಪಡಾಲಿ ಅಲ್ಲೇ ತವರ್ರಾಲಿ ಓ ಓ ಜವನ್ಯ ಜವನ್ಯ ಗುಂಡಿ ಎತ್ತು ಮಲ್ಲೆ ಬೋಡು ಓ ಗುಂಡಿ ಎತ್ತು ಮಲ್ಲೆ ಬೋಡು ನಿಕ್ಕಿ ಏನಂತುಣ ಗುಂಡಿ ಬೋಡುನ್ ತೋಜಿಂಡ ಅತ್ತೆ ಪುರ್ಸೋತನಗ ದೈನಾಡ್ಲ ಬಂಡಾರ ಛೇ ಆಯ್ ಐನೊಂಜಿ ಬಾರಿ ವಾ ಮಂಡೇ ಚಲಜ್ಜಂದೆ ಎನ್ನ ಪುನಃ ಓಂಪರ ಗುಂಡಿದೆ ಪುನಃ ಕುಲ್ಲೆಕ್ಕ ದೈನಾಡ್ ಪುನಃ ವಿಷಯ ಎತ್ತು ನಿನ್ನಲ್ಲಿ ತಂದಾಯ ಗೊತ್ತಾನ ಬಾಜಲ್ದ ವ್ಯವಸ್ಥೆ ಪುರ ಅಂದಲ್ ಆತಂಡು. ಆತನ ಅಂದ ಆಗ ಇದು ಬಾಜಲ್ ಬುಕ್ಕ ಬರ್ತಾ ಲೇಪಡಾಲಿ ಏನ್? ಎಕಡೆ ಬತ್ತಿತ್ತೆತ್ತ ಆಯನ ಏರು ಹುಡುಗಿ ಇರಬು ಆಯಗದಾನೆ ಅವಡು ಅವು ಆಯನ ಮೆಗ್ಗಿ ಆಯನ ಮೆಗ್ಗಿ ಅಂದ ಅಂದ ಆಯನ ಫಲ ಲೇಪಡಾಲಿ ಆಯನ ಫಲ ಪಾತೆರ್. ಒಳ್ಳೆ ಆಯನ ಒಂಜಿ ವಿಷಯ ಬಾರಿ ವಿಷಯ ಓಡ ಇದೇಗಿತ್ತೆ ಹೊರತು ಆವಾಡ ಒಂಜಿ ಪಾತೆರ್ ಪಾತೆರ್ ದುಂಬೋ ಎದುರು ಮತ್ತೆ ಓಡೆ ಅಡ್ಡೆ ಅತ್ತಿಯ ಅಕ್ಕಲು ಸೋಜಿ ನೋಡ್ಚ ಇಡೇಗರಡು ಅವಳುಂತು ಇದೆ ಒಂಚೂರು ಆಡಾರು ಬಾತ್ ಆವ ತಗ ತೆಲಿಪು ತೆಲಿಪು ಎಂಚಿನ ಮಾರೆ ಮಾತೆರೆಗಳ 22 ಕೂಲಿ ಹಾಗೆ ಕೂಲಿ ಕೊಟ ಒಂಜಿ ಕಡೆ ಇಟ್ಟು ಜಾಗ ಹೆಜ್ಜೆ ಒಂಜಿ ಮೇಲ್ಡು ಒಂಜಿ ಜೇತೊಂದು ನಲ್ಲಿ 32 ಲಜ್ಜ ನೆಟ್ಟು 72 ಉಂಡು. ಒಂಚೂರು ತಮಾಷೆ ಆಲ್ಪ್ಲೆ ಲೆಕ್ಕಾಚಾರ ಅವಡು ಇದು ಇಂಚಾನ ಪುದರಿಂಚ ಇರ್ನ ಕುಶಲಪಿ ಕುಶಾಲಪ್ಪಣ್ಣೆ ಈರ್ನ ಮುಳು ವಾ ಏರ್ನ ಎನ್ನತ್ತು ಅವು ಮೂರಿನ ಮೇರ್ನ ಮುಳು ಮಾತ ಅತ್ತು ಇದ್ರ ಬುಕ್ಕ ಮೇರ್ನ ಮುಳು ಓದೊಂದಿಪ್ಪುನಿ ಓದೊಂದು ಪುನಃ ಏರಿ ಮೆಗ್ಗೆತ ಆ ಮೆಗ್ಗಿ ಮೆಗ್ಗೆ ಮೆಗ್ಗೆ ಮೆಗ್ಗೆನ ಪುದರಿಂಚ ಮೆಗ್ಗಿನ ಬದ್ದಾರೆ ಸದಾನಂದಿ ಅವು ಕೋಡೆ ಈರ್ನ ಮಾತಿರ್ನ ದೇವರ ಗುಂಡದ ಸದಾನಂದನ್ನಿ ಅವು ಅಚ್ಚಿಂದು ಬೇತೆ ಅವು ದೇವರ ಗುಂಡದ ಸದಾನಂದನ್ನಿ ಹಾಗೆ ಮಲ್ಲತ್ತು ಇದು ಸದಾನಂದೇ ರಾಜ್ಯಗೂ ಪ್ರಥಮ ಪ್ರಥಮ ಭಾರಿ ಖುಷಿ ಆಗಿದೆ ಆ ತೀರೆ ಖುಷಿ ಅವಡೊಂದು ಅತ್ತಾರ ಅಕ್ಕಲ ಅಕ್ಕಲ ವೈಯಕ್ತಿಕವಾದ ಬೋಡದು ಅಕ್ಕಲ ಪ್ರಥಮ ಆಗ್ತದೆ ಆನೆ ಗೆಬ್ಬುದಿ ಪರ ಇರೆ ಅಂದಿವರ ನಡು ನಿಕ್ ಬೇಲೆ ಬೋಡ ಬೊಡ್ಚ ತಾರೆದ ಈನಾಡೊಂದುಲ್ಲೆ ತಾರೆದೈ ನಡ್ಪುಣ ತಾರೆದೈ ಆರು ನಡ್ಪ. ಪೋಷಕರ ಸಂಘದ ಅಧ್ಯಕ್ಷೆ ಗೊತ್ತುಲ್ಲ ನಾನು ಈ ಸರ್ತಿ ಅನ್ ತಾರೆದೈ ನಡಪ ಇಜ್ಜಾನೆ ಮಗ್ಗ ಪೆದಂಬಾತೇರ್ ಪಣ ಐಜಿ. ಆನ ಮಲ್ಲೇಜಿ ಪೊಪ್ಪ ಲೆಪ್ಪು ಪಾಪ ಯಾಲೆ ಪೆಂಕದಾಲ ಏರ್ ಅಧ್ಯಕ್ಷ ದಾನನ್ನೆಂಜೈ ಊರುಡು ಎಂಚಿನ ಕಾರ್ಯಕ್ರಮ ಅನ್ಲ ಆ ಜನ ಇಜ್ಜಂದ ಆಪುಜಿ ಬಕ್ಕ ಚೂರು ಆದ ಬಾತ್ರೆ ಕುಶಾಲ ಬೇರೆ ತೂತೆ ಮುರಾಣಿಯರ ಅವಳೊಂಜಿ ದಿಕ್ಕದೆ ಚೆಂಬು ಭಾಗತ್ತಂತೇರು ಅಂಚಿನ ಎಡ್ಡೆ ಮೇಲೆ ಆರೆ ಆಲ್ಬಿಡ. ಕಾರ್ಯಕ್ರಮದ ಅಲ್ಪ ಮಾರಿ ಚೆಂಬು ಭಾಗತ್ತ ಚೆಂಬು ಭಾಗತ್ತ ನತ್ತು ನೀರ್ ಮೈತನ್ನೇ ಜನ ಬಕ್ಕ ಅದೇ ನೀರು ಮೈತ್ನೆ ನಾನು ಖಾಲಿ ಚೆಂಬು ಕೊಡುತ್ತೇನೆ ಕೆಂಬು ಕೊಣತನ ಅತ್ತೆ ಎನಡ ಉಂಡು ಪಾವಚಿತ್ರ. ಅಷ್ಟೇ ಸರಿ ಹೇಳಿ ಬೊಕ್ಕ ಮಸ್ತ್ ಖುಷಿ ಆಯ್ತು. ಇಂದು ದಾದ ಬೇಲೆ ಆಲ್ತು ಇಲ್ಲಾರೆ ಎಂಚಿನ ಇದು? ಯಾನ್ ದಾಲ ಜನ ಕೂಲಿ ಬೇಲೆ ಅಂತ ಮಲ್ಪು ನನ್ನ. ಆ ಕೂಲಿ ಬೇನೆಗೆ ಪಾಪ ಐಕ್ ಉಪ್ಪು ಕಾಂಡ ಲಕ್ಕದು ಒಂಜಿ ಈತು ಉಪ್ಪುನು ನೀರಿಡು ಪಾಡ್ದು ಕಲಡ್ಡಾದು. ದುಂಬೋಡ? ಆ ಕಲಡ್ಡಾದು ಆ ಆ ಆ ಉಪಯೋಗ. ರಾಲದ ಪೊಡಿ ಹೊಡ್ಚ ಮೈಸಾಸರ. ದೊಂಡೆಗೆ ಏನ್ ಗೊತ್ತಾನು, ಒಂಜಿ ಈತು ಉಪ್ಪು ಪಾಡೋಡು, ಐದು ಬೊಕ್ಕ ಆ ಆ ಆ. ಶೈತ್ಯ ಬೋಡ, ಎಡ್ಡೆ ಬುಜಿ ಜನ್ಮಕಾಲವ ಎಡ್ಡೆ ಬುಜಿ. ಅಂಚ ಆ ಅಂದು ಮೆಗ್ಗಿ ಮೂಳು ಓದುನ ಇಂದು ಕೂಲಿ ಬೇಲೆ ಆಪುಣಿ. ಕೂಲಿ ಬೇಲೆ ಆಪುನಿ. ಆ, ಎಂಚ ವ್ಯವಸ್ಥೆ ಪೂರ ಎಂಚ ಉಂಡು? ವ್ಯವಸ್ಥೆ ದಾಲದ್ದಿ ಎಂಚಿನ ಬೇಲೆ ಗೊಬ್ಬರ ಅಂಡ ಬಟ್ಟಿ ತುಂಬಿಯರೆ ಅಂಚ. ಯಾ, ಕಲ್ ಕಲ್ಲಾಂಡ ಕಲ್ಲಾಂಡ ಪುಗೆಲ್, ಪುಗೆಲ್. ದೆತ್ತದು ಇಂಚ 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 ಇಂಚ. ಮಣ್ಣಾಂಡ ಮಣ್ಣಾಂಡ ತುಂಬಿಯರೆ ತುಂಬದ್ ಬಿಡ್ಪೇರು ಪತ. ಬಟ್ಟಿಡ್. ಜೀವದಾಂಡ ಗಾಡಿಡು ಅತ. ಯಾನ್ ಅಂಚಗೆನ್ನತ್ತು ಇಲ್ಲಲ್ ಮಾತ ವ್ಯವಸ್ಥೆ ಎಂಚ ಉಂಡು ಗೆನ್ನಿ. ಇಲ್ಲಲ್ಲ ಇಡ್ಡೆ ಜೆತ್ತೊಂದಿನ ನಕ್ಷತ್ರ ಎನ್ಪಿಯರೆ ಅಪ್ಪನು. ಅವು ಇಂಚ ಅವು ಮಾಡಿಜ್ಜಿ. ಮಾಡಿ. ಮಂಡ್ಯ ಚಾಲ್ಪಚ್ಚಿ. ಇಲ್ಲಿ ಬಡಪತ್ತಲ್ ನಂಜಿ ಏತ್ ವಿನೋದವಾದ ಪಂಡೆ ತುಲೆ. ಅವು ಈ ಗೊತ್ತಿತ್ತನಾಗಲಿ ಮಾತ್ರ ಇನ್ನು ಪನಿಯರ ಆಡ ಪನ್ಪುಣ ಒಂಜಿ ಚಾಕ ಚಕ್ಕೆದುಂಡು ಅಲ್ಲ, ಬೇನೆ ಇಂಚಿನ. ಚಾಕು ಚಕ್ಕೆತೆ. ಮಿತ್ತು ಮಾಲಿಗೆ ಇರ್ಬೋದು ಚೆಪ್ಪುನಿ. ಚಾಕಾನು. ಯಾನವೇ ಆರು ಪನ್ನ ಚಾಕು ಚಾಕು ಚಕ್ಕತೆ ಉಂಡು. ಚಾಕಾನು. ಚಾಕನ್ ಚಕ್ಕೆದೆ. ಕುಶಾಲಪ್ಪಣ್ಣ ಮಸ್ತ್ ಬಡಪತ್ತುಂಡ. ಅಂಚಂದಾಲದ್ದಿ. ಬೇಜಾರ್ ಮಲ್ಪೊಚ್ಚಿ. ಉನಂದೆ ಜೆಪ್ಪು ಆತೆ ಬಡಪತ್ತು. ಬೇಜಾರ್ ಮಲ್ಪೊಚ್ಚಿ ಯಾನುಲ್ಲೆತ್ತ. ಕಣನೀರು ದೆಪ್ಪುವದಾಯಿ ಬದುಕು ಕಣನೀರು ದೆಪ್ಪುವದಾಯಿ ಬದುಕು ಕನಿಕರಣೆ ದಾತಿನ ಮಾಯಿ ಕಣನೀರು ದೆಪ್ಪುವದಾಯಿ ಬದುಕು ಕನಿಕರಣೆ ದಾಟಿನ ಮಾಯಿ ಎತೆದಿಂಜಿ ಉಡಲು ಕತೆ ಸತ್ಯ ಕಡಲು ಎತೆದಿಂಜಿ ಉಡಲು ಕತೆ ಸತ್ಯ ಕಡಲು ಸಿರಿವಂತಿ ಕೇಣಿಯ ನಿಕ್ ಬೆರಿತಾಗಯಾನ ಪಿಯ ಸಿರಿವಂತಿ ಕೇಣಿಯ ನಿಕ್ ಬೆರಿತಾಗಯಾನ ಪಿಯ ಕಣನೀರು ದೆಪ್ಪುವದಾಯಿ ಬದುಕು ಕನಿಕರಣೆ ದಾಟಿನ ಮಾಯಿ ಸಿರಿವಂತಿ ಕೇಣಿಯ ನಿಕ್ ಬೆರಿತಾಂಗಿಯಾನ ಪಿಯ ಸಿರಿವಂತಿ ಕೇಣಿಯ ನಿಕ್ ಬೆರಿತಾಂಗಿಯಾನ ಪಿಯ ಆ ಕುಶಾಲಪ್ಪಣ್ಣ ಈರ್ನ ಮಿಗ್ಗೆ ರಾಜ್ಯಗೆ ಪ್ರಥಮ ಅಂದಕ್ಕೆ ಎನ್ನಗ ಸುರೂಕು ಸಂತೋಷ ಪಡೀನೆ ಯಾನ್. ಒಕ್ಕಡಿ. ಆನ್ ಆಂಡ ಬಾರಿ ಬೇಜಾರಾಂಡ್ ಇರು ಬಡೆಪತ್ತುಳ್ಳಾರು ನೀರು ಪನ್ನಗ ಎಂಕ್ ಬಾರಿ ಬೇಜಾರಾಂಡ್. ಹತ್ತು ಬಂಗಾಯಿ ಅದಾಯ್ತು ಅನ್ಪಿಯರೆ ಅಪ್ಪನು ಒಂಚ. ಕಷ್ಟ ಸುಖ ಪೂರ ನಮ್ಮ ನಮ್ಮ ಹನೆಟ್ಟು ಬರೆಯಲಿಕ್ಕೆ ಬರ್ಪುಣತ್ತಂದೆ ಅವು ನಮ್ಮ ಕ್ರಾಯಗ ದೆತ್ತೊನ್ನವ. ಓಲಿ ಅನೆಟ್ ಬರೆಯಿಲ್ಲ ಎಂಕ್ಲ ಪುಟ್ಟನೆಡ್ ದುಕ್ಕನ ಬಂಗಾಣಿ ಸೈತನೆಟಲ ಬಂಗಾಣಿ ಅಂತ. ಅಲ್ಲ ಪೂಜಿ ಮಂಡೆ ಚಾಲ್ಪೊಚ್ಚಿ ಆ ದೇವೇರು ಇಂಚಿನೆ ಇಂಚನೆ ಇಪ್ಪೋಡು ಇಂಚನೆ ಮಲ್ಪೋಡು ಈತೆಡೆ ಇಪ್ಪೋಡು ಒಂಜಿ ಬರೆದು ವಾಡ್ಪೆ. ಎಂಕ ಬುಲ್ಪು ಕೊಲ್ಪು ಕಂದಾಪು ನೀ ಬೊಕ ಬುಲ್ಪಿಯರ ಬೋಪುಜಿ. ಕಣ್ಣ ನೀರು ಬಾಡ್ರ ಅಲ್ಲಿ. ಕಣ್ಣು ನೀರೇ ಅರ್ಪುಜಿ ಐಕೆ ಬುಲ್ಪುಜಿ. ಪೂರ ಆಜಿ ದೋತುರೋಡು. ಆಜ್ ದಾಲ. ಮಂಡೆ ಚಾಲ್ಪೊಚ್ಚಿ. ಈತ್ ಬರ್ಸಾತನ ನೀರು ಅರ್ಪುಜಿ ಕಣ್ಣು. ಈ ಪ್ರಪಂಚಡು ನಿಜವಾದ ಶ್ರೀಮಂತೆ ಏರು ಗೊತ್ತುಂಡ? ಬಡೆಪತ್ತಡಿತ್ತುತ್ಲಾ ಪ್ರತಿಭಾವಂತೆ ಏರಿಪ್ಪೇನ, ಬಡೆಪತ್ತಡಿತ್ತುತ್ಲಾ ವಿದ್ಯಾವಂತೆ ಏರುಳ್ಳೇನ ಆಯ್ ನಿಜವಾದ ಶ್ರೀಮಂತಿ. ಎಡ್ಡೆ ವಿಷಯ. ಎಡ್ಡೆ ಇಸೆ ಉಂಡು. ಆರು ಅವು ಮುರಣಿ ಯಾನ ಒಂಜಿ ಬಾಚನಡ್ ಪಂಡೆ. ಏರು ಈರ್ ಏರು ಪಂಡೆ. ದಾಯ್ತ ಬಂಡ ನೀನು ಬಾಸನ ದಾಯ್ತ ಬಂಡೆ. ಬಡಪತ್ತು ಅವು ನಿಜವಾಯಿನ ಶ್ರೀಮಂತೆ ಇರ್ಬಂಡ. ದೊಕ ನಿಕ್ಲೆಗ್ಲ ಬಾಸೆಜ್ಜಿ ಇದೇಲಿ ಯಾನ್ ಇದು ಸೀದಕೇನು. ಎಂಕ್ ಸನ್ಮಾನ ಉಂಡ. ಆ ಇರಿಗುಂಡು ಈತ್ ಮಲ್ಲ ಒಂಜಿ ಸಾಲೆಡ್ ಒಂಜಿ ಪಾಪದಾಯನ ಮಗೆ ಒಂಜಿ ರಾಜ್ಯಗು ಪ್ರಥಮ ಕೊಣತ್ತದೆ. ಅವು ನಮ್ಮ ಶಾಲೆಗಳ ಹೆಮ್ಮೆ, ನಂಕಲ ಹೆಮ್ಮೆ. ಅಂಚಿನಲ್ಪ ನಿಕ್ಲ ಆಯನ್ ದಾಲಜ್ಜಿ ಮಾರ ಪದೆಪ್ಪು ಸ್ವಾಮಿ ಒಂಜಿ ಉಲಾಯಿ ಪಿದ ಎಂಚಿನ ನಿಕಲ್ ದಾಟ ಮಲ್ತೊಳ್ಳರು ಉಂಟುಲೆ. ಇತ್ತೆ ಯಾನ್ ಎನ್ನಲ ಒಂಚೂರು ಬೇನೆ ಬೇಜಾರು ಪಂಡೊಂಡ ಈರ್ ಪಣ್ಣ ವಿಷಯ ಸರಿ. ಇತ್ತೆ ಆ ಪಾಪದಾಯನ ಬಾಳೆ ಪ್ರಥಮ ಬತ್ತಿ ಸರಿ. ಐನ ಮಲ್ಲ ಒಂಜಿ ವಿಜೃಂಭಣೆ ಮಲ್ಪರ ದಾಲಜ್ಜಿ ಯಾನ್ಲ ಈ ಕಟ್ಟಣ ಕಟ್ಟರೆ ಎಡೇನೆ ಬಂಗ ಬೈದನ್ನ ಯಾನ್ಲ ಕೋಟಿ ಗಟ್ಲೆ ನೆಕ್ ದೊರ್ತುದೆ ಎಂಕ ಅವು ಬರೋಡು ನಾಂಡ ಈರ್ನ ಮಗೆಲೆ ಕಂತನ ದಾಲ ಅಂಕ ಕೊಣತ್ತೇರ್ನ ಮಾತ್ರ ಎಂಕಲ್ನ ಸಂಸ್ಥೆಗೆ ಏರ್ಲ ದೇಣಿಗೆ ಕೊರ್ಪುನಿ. ಬೊಕ ಒಂದು ಬತ್ತಂಡಲ ಬತ್ತಿಜಿಲ್ಲ ದೇಣಿಗೆ ಎರ್ದ ತಿಕ್ಕೋಡ ಐನೇನು ಕೊರ್ಪುಣ್ಣೆ ಬಂಗೋಡು ಐಕ್ಲೇನು ಪತ್ತೊಂದು ಎಂಕುಲ್ ದಾದ ಒಂಜಿ ಶಾಲೆಗೆ ಒಂಜಿ ಸರಿತ ಸೇಮಾಯಿ ದಡ್ಡಿದ ಮನೆ ಕೊಡ್ತೇನೆ ಕೊಡ್ತೇನ ಇಣಿ ಮುಟ್ಟ ಒಂಜಿ ದೈ ನಡ್ತೇನ ಒಣ ಮಹೋತ್ಸವದ ಒಂಜಿ ಒಣ ಕುಕ್ಕುದ ದೈ ಕೊಡ್ತೇನೆ ಕೊಡ್ತೇನ. ಅವು ಕೊರಿಯರ್ ಆಡ ಇತ್ತಿನ ತಗೊರ್ಪುನಿ ಬೊಕ ಅಂಚಿನಕ್ಲೇನು ನಮ್ಮ ಆ ಮಲ್ಲ ಮಲ್ತದ ಎಂಜಿನ ವಿಷಯ ಉಂಡು they ಪ್ರಧಾನಿರೆ ಈರು ತೆರಿದನಾರು ಕಲ್ತಿನಾರು ನಾಲ್ ಜೋಕ್ಲೆ ಬರವ್ ಕಲ್ಪವನಾರು ಈರೇ ಪಂಡಿನ ಬಾ ತೆರಂದ ವಿದ್ಯಾದಾನ ಅನ್ನದಾನ ಒಂದು ಪುರ ಬಾರಿ ಶ್ರೇಷ್ಠ ದಾನ. ರಕ್ತದಾನ ವಿದ್ಯಾದಾನ ಒಂಚೂರು ಮಿತ್ತಿ ಅತ್ತ ನರಮ್ಮನೆಗ್ ಬರವು ಕಲ್ಪನಗ ನಮ್ಮ ಶ್ರೀಮಂತಿಗೆ ಬಡೆಪತಿಗೆ ತೀಯರ ಬಲ್ಲಿ ಇತೆ ಈರು ಮುಳು ಕಲ್ಪನಗ 10 ಜೋಕ್ಲೆ ಒಟ್ಟುಗುಳ್ಳು ಅವರಂದ ಐದು ಶ್ರೀಮಂತಿಯರಮ್ಮ ಈ ಇಂಚುಗುಳ್ಳು ಎದುರುಗುಳ್ಳು ಬಡಿಪತ್ತೆ ಫಿರಾವುಗುಳ್ಳು ಈ ದಿಂಜ ಕಲ್ಪು I ಬೊಕ್ಕ ಕಲ್ಪು ಅನ್ಪರು ಇರು ಒಂಜೇ ಲೆಕ್ಕ ಪಾಠ ಮಲ್ಪುನು ಕಲ್ಪುನ ಅಕ್ಲ ಸಾಮರ್ಥ್ಯದ ಮಿತ್ತಿಪ್ಪುನು ಅಂದ ಇತೆ ಯಾನೊಂಜಿ ಮುಳು ಊರ್ದೊಂಜಿ ಮಲ್ಲ ಪಣವುದೇ ಅಂಡ ಎನ್ನ ಮಗನ ಸಾಮರ್ಥ್ಯ ಎಂಚಿನ ಅವು ಪಣ ವಿದ್ಯೆ ಪಣವುಡು ಬರ್ಪುಣ ಅವು ಬುದ್ಧಿವಂತಿಕೆ ಬರ್ಪುಣ ಅಂಚಾದ ನಮ್ಮ ಶಾಲೆಗೆ ಒಂಜಿ ಎಡ್ಡೆ ಪುದರ್ ಕೊಣತನ ಮಿಮ್ಯನ ಮಿಗ್ಗಿಲ್ಲೇತ ಆಯಾಗ ನಮ್ಮ ನಿಜವಾದ ಸನ್ಮಾನ ಮಲ್ಪುಣು ಆಯಾಗ ಬುಕ್ಕ ವಿದ್ಯಾದಾನ ಬರವುದಾನುಡಿ ಏಪಲ ರಾಜಕೀಯ ಮಲ್ಪೊಚ್ಚು ಐಟ್ ಪಾಪತೆ ಶ್ರೀಮಂತಿ ಬುಕ್ಕ ಬುಕೋರಿನ ತುತ್ತೈತ ತೂದು ಲೆಕ್ಕ ಮಾಡುಚ್ಚು ಬಲ್ಯ ಯಾನಾರ ಫಂತೇನೆ ಆರೆ ಎಂಕ್ ಪೂರ ತಪ್ಪು ತಿಳುವಳಿಕೆ ಮಾತ ಕೊಡ್ತೀನಿ ಎಂಕ್ ಪಾಪದಕಲ್ನ ಬಗ್ಗೆ ಎಂಕ್ ಅನುಕಂಪ ಕಣಿಕರ ಮಾತ ಉಂಡು ಒಂದು ಕುದಿಕೆ ತಿಂದದು ಮಂಗದ ಮೋನೆಗೆ ಉರ್ದು ಲೆಕ್ಕ ಕಡೆ ಎಂಕ್ ಒಂಜಿ ದಾಲ ಒರಿ ಐವನ್ನೂದು ಕೊರ್ಪೆಂದ ಆಯನೇ ತುಂಬುನತ್ತಮ್ಮ ಪಾಪದ ಎಲ್ಲ ಅಡಿತನ ಒಂಜಿ ಎಡ್ಡೆ ಗುಣನು ಗುರುತಿ ತುಂಬುದು ದಾದ ಅನ್ಪುನು ತುಂಬುದು ಕೊರ್ನೆಂದೆ ಒಂದು ಜನ ರಾಮಣ್ಣ ಈರು ಪಣ್ಣವು ಒಂಜಿ ಅರ್ಥ ಅಂಡು ಯಾನಂದತ್ತು ಕೆಲವು ವಿದ್ಯಾಸಂಸ್ಥೆಲೇನ ಇಂಚೆನೆ ನಡಪಾವನಂಚಿತ್ನ ಕೆಲವು ಜನಟ್ಟು ಯಾನ್ಲ ಒರಿ ಪಂಡಾಕಲ್ ನಂಜಿ ಪ್ರತಿನಿಧಿ ಲೆಕ್ಕ ಯಾನು ಇಂಚ ಮಲ್ತೊಂದಿತ್ತೆ ಮಾತೆಟ್ಲ ಪಣವನೇ ನಾಡೊಂದಿತ್ತೆ ಅಂಡ್ ಇನಿಕ್ ಒಂಜಿ ಸತ್ಯ ಗೊತ್ತಾಂಡು ವಾ ಜಾಗೇಡು ನಮ್ಮ ಪಣವನು ನಾಡುಂಡಲ ಮಲ್ಲ ತಪ್ಪತ್ತು ವಿದ್ಯೆ ಕೊರ್ಪುನಂಚಿತ್ತನ ಜಾಗೇಡು ಪಣವನು ನಾಡಿಯರ ಬಲ್ಲಿ ದಾಯಪಂಡ ಲಕ್ಷ್ಮೀನು ಸಂಪಾದನೆ ಮಲ್ಪರ ದಿಂಜ ಬಂಗಜ್ಜಿ ನಮಕೊಂಚೂರು ಬೆಗರ್ ಜಪುಡ ಅಂಡ ಲಕ್ಷ್ಮಿ ಒಲಿಪಾಲು ಅಂಡ ಸರಸ್ವತಿ ಅಂಚ ಒಲಿಪುನಾಲ ಅತ್ತು ಸರಸ್ವತಿ ಪನ್ಪುನಾಲ ಆಯೆ ಪೂರ್ವ ಜನ್ಮದ ಮಲ್ತನಂಚಿತ್ತನ ಸುಕೃತದ ಫಲಟ್ಟು ಆಯಗ ಒಲಿದು ಬರ್ಪುನ ಅಂಚಿನ ಪ್ರತಿಭಾವಂತರ ಅವ್ಯತೋ ಪಾಪದಕಲು ಸುಮಾರು ಜನ ನಮ್ಮ ದೇಶಡುಲ್ಲೇರು ನಮ್ಮ ದೇಶದ ವಿಷಯ ಬಡ್ಚಿ ರಾಜ್ಯಡುಲ್ಲೇರು ರಾಜ್ಯದ ವಿಷಯ ಬಡ್ಚಿ ಜಿಲ್ಲೆಡುಲ್ಲೇರು ಜಿಲ್ಲೆದ ವಿಷಯ ಬಡ್ಚಿ ನಮ್ಮ ಊರುಡೇ ಉಲ್ಲೇರು ಅಂಚಿನ ಪ್ರತಿಭಾವಂತರಿಗೆ ಈರ್ಲಕಂತನಕುಲ ಆಸರೆ ವ್ಯಾಪಾರನಾಂಡ ಐದು ಮಿತಿ ಅಂದ ಅಲ್ಲ ಮಲ್ಪರದ ಅಲ ಇಜ್ಜಿ ಎನ್ನ ತಪ್ಪುನು ತಿದ್ದೊನ್ ಬೆಂದ್ ಬನೋಲಿ ನಾನೊಂಜಿ ನಿಕ್ಲು ಬಾರಿ ಮಲ್ಲ ಒಂಜಿ ಬದಲಾವಣೆ ಮಲ್ತೊಡು ಎಂಚ ಈ ಸೊನ್ಪೊರ್ದು ಮಿತ್ತು ಅಂಕ ದೆತೊಂಡಾಗ್ಲೇನೆ ದೆತೊಂದು ಎಂಕುಲ್ನ ರಾಜ್ಯದ ಪ್ರಥಮ ಎಂಕುಲ್ನ ಆತು ಜೋಕುಲು ಕಲ್ತೇರು ಎಂಕುಲಡ್ ಈತು ಜೋಕುಲು ಈತು ಶ್ರೇಣಿಗೆ ತೊಂಡೇರು ಈತು ಉತ್ತಮ ದೆತೊಂಡೇರು ಅನ್ಪುಣತ್ತು ಒಂಜಿ ಕಲ್ಪೆರ ಒಂಜಿ ಮನಸ್ಸಿತ್ತನ ಒಂಜಿ ಒಂತೆ ದಡ್ಡೆ ಅಲ್ಪರ್ದಾಡೆಗೆ ಅಂಕ ದೆತೊಂಡೆ ಅಲ್ಲ ಆಯೆ ನಮ್ಮ ಶಾಲೆಗೆ ಬತ್ತೆ ಒಂಜಿ ಅವಕಾಶ ಕೊರ್ಲೆ ಬಂಡ ಆಯನ್ ದೆತೊಳ್ಳಿ ದೆತೊಂದು ಆಯನ್ ಒಂಜಿ ಉತ್ತಮ ವ್ಯಕ್ತಿ ಆತನ ಒಂಜಿ ಪ್ರಥಮ ಶ್ರೇಣಿಡಾಯೆ ಎಂಚಿನ ತೇರ್ಗಡೆ ಆತೆ ಆಂದು ಪನ್ಪದ ನಮ್ಮ ಶಾಲೆದ ಒಂಜಿ ಚಾಕಚಕ್ಯತೆ ತೋಜಾవుಡು ತೋಜಾవుಡು ಈರ್ ಸಾವಿರ ಸರ್ತಿ ಬಂಡ ಅಂಚೆ ಅನ್ಪುಲಿ ಕುಶಲ ಪಣ್ಣ ಎಂಚಿನ ಅವಡ್ ಈ ಎಂಕ್ ಬಾರಿ ಖುಷಿಯಾಂಡ್ ಈರ್ನ ಒಂಜಿ ಮೆಗ್ಗೆಡ ಒಂಜಿ ಎಡ್ಡೆ ವಿದ್ಯೆ ಉಂಡು ಎಡ್ಡೆ ಪ್ರತಿಭೆ ಉಂಡು ಅಂಚಂದು ಕಲ್ಪವನಾತ ಈರೆಗ್ ತಾಕತ್ತು ಉಂಡ ಇಜ್ಜೆ ಗೊತ್ತುಜ್ಜಿ ಆಂಡ ಇತ್ತೆ ಯಾನು ಮನ್ಪೆ ಯಾನು ಶ್ರೀಮಂತೇಂದು ತೋಜಾರ ಪನ್ಪಿನತ್ತು ಎನ್ನ ಉಡಲ ಶ್ರೀಮಂತಿಗೆ ತೋಜಾರ ಎಂಕೊಂಜಿ ಅವಕಾಶ ಕೊರ್ಲಿ ಈರ್ನ ಮಿಗ್ಗಿ ನಾನೇ ಏತು ಓದುವಿ ಓಡೆ ಮುಟ್ಟ ಓದುವಿ ಆಯಾಗ ಬೇಲೆ ತಿಕ್ಕು ನಾಡೇ ಮುಟ್ಟ ಆಯ್ತ ಸಂಪೂರ್ಣ ಜವಾಬ್ದಾರಿ ಆಯಾಗ ಬೋಡೈನ ತುತ್ತೈತ ಆಯಾಗ ಬೋಡೈನ ವ್ಯವಸ್ಥೆದ ಜವಾಬ್ದಾರಿ ಎನ್ನ ಅಣ್ಣ ಬಾರಿ ಸಂತೋಷ ನನ್ನ ಈರ್ಲೆಕತ್ತಿನ ಊರುಡುತ್ತಿನ ಮಲ್ಲ ಮಲ್ಲ ಶ್ರೀಮಂತೇರು ಊರುಡು ಪಾಪದ ಇಲ್ಲಲ್ತಿನಂಚಿನ ಪ್ರತಿಭೆ ಇತ್ತಿನ ಜನಕುಲೇನಿ ಒಂಜಿ ದತ್ತು ಗುದ್ದತ್ತಿನಕ ದೆತೊಂದು ಕಲ್ಪುನ ವ್ಯವಸ್ಥೆ ನೇಪ ಮಲ್ಪೇರು ಆನಿಗ್ ನಮ್ಮ ದೇಶ ಪ್ರತಿಯೊಂಜೆಟ್ಲ ಮಿತ್ತ ಜಾಗಡ್ ಬತ್ತದು ಉಂತು ನನ್ನ ನಾನೊಂಜಿ ದಾದ ಗೊತ್ತುಂಡೆ ಈರ್ ಕೊರ್ಪೆಂದ್ ಮಂಡರಿ ಯಾನ್ ದೆತೊನ್ಬೆ ಅಂಡ ಇತ್ತೆಂಕ್ ಈರ್ ಕೊರ್ಪುನ ಬೊಡ್ಚಿ ಯಾನ್ ಬಂಗ ಬತ್ತದೇ ನಮಗೆ ಕಲ್ಪಾಬೆ ಅಂಚಿತನ ಅನಿವಾರ್ಯ ಬತ್ತನೆ ಯಾನ್ ಈರ್ಡ ಬತ್ತದ ಕೇನ್ವೆ ಶಾಬಾಸ್ ದಾದೆ ಗೊತ್ತು ನೆನ್ನ ಏತೋ ವರ್ಷದಿಂಚಿ ಈ ಶಾಲೆಗೆ ನೆನ್ನ ಮೆಗ್ಗಿಯನ್ನು ತುಯ್ಯರೆ ಬರೊಂದುಲ್ಲೆ ಕೆಲವು ಸರ್ತಿ ಸಭೆ ನಡಪನಾಗ ಬರೊಂದುಲ್ಲೆ ಏತು ಸರ್ತಿ ಬತ್ತಂಡಲ್ಲ ಎಂಕ್ಲೆಕತ್ತನ ಪಾಪದಕ್ಲಿ ನಿಂಕ್ಲಿನ ಪಿರೌಡೇ ಉಂತವನ ತಂದೆ ಎದುರು ಬರೀರೆ ಅವಕಾಶ ಕೊರ್ಪುಜೇರಿ ಶ್ಯೆ. ಕೊರ್ತುಜೇರಿ ನನ್ನ ಒಂಜಿ ವಿದ್ಯಾಲಯ ಪಂಡ ದಾದಣ್ಣ ದೇವಾಲಯ ಅಂದತೆ ವಿದ್ಯಾಲಯನೇ ದೇವಾಲಯ ದಾಯಗ್ ಪನ್ಪೇರು ಪಂಡ ದಾಲ ಇಜ್ಜನ್ನಂಚಿನ ಒಂಜಿ ಶಿಲೆನಿ ಕೆತ್ತದು ದೇವೇರ್ನ ಮೂರ್ತಿ ಮಲ್ತದ್ದು ದೀನವು ಅವು ದೇವಾಲಯ ಅಲ್ಲ. ಅತೆ ದಾಲ ಇಜ್ಜನ್ನಂಚಿನ ಒಂಜಿ ಜೋಕ್ಲೇನು ಕೊಣತದ್ದು ದೇವೇರ್ ಲೆಕ್ಕ ಮಲ್ತು ಕಡಪುಡ್ನ ಅವು ವಿದ್ಯಾಲಯ ಅತ ಈ ವಿದ್ಯಾಲಯ ಕೆಲವು ಪನ್ಪೇರು ಇಂಚ ಉರ್ದುನೇನು ಪಾತಿರ್ನೇನು ಕೊಂಡ್ರೆ ಬಲ್ಲಿ ಕೆಲವು ಪನ್ಪೇರು ಗಾಡಿ ಬತ್ತೊಂದು ಶಾಲೆಗೆ ಬರಿಯರೆ ಬಲ್ಲಿ ಶಾಲೆಡು ಸಮವಸ್ತ್ರ ಪಾಡೋಡು ಸಮ ಶಾಲೆಗೆ ಬಂದಾಗ ಬಂಗಾರ ಪಾಡೊಂದು ಬರಿಯರೆ ಬಲ್ಲಿ ಇನ್ನು ಮಾತ ದಾಯ ಪನ್ಪೇರು ಗೊತ್ತುಂಡೆ ಮಲ್ಲಕಲು ಇತ್ತಿನಕಲು ಗಾಡಿಡು ಬರ್ಪೇರು ಪಾತೆರ್ನೇನು ಪತ್ತೊಂದು ಬರ್ಪೇರು ಬಂಗಾರ ಪಾಡೊಂದು ಬರ್ಪೇರು ಪೊರ್ಲು ಪೊರ್ಲುದ ಜಿಗಿ ಜಿಗಿ ಇತ್ತಿನಂಚಿನ ಕುಂಟುನ್ ಪಾಡೊಂದು ಬರ್ಪೇರು ಅಪ್ಪಗ ಪಾಪದಕ್ಲಿಗೆ ಒಂಜಿನ ಅದು ಕಲ್ಪನೆತ ಮಿತ್ತಿನಂಚಿನ ಗಮನ ಪೋಪುಂಡು ಅತ್ತಂದೆ ಪಾಪದ ಜೋಕ್ಲಿಗೆ ನೆನ್ನು ಮಾತ ತೂನಗ ಮನಸ್ಸು ಚಂಚಲಾಪುನ್ ಪನ್ಪುನ ಉದ್ದೇಶ ಆದಿಪ್ಪು ಸತ್ಯ ಅತೆ ಅಂಚಿತ್ತಿನ ದೇವಾಲಯ ಇತ್ತು ದೇವರ ದೇವಸ್ಥಾನದ ಕತ್ತನ ಶಾಲೆಡೇ ಇಂಚಿತ್ತಿನ ಮಾತ ಎಲ್ಲೆಲ್ಲ ಒಡಕಲು ಬರ್ಪಂದಾಂಡ ಅಪಗಂಡ ಎಂಕ್ಲ ಲೆಕ್ಕತ್ತನ ಪಾಪದಕ್ಕಲು ಮಿತ್ತು ಬರಿಯರ ಇಜ್ಜಣ್ಣ ಅಂಚಂಡ ಕೆಲವು ಖಾಸಗಿ ಶಾಲೆಲು ಸುರೂಕು ಇಂಚಿತ್ತಿನ ಶ್ರೀಮಂತರೇ ಕೊರ್ಪುನಂಚಿನ ಪ್ರಾಮುಖ್ಯತೆಯನ್ನು ಬರಿಕದಿದ್ದು ಬಡವೆರ್ಲ ಶ್ರೀಮಂತೆರ್ಲ ಕಲ್ಪುನಂಚಿನ ಜೋಕುಳು ಕಲ್ಪನೆತ ಮಿತ್ತು ಗಮನ ಕೊರ್ಪುಲಕ ಮಲ್ತೇರ್ನಂಡ ನಮ್ಮ ದೇಶ ಎತ್ತೆಡ್ಡೆ ಆಪುಂಡತೆ ಖಂಡಿತ ಈರ್ದೆನ್ನು ಗಮನಕ್ಕೆ ತೊರಡು ಬೇರೆ ನಾನು ನಮ್ಮ ಶಾಲೆಡ್ ಅಂಚಿನಂದು ಬರ್ರವಲ್ಲಿ ಈರು ಮುಲ್ಪಣೆ ಪ್ರತಿಜ್ಞೆ ಅಲ್ಪೋಡು ಕುಶಲ ಪೆರೆ ಇಂದು ಈರೆಡೈತೆ ಕುಸಲತ್ತೆ, ಇಂದು ಕುಸಲತ್ತೆ ಗಂಭೀರವಾಯಿನ ವಿಷಯ ಕುಸಲಪ್ಪ ಈತನೆಟ್ಟ ಈರೇನು ಶಾಲೆದ ಉಲಾಯಿ ಬರಿಯರೆ ಬುಡಂದೆತ್ತ ಆ ಜನ ಬುಡ್ಪು ಆತ ಆನ್ ಬೇಲೆ ಹಿಡ್ದತ್ತೆ ಆ ಬೇಲೆಗೆ ಮೇನು ತಲೆ ಆ ಬೇಲೆಗೆ ಇರಿ ಜವಾನೇ ಇರಿ ಪಂಡ ಎನ್ನ ಬೇಲೆ ಟೊಪ್ಪಿ ಅತ್ತೆ, ಟೊಪ್ಪಿ ಅತ್ತೆ, ಎನ್ನ ಬೇಲೆ ಎನ್ನ ಬೇಲೆ ಇರ್ದೆತ್ತದು ಬೇರೆ ನಿವೃತ್ತರ ಪೇರು ಬೇರೆ ಬೇಲೆ ಎಂಕ್. ನಿವೃತ್ತಿ ಅವರನ್ನೆಲ್ಲ 10 ವರ್ಷ ಉಂಟು. ಎನ್ನ ಬೇಲೆ ಆಗಂಡ ಇದು ಪ್ಲೇನ್. ಅಧಿಕ ವರ್ಷ ಇಡೀ ನಮ್ಮ ಪುದಾರ್ ನಾಲ್ ಮಲ್ತಿನ ಆಯ್ನಿ ಈರ್ ಒಂಜಿ ಬೇಲೆ ಅನ್ಪೋಡು ಈರ್ ಆಗ ಆಶ್ವಾಸನೆ ಕೊಡ್ತಾರೆ ನಿನ್ನ ಒಟ್ಟಿಗೆ ಯಾನುಲ್ಲ ಈರೆ ನಿನ್ನ ರಡ್ಡು ಚಕ್ರದ ವಾಹನ ಉಂಡು ಈರೇನ್ ಯಾನ್ ಇಲ್ಲ ಬಿಡ್ಪೆ ಈರ್ನ 4 ಚಕ್ರದ ತರ್ಕೋಲ ಹ್ಯಾಗ್ ಕೊರ್ಲಿ ಆಯ್ ಪಾಡಾಯ್ ವಲ್ಲ ಜನ ಹೊಟಿ ಅವು ಯಾನ್ ಮಲ್ಪ ಈ ಮಂಡ್ಯ ಚಾಲ್ಪೊಚ್ಚಿ ಯಾನ್ ಬೇಲೆ ಗಾಂಡ ಸೇರ್ದಾಂಡ ಈರ್ ಬೇಲೆಗೆ ಸೇರ್ದಾನ ಯಾನ್ ಉಲ್ಲೆಂದು ಪಂತ ಯಾನ್ ಉಲ್ಲೆ ಪಂತ ಬಾಲಿ ಬಾಲಿ ಇದೆ ಅಲ್ಲಿ ಕುಶಲಪ್ಪಣ್ಣ ಇಂದೇ ಆಯ ಮಲ್ತನ ಅಂಚಿತ್ತನ ತಪ್ಪುನು ಈರ್ಲ ಮಲ್ತಾರ ನಂದ ಆಗಲ ಈರೆಗಳ ವ್ಯತ್ಯಾಸ ದಾನೆ ಉಂಡು ಅತ್ತ ಐಕ್ ಬೋಡಾದು ದನಿಕ್ಲೆ ಓ. ಎಂಕ್ ಯಾನ್ ಪೊಕ್ಕಡೆ ಅಡ ಪಂಡಿನಿ ಆ. ದಾಯ ಗೊತ್ತುಂಡಿ ಆ. ಎಂಕ್ ಕಲ್ಲು ತುಂಬಿಯರ್ಲ ಗೊತ್ತುಂಡು ಪೊಯ್ಯ ತುಂಬಿಯರ್ಲ ಗೊತ್ತುಂಡು ಮಣ್ಣು ತುಂಬಿಯರ್ಲ ಗೊತ್ತುಂಡು ಏರ್ ಎಂಚಿನ ಬೊಡ್ಚಂದಂಡಲ ಇನ್ಕೆ ಏಂದಿಲ್ಲ ಇಂಕ ಅಭ್ಯಾಸ ಉಂಡು ಈ ಜನ ಅಂಚತ್ತಣ್ಣ ಈ ಜನ ಮುಲ್ಪನೇ ಬೊರ್ಲುಡು ಇಂಚ ಮಡಿಕೆ ಇತ್ತಿನಂಚಿನ ಅಂಗಿ ಬಾರ್ದು ಮುಲ್ಪ ಬತ್ತನಕ್ಲಿನ ಗದ್ದಾರಿಸದು ಏರೆಲ್ನ ಮಂಗೆ ಮಲ್ತದು ಲಬಡಿ ಮಲ್ತದೆ ಬಂಜಿ ದಿಂಜಾಯಿನ ನರಮಣಿ ಅಂಚಾದ ಪುನಃ ಗಂಬೇರ್ನ ಬೇಲೆ ಬೆರೆಗೆ ಇಪ್ಪಾಡು ಎನ್ನ ಬೇಲೆನಿ ಯಾನ್ ಮಲ್ಪುವೆ ಈ ಒಂಜಿ ಪಣ್ಣ ಸತ್ಯ ಕುಶಲ ಬೆಂದದು ಗೊತ್ತುಜ್ಜಿ ಬೊಕಾಡ ಈ ಬೇರೆ రెండు ಪಾತೆರ್ದೇ ಮಂಗೆ ಅಲ್ಬಲತ್ತ ದೆಟ್ಲ ಓಲು ಸರಿ ನಲಿಪುವೆ ಅಕೇರಿಗ್ಲಾ ಸಂದಯರತ್ತ ಎನ್ನಲೆ ಕೊಡು ನಗರದ ಕೇಸವನ ಅಮ್ಮೆ ಈರೇನ ಕುಶಲಪ್ಪಣ್ಣ ಎನ್ನ ಮಿಗ್ಗಿ ಉಲ್ಲೆ ಇನಿಕ್ ಎಂಕೊಂಜಿ ಸತ್ಯ ಅರ್ಥ ಉಂಡು ದುಂಬೊಂಜಿ ಕಾಲ ಇತ್ತಂಡು ಆ ಕಾಲದ ಎಂಚ ಇತ್ತಂಡು ಎಂಚ? ಶಾಲೆಲು ಪೂರ ಸರಕಾರಿ ಆದಿತ್ತಂಡು ಅಂದು ಬೇಲೆಲು ಪೂರ ಖಾಸಗಿ ಆದಿತ್ತಂಡು ಅಂದು ಇತ್ತ ದಾನೆ ಆತಂಡು ದಾನೆ ಅಂಡಿ. ನರಮಾನ್ಯಾಗ ಬೇಲೆಲು ಪೂರ ಸರಕಾರಿ ಬೋರ್ಡು ಕಾಲೆಲು ಪೂರ ಖಾಸಗಿ ಆತಂಡು ಅಂದು. ಅಂಚಾದೆ ಇಂಚಿನ ಪೂರ ವ್ಯತ್ಯಾಸಲು ಪೂರ ಆಯ್ನ ಅತ್ತಂದೆ ಇಂದು ಎನ್ನ ಒಂಜಿ ವಿದ್ಯಾಸಂಸ್ಥೆ ಸರಿಯಾಂಡ ಆಪುಜಿ ಸಮಗ್ರ ನಮ್ಮ ಈ ತುಳುನಾಡು ಡಿಪ್ಪುನಂಚಿತ್ನ ಪ್ರತಿಯೊಂಜಿ ವಿದ್ಯಾಸಂಸ್ಥೆಲ ಏಕ ಸಾಮ್ಯತೆದ ಅಡಿಟ್ ಪಂಡ ಒರಿಯೇ ದನಿಯಾದ ಅತ್ತ ನನ್ನ ನಮ ಆಯ್ಕೆ ಮಲ್ತನಂಚಿತ್ನ ನಮ್ಮ ಮಿತ್ತಿರ್ದುಂಡ ಪ್ರತಿನಿಧಿ. ಅಕಲೇ ಪ್ರತಿನಿಧಿಗಳನ್ನಕಲು ಈ ಶಾಲೆನ ನಡಪಾವ್ಲೆ ಕಾಪುಂಡ ಅತ್ತಂದಾಂಡ ಸರ್ಕಾರದ ಲೆಕ್ಕೊಡೆ ಶಾಲೆಲು ಮಾತ ಕಲ್ಪನವು ಬತ್ತಂದಾಂಡ ಇಂಚಿನ ಬದಲಾವಣೆಲು ಒಂಜಿ ಆವು ಒಂದು ಪನ್ಪುನೆತ್ತ ಒಟ್ಟಿಗೆ ಅಂದ್. ಯಾನ್ಲ ಎನ್ನೆನ್ಲ ಒಂಜಿ ದನಿಕುಲೆ ಈರು ಸುಮಾರು ಪಣ್ಣೊಂದಿತ್ತಾರೆ ಕಾಡು ಅವು ಕೊರ್ಪುಜೇರು ಮುಂದು ಕೊರ್ಪುಜೇರು ಮುಕ್ಳು ದೈನಾಡ್ ಪೂಜೇರು ಮಾಲ್ ಪೂಜೇರು ಅಂದು. ಎನ್ನ ಮೆಗ್ಗಿಯ ಗೊಂಜಿ ಎಡ್ಡೆ ಬೇಲೆ ತಿಕ್ಕಿ ಬೆಟ್ಟಿಗೆ ಶಾಲೆಗೆ ಮತ್ತೆ ಎಂಚಿನ ಮತ್ತೆ ಕೊರಿಯರು ನಾನು ಎಡ ಕೊರ್ಪಾರೆ ಆವ ಅಲ್ಲ ಎಂಚಿನ ಮನಸ್ಸು ನಿಜವಾಯಿನ ಮನಸ್ಸಾಯನ ಒಂದು ಹುಸೇನ್. ನೆಕ್ ಪನ್ಪುನು ಮನಸ್ಸು ಎಡ್ಡೆ ಅಂದ್ ಆ ನಿನ್ನ ಮನಸ್ಸಾವು ಗೊತ್ತಾಂಡತ್ತ ಬಕ ತಿಕ್ಕಿನ ಆಂಧ್ರ ದಕ್ಕಲ್ದ ಪುರ ಪಾತೆರ್ನ ಆವಪ್ಪಗ ಇದು ನಮ್ಮ ಇತ್ತೆ ಸುರುಕು ಎಂದಾಲ ತಿಂತಿಜಿ ಅಲ್ಲಿಗೆ ರೆಡ್ಡು ತಿಂದು ನಂದ ಕಿಶೋರ ನವನೀತ ಚೋರ ಉಡುಪಿನಾಥ ಶ್ರೀಹರಿ ನಂದ ಕಿಶೋರ ನವನೀತ ಚೋರ ಉಡುಪಿನಾಥ ಶ್ರೀಹರಿ ಶ್ಯಾಮಲ ಕೋಮಲ ಕೃಷ್ಣ ಮುರಾರಿ ಶ್ಯಾಮಲ ಕೋಮಲ ಕೃಷ್ಣ ಮುರಾರಿ ಮೋಗನ ಮುರಳೀಧಾರಿ ಮೋಹನ ಮುರಳೀಧಾರಿ ನಂದ ಕಿಶೋರ ನವನೀತ ಚೋರ ಉಡುಪಿನಾಥ ಶ್ರೀಹರಿ ಉಡುಪಿನಾಥ ಶ್ರೀಹರಿ ಆದಿದೇವ ಸಕಲಾಗಮ ಪೂಜಿತ ಯಾದವ ಕುಲ ಮೋಹನ ರೂಪ ವೇದೋದಾರ ತಿರುಪತಿ ವೆಂಕಟ ವೇಣುನಾದ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಭವನಾರದ ಸನ್ಮುದ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಪಪ್ಪನಾಡ ದುರ್ಗಾಪಿಗೆ ಮಂಗಳಂ ಕಟೀಲು ಪ್ರಾಪನಿಗೆ ಮಂಗಳಂ ಮಂಗಳಾಪಿಗೆ ಮಂಗಳಂ ಶ್ರೀನಿವಾಸಗೆ ಮಂಗಳಂ ಜಯ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.